ಅತಿಯಿಂದೋಲಗವಿತ್ತು ಸಭೆಯುಳು ಮನದಿರ ಬಂದುಣಿದ ಸುಬಲ ಕೃಪಾಲ ರಕ್ಷಣೆ ಮಲ್ಪುಲಿ ಎನ್ನ ಈ ಚೇದಿ ದೇಶದ ಸತ್ ಪ್ರಜೆಗಳಿಗೆ ನಿತ್ಯಲ ಸುಖ ಶಾಂತಿ ನೆಮ್ಮದಿ ಕೊರಲೇ ಬಂದು ಭಕ್ತಿಡು ಆ ಮಹಾಗಣಪತಿ ದೇವರ ಪ್ರಾರ್ಥನೆ ಮಾಡ್ತೊಂಡೆ. ಈ ಪ್ರಪಂಚಡು 55 ದೇಶಗಳು ಅವು ಪ್ರಸಿದ್ಧಿ ಪಡೆಯಿನ ದೇಶ ಬಣ್ಣದ ಪುದಾರೆ 55 ನಮ್ಮ ಈ ಚೇದಿ ದೇಶದ ಒಂಜಾದುಂಡು. ಚೇದಿ ದೇಶದ ಅಧಿಕಾರ ಪೀಠಡು ಯಾನು ಕುಳ್ಳಿ ಬೊಕ್ಕ ಸತ್ಯ ಧರ್ಮ ನ್ಯಾಯ ನೀತಿಡು ಎಡ್ಡೆ ಪುದ ಆಳ್ವಿಕೆಯನ್ನು ಮಲ್ತೆಯನ್ನು ಬಣಿಯರೆ ಎಂಕ ಉಡಲ್ದಿಂಜೊಂದುಂಡು. ಏತು ವರ್ಷ ಬದುಕೇ ಮನ್ಪಣ ಬದುಕೇತ್ತು ಬದುಕಿನಾತ ದಿನ ದಾನೆ ಮಲ್ತೆ ಏತು ಎಡ್ಡೆ ಪುದ ಬೇಲೆನ ಮಲ್ತೆ ಅವು ಪ್ರಾಮುಖ್ಯವಾದುಂಡು. ಅಂಚಿನ ಎಡ್ಡೆ ಪುದ ಬೇಲೆನೆ ನಾನು ಮಲ್ತಿಡಿದ ಅವನ್ನೇ ಎನ್ನ ಸತ್ ಪ್ರಜೆಕ್ಗಳನ್ನು ಮಾತಾಡ ಬಾಯಿಲಿಕ್ಕೆ ಪುಗರೊಂದುಳ್ಳೇರಿ ಮನಸ್ಸಿಗೆ ಬಾರಿ ಸಂತೋಷ. ಅಧಿಕಾರ ಚಾವಡಿಗೆ ಬತ್ತರಂಚಿನ ಸಂದರ್ಭಡು ಮಂತ್ರಿ ಮಂಡಳಿಗೇರಿ ಎನ್ನ ಹಿರಿಯಾಗಲಿ ಕಿರಿಯಾಗಲಿ ಅಂಚನೆ ಪ್ರಜಾವರ್ಗದಾಗಲಿ ಮಾತೆಲ್ಲ ಸಬೆಟ್ಟು ಆಸೀನರಾದುಳ್ಳೇರಿ ಆಂಡ ಇನಿ ವಿಶೇಷವಾದ ಈ ಸಬೆಟ್ಟು ದಾರ ಪನ್ನೀರ ವಿಚಾರ ಇಜ್ಜಿ ಇಂದು ನಿತ್ಯಲ ಪನ್ಪುಣ ವಿಚಾರ ಮಾತೆಲ್ಲ ಮದುವೆ ಅಪ್ಲೇಕನೆ ಎಡ್ಡೆ ಪೊಣ್ಣನ ಕೈ ಬರ್ತದೆ ಯಾರನ್ನ ಈ ಅಧಿಕಾರ ಬಿಟ್ಟೋಡು ಎಡತ ಬಾಗುನಲ್ಲಿ ಕುರಿತು ಕುಳ್ಳಾಯ ಆಡ ದಾನೆ ಮಲ್ಪೊಳಿ ಬಲ್ಲೆಗೆ ಮನಸ್ಸಿಗೆ ರಾಜಕೀಯವಾದ ಆ ಸಮಸ್ಯೆ ಇದೆಯಲ್ಲ ಸಂತೋಷ ಹೊಡಿತೇನಲ್ಲ ಸಾಂಸಾರಿಕವಾದ ಒಂತೆ ನಮ್ಮ ಮನಸ್ಸಿಗೆ ಎತ್ತೈತೀನಿ ಹೌದಾದ ತೆರಿವೇ ಪದ್ಮಿನಿ ತನ್ನ ಪತಿ ಧರ್ಮವ ನಿರತ ಪಾಲಿಸುತ್ತೀರಿ ತನ್ನ ಸತಿ ಧರ್ಮವ ನಿರತ ಪಾಲಿಸುತ್ತೀರಿ ಸುರನಗರಕ್ಕೆ ಸರಿ ಮೆರೆದು ತವ ಪುರವೋ ಒಲೆಯಲಿನ್ನೇ ಕುಲವ ಬೆಳಗಳು ನಾರಿ ಧರಿಸಿಗಳು ಗರ್ಭವ ರಾಜಕೀಯವಾದ ವಾ ಸಮಸ್ಯೆ ಅಲ್ಲ ಐತಿ ಸುಬಲ ಮಹಾರಾಜ ಅಂಚ ಅಂದು ಸಾಂಸಾರಿಕ ಜೀವನಡು ಮಾತ್ರ ಒಂತೆ ಸಮಸ್ಯೆನೇ ನಾನು ಎದುರಿಸೋದು ಬತ್ತಲು ಎಡ್ಡೆ பொண்ணு ತೂದು ಶುಭ ಮುಹೂರ್ತಡು ಆಲಿನ ಮದುವೆ ನಮ್ಮ ಈ ಅರಮನೆಗೆ ಬತ್ತು ಅಲ್ಲಿ ಬತ್ತು ಬುಗ್ಗ್ಯಾಳು
ಭಾಗ್ಯಲಕ್ಷ್ಮಿ ಅವತ್ತು ಬೊಗ್ಗಲೆ ಕಾದು ಹೋಯ್ತಂಡು ಆಡ ದಾನ ಮಲ್ಪೊಳ್ಳಿ ಬಲ್ಲೆಗೆ ಭಾಗ್ಯಲಕ್ಷ್ಮಿಯಿಂದ ಪುದರ್ ಬಳೆಯಲ್ಲ ಯಾವ ಒಂಜಿ ಬಾಲೆಗೆ ಅಪ್ಪೆ ಆದಿ ಈ ಪ್ರಪಂಚಗೊಂಜಿ ಬಾಲೆನ ಕಾಣಿಕೆ ಆದ ಕೊರಿಯಲ್ನಾಡ ಆಲೇನು ಪರಿಪೂರ್ಣ ಮನೆಯ ಸಾಧ್ಯತೆ ಉಂಡು ಅಂಚಿನ ಆ ಯೋಗ್ಯತೆ ಎನ್ನ ಬುಡತಿಗೆ ದಾಂತೆ ಹೋಯ್ತಿರ್ಲಿ ವರ್ಷ ಕೆಲವು ಕರಿದು ಬೋಂಡು ಆಂಡ ಇತ್ತಿನಗೆಲ್ಲ ಒಂಜಿ ಬಾಲದ ಮೋನಿನ ತೂಪಂಚಿನ ಯೋಗ ಭಾಗ್ಯ ಎನ್ನ ಪಾಲಿಗೆ ಬತ್ತ ಜಾತ ಪಡೆದ ನಿತ್ಯಲ ಎತ್ತೊಂದು ಇತ್ತರೆ ಯಾನು ಯಾನಂದ ಅತ್ತಪ್ಪ ಎನ್ನ ಪ್ರೊಜೆಕ್ಟ್ ಸಮೇತ ಈ ಅರಸುಗೂ ಬಾಡಾದು ಬಂಜಿನಲ್ಲ ಆಯಲತ್ತ ಅವು ಎನ್ನ ಮನಸ್ಸಿನ ಸಂತೋಷ ತಾಯಿ ಪನ್ನಗ ಎಲ್ಲೆ ದಾನಿಗೆ ಯಾನ ಕುಲ್ಲನಂಚಿನ ಈ ಅಧಿಕಾರ ಪೀಠಡು ಎನ್ನ ಮಗನ ಕುಲ್ಲಾದು ಆನ ತಲೆಕ್ಕಿನ ಅರಿಪಾಟ್ನಡೆಗೆ ಯಾನು ಪರಿಪೂರ್ಣದಿಂದ ಆಯರ ಸಾಧ್ಯತೆ ಉಂಡು ಅಂಚಿನ ಒಂದು ಯೋಗ ಭಾಗ್ಯ ಉಂಡ ಇಚ್ಚ ಒಂದು ಆಲೋಚನೆ ಮಾಡ್ತಂತೆ ಆಂಡ ಆ ಭಾಗ್ಯ ಇತ್ತೆ ಉಂಡು ಬಂದ ಲೆಕ್ಕಾಚಾರ ಎಲ್ಲ ಬಡದಿರಿ ಬಂಜಿನಾಳು ಬಂದ ವಿಚಾರವನ್ನು ತಿರುಬೆಟ್ಟಿಗೆ ನಮ್ಮ ಇಡೀ ಊರಿಗೆ ಮಾತೆರೆಗಳ ಬಾಯಿ ಚೀಪೆ ಮಾಡ್ತದೆ ಕಾಂಡು ಆತೆತ್ತು ಏರು ಬಡ ಬಗ್ಗೆ ಉಳ್ಳೇರಿದು ತೆರೆದು ಅಗ್ಲೇನು ಮಾತೆರೆಲ್ಲ ಕೈ ತವಳು ಎತ್ತಿದೆ ಮಾತೆರೆಗಳ ಕೈ ನಿಲಿಕೆ ದಾನ ಧರ್ಮವನ್ನು ಮಾತಾ ಕೊರ್ಪಾಯ ಆಡಿ ಎಡ್ಡೆ ಒಂಜಿ ಶುಭ ಮುಹೂರ್ತಡು ಒಂಜಿ ಪೊಲ್ಲುದ ಬಾಳಿದ ಮೋನನ ತೂಪಂಚಿನ ಯೋಗ ಭಾಗ್ಯ ಎಂಕಗೆ ಬರಡೆ ಬಡದ ಮಹಾಗಣಪತಿ ಕುಡವರ ಪ್ರಾರ್ಥನೆ ಮಾಡ್ತಾರೆ ಇನಿತ್ತ ಮಟ್ಟಿಗೆ ಈ ಸಬಿಟ್ಟು ಬೇತೆ ಆ ವಿಚಾರ ಚರ್ಚೆ ಮಾಡ್ತಿರೋಲ್ಲಿ ಆಯ್ನಾತು ಬೇಗ ಅಂಚಿನ ಒಂಜಿ ದೊಡ್ಡ ಯೋಗ ಎನ್ನ ಬಾಳಿಗೆ ಕೂಡ್ದು ಬರಾಡಿ ಬಂದಿದ್ದು ದೇವರಿಗೆ ಕೈ ಮುಗಿಯೊಂದು ಸಭೆನ ಇಡೆಗೆ ನಮ್ಮ ಮುಕ್ತಾಯ ಮಾಡ್ತಾರೆ ಸ್ವಾಮಿ ಕೈರವನು ಬೆಸರೊಡಗೂಡಿ ತಾನೈ ತರಲಾಗನ ತರೊಡಗೂಡಿ ಸಕಲ ಮಧ್ಯವ ಪಿಡಿವ ತೆರದಲ್ಲಿ ಹೊರಗಾಟನ ಬರದಿ ನದಿ ಕೆಡೆಗಾಗಲಿ ಕೈರವ ಬೆತ್ತರೊಡಗೂಡಿ ಮಲ್ಪುಲಿ ವಿಭಿನ್ನ ಎಂಚ ಅಂದಿಕೆಯಲ್ಲಿ ಮಾತೆಲ್ಲ ಬಂದ್ಬಿಡಿ ದೇವರ ಹಿರ ರಕ್ಷಣೆ ಮಲ್ಪುಲೆಂದು ಯಾನ ಕಡಲ್ ದಪ್ಪೆ ಹಿರೇ ರಕ್ಷಣೆ ಮಲ್ಪುಲೆಂದ ಎಂದು ಪಣ್ಣಿ ಮರಕ್ಕಲೆರಿಗೆ ದೇವರ ಬಣ್ಣ ಕಡಲ್ ದಪ್ಪೆ ಮುನಿಯರ ಮರಕ್ಕಲೆರು ಪೋಯಿರು ಕಡಲ್ ದಪ್ಪೆ ಉರಿಯರ ಮರಕ್ಕಲೆರು ಉರಿಯಿರು ಅಂಚ ಏಪಳದ ಲೆಕ್ಕಡಿ ಕಡಲಿಗೆ ಮೀನು ಪತ್ತರ ಜಪ್ಪನ ಮರಕ್ಕಲೆ ವರ್ಮ ತಿಂಗಳು ಬಂಗಿಡುವುದು ಪತ್ತರಗಳು ಈ ಭೂಮಿದ ಬಲ್ಪಡು ತೈಪಾನೆ ಎನ್ನ ಅಪ್ಪೆಲ ಯಾನ ಈ ಭೂಮಿದ ಬಲ್ಪಡು ತುಯ್ಯರೆ ಕಾರಣಕರ್ತಾಯನ ಎನ್ನ ಅಮ್ಮೆಲ ಒಟ್ಟು ಸೇರ್ದು ದೀನಂಚಿತ್ರ ಪುದರೆ ಕೈರವೇ ಬಾರಿ ಮೋಕೆಡಿ ಕೊಂಡಾಟೋಡು ತಾಂಕದ ಮಲ್ಲ ಮಲ್ತೇರು ಅಣ್ಣ ಇನಿಕನಗ ಅಪ್ಪೆಮ್ಮನು ಕಲೆ ಒಂದೆ ಪಂಡ ಬ್ರಹ್ಮ ಬರೆನ ಆಯುಷ ಏತುಂಡ ಆತನೇಟ ಬದುಕರ ಮಾತ್ರ ನಂಗೆ ಸಾಧ್ಯಗೆ ಆಯುಷ ಮುಗ್ಗಿನ ಅಪ್ಪೆಮ್ಮೆ ತೀರಿಪೋಯಿರು ಅಣ್ಣ ಇನಿக்கு ಎನ್ನ ಒಡಂಬಾಟಿಗೆ ಒಟ್ಟಿಗೆ ಎಪ್ಪನಕ್ಕಲ ಪಂಡ ಎನ್ನ ಕಡಲದ ಒಟ್ಟುಗು ಓಡದ ಒಟ್ಟುಗು ಪೋಪುನ ಮರಕ್ಕಲ್ಲಿ ಅಕಲಿ ಎನ್ನ ಜೀವ ಅಂಚ ಬಡಪತ್ತದ ಜೀವನ ಅಣ್ಣ ಯಾರು ಎನ್ನಾತಿಗೆ ಲೆಕ್ಕಾಚಾರ ಮಾಡಿ ಬಡಪತ್ತು ನರಮಾನ್ಯಾಗ ಮಾತ್ರನ ಅತ್ತು ಅಂಚಿನ ಕಡಲದಪ್ಪೆಗೆ ಎರ್ತೆ ಜಪ್ಪೆಲು ಪಂಪಿನ ಇಪ್ಪುಣಿಗೆ ಈ ನರಮಾನ್ಯಾಗ ಬಡಪತ್ತು ಅಹಂಕಾರ ಮಲ್ಲಸ್ತು ಪಂಪಿನ ಇಪ್ಪುಣ ಹೆಚ್ಚನ ಅಂಚಿನ ಕಡಲ್ದಪ್ಪೆನ ಜಪ್ಪೆಲಿ ಎಂಚೊಂಡ ಅಂಚನೆ ಕೈರವನ ಜೀವನ ಜಪ್ಪೆಲ್ದವು ಅಂಚ
ಏಪಳದಲ್ಲೇ ಕೊನೆ ಬಲ್ಪು ಲಕ್ಕದು ಎಗ್ಗಲ ಕಡಲ್ ದಪ್ಪಿನ ಸುಗಿತದು ಇಲ್ಲಲು ಒಂಜಿ ತಕ್ಕನ ತಿಳಿ ಪರ್ದು ಜತ್ತು ಪಿದಾರ್ದು ಉಂತಿನಿ ಕಡಲ್ಗೆ ಮೀನು ಬತ್ತಾರೆ ಹೋದು ಬರ್ತದೆ ದಾದಿ ಕಡಲ್ಗೆ ಮೀನು ಪತ್ತಾರೆ ಎಂದು ಓಡ ಪತೊಂದು ಜಲ್ಲ ಒಚ್ಚೊಂದು ಕಡಲ್ಲು ದುಂಬು ದುಂಬು ಬೋಂದಿಪ್ಪುನಗ ತೊಟ್ಟಿಲೊಂಜಿಯನ್ನ ಓಡದ ಎದುರು ಮೀನೊಂದು ಬರುಂದುಂಡು ಮೀನು ಒಂದು ಬರ್ಪುಣ ತೊಟ್ಟಿಲಿ ಎಂಚಿನ ದಿಪ್ಪ ಪಂಡ ಆಷೆಡು ತುಯಿನತ್ತೆ ತೂಪುಣವು ಈ ಕೈರವನ ಕರ್ತವ್ಯ ಅತ್ತೆ ಅಂಚ ತೂನಗ ರಡ್ಡು ಜೋಕುಲು ಒಂಜಿ ಆಣು ಒಂಜಿ ಪೊಣ್ಣು ಅಂಡ ರಡ್ಡು ಜೋಕುಲ್ನ ಎನ್ನ ಮಟ್ಟಲ್ಲೇ ಬುಲಿಪಾವುಲಿಯಾ ಬುಲಿಪೇರ ಸಾಧ್ಯ ದಯ ಪಣ್ಣ ಮೀನು ಪತ್ತದ ಜೀವನ ಮಲ್ಪಣೆ ಈ ಕೈರವೇ ಕಲ್ತೆಗದಾನೆ ಬಲ್ಪುಗದಾನೆ ಬಯ್ಯಗದಾನೆ ಅಂತ ಉಪಣೆ ಅಂಚಲ್ಪ ರಡ್ಡು ಜೋಕುಲಿನ ಸಾಂಖ್ಯರ ಸಾಧ್ಯಜ್ಜಿ ಅಂಚ ಅದಿಪ್ಪನಗ ಪೊಣ್ಣು ಬಾಲನಿ ಎನ್ನ ಮಟ್ಟಲ್ಲೇ ಒರ್ತೊಂದು ಆನು ಬಾಲೆನೆ ನಮ್ಮನ ಕೇನಾರು ಅರಸು ಆರ್ನ ಪಾದ ಮುದಳ್ಳು ಬಾಲೆನೆ ಎದುರುದೀದು ಪ್ರಾರ್ಥನೆ ಮಲ್ತೊಂಡ ಅರಸುಲು ಎಂಚ ಪಂಪೆರ ಅಂಚ ದುಂಬು ನಡ್ತೊಂಡ ಕೆಲವು ತುಯರ ಬಡದೇರ ಬರ್ತರಿಗೆ ತಬರಡಿ ಚುಳೈ ಗೋ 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 ಪುಟ ಅಂದಪ್ಪ ಓ ಬಲೈಚಿ ಸಮಯನು ಕಾತೊಂದು ವರ್ತಮಾನ ಕೊರಿಯರು ಬಾಕಿಲ್ ಕಾಪನ ಏರವ ದಾನ ಬಂದ ಆಲೋಚನೆ ಮಾಡ್ತೊಂದು ಅಂದು ಬುದ್ಧಿ ಈ ಏನು ಕೈರವೇ ಕೈರವೇ ಏಪಗರ ಬರ್ತದೆ ಈಗ ಸುಖ ಕಷ್ಟ ಬಾಕಲು ಕೆಲವು ಸಮಯ ಕರೆದು ಹೋಯ್ತದೆ ನಾನು ಬಂದೆ ಕೈರವೇ ತಾಯಿ ಕೈರವ ಓ ಈ ಮಾತ್ರ ಬತ್ತರಿ ಹತ್ತು ಅವು ಬಾಲೆ ಅವು ಬಾಲೆ ಬುದ್ಧಿ ಆನ್ ಆನ್ ಬಾಲೆ ಆನ್ ಆನ್ ಬುದ್ಧಿ ಆನ್ ಆನ್ ಬಾಲೆ ಬಾಲೆ ಬುದ್ಧಿ ಆನ್ ಆನ್ ಬಹುಶಃ ಜೋಕ್ಲು ಬಡ್ಡ ಬಾರಿ ಪ್ರೀತಿ ಆನಂದ್ ಓ ಟೋ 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 ಅನ್ನ ಮಾರ ಆಸ್ಥಾನಗೂ ಬಂದಾಗ ಆ ಪುರು ಬಾಲೆಲ್ಲ ದಾಯ ಬತ್ತ ಬತ್ತ ಬಂದಾಗ ದಾದ ಮಲ್ಪುಡಿ ಬುದ್ಧಿ ದಾನ ಎಲ್ಲ ಬಾಲೆಗೆ ಬೋರ್ಡು ನಮ್ಮ ಪದ ಕೇಂದ್ರದ ಬತ್ತ ಹೋಗ್ಬೋದು ಅತ್ತೆ ಅವೇನು ಬಿಡುದು ಬಾಲಿಂದ ಐಡಿ ಬತ್ತ ಬತ್ತ ಅಂಡ ವಿಷಯ ಉಂಡು ಬುದ್ಧಿ ದಾದ ಏ ಪಳದ ಲೆಕ್ಕನೆ ಇರೇನು ಎಣ್ಣಿದು ಕಡಲ್ ದಪ್ಪೇನು ಸುಗೀತದು ಕಡಲ್ಗೆ ಮೀನು ಪತ್ತಾರೆ ಅಂದು ಓಡ ಜಲ್ಲ ಒಚ್ಚೋದು ಪೋಂದು ಅವನಿಗೆ ಕುಲಗಸು ಮಲ್ಪಡ ಬೇಲೆ ಅಂಚ ಪೋಂದಿಪ್ಪುನಗ ಆಮೇಲೆ ಒಂಜಿ ತೊಟ್ಟಿಲು ಮೀನೊಂದು ಬರೋದು ಬುದ್ಧಿ ಕಡಲು ತೊಟ್ಟಿಲು ಅಲ್ಲಪ್ಪ ಕಡಲಿಗೆ ತೊಟ್ಟಿಲು ಪಟ್ಟು ಬರ್ತದೆ ಅವೇ ಯಾರ ಸಂಶಯಾತ್ಮಕವಾಯಿನ ಪ್ರಶ್ನಾರ್ಥಕ ಚಿಹ್ನೆಡು ಬೂರ್ನಿ ತೊಟ್ಟಿಲು ಒತ್ತು ಭತ್ತನನ್ನು ವಿಮರ್ಶೆಗೆ ಬೋನಗ ಅಂಚತ್ತೆ ಈ ಬೊಲ್ಲ ಮಾತ ಬಂದಾಗ ಮಣ್ಣು ಜರಿದಚ್ಚಿ ಕಡಲಿಗೆ ಹಚ್ಚಿ ಒಂದು ಉಂಟು ಆ ಪೊರ್ತುಡು ಮಾತ ಎಲ್ಲಿಡಿದ್ರೆ ಆ ರೀತಿ ಮಾತ ಇತ್ತಿನ ಅವಲ್ಲ ತೊಟ್ಟಿಲು ಮಾತ ಬರೆಯಲು ಸಾಧ್ಯತೆ ಉಂಟು ಇಲ್ಲಿ ತೊಟ್ಟಿಲು ಮಾತ ಒಟ್ಟಿಗೆ ಬಲ್ಲ ಬರ್ಬೋದು ಬರ್ಸ ಖಾಲಿ ತೊಟ್ಟಿಲು ಮಾತ್ರ ಅವು ಉಲ್ಪರ್ದು ಬರ್ತದೆ ವಿಮರ್ಶೆಗೆ ಹೋಗ್ಬಿಡ ವಿಷಯ ಅರ್ಥ ಬುದ್ಧಿ ತೊಟ್ಟಿಲು ಹಂಚಿನುಂಟು ತೊಟ್ಟಿಲಿ ತೊಟ್ಟಿಲಿ ಅಂದಪ್ಪ ತೊಟ್ಟಿಲಿ ಬಾಳೆ ಉಳ್ಪಡ್ತೀಯ ಏರ ಬಾಳಿನ ತೊಟ್ಟಿಲು ಬಿಡಿಯರಪ್ಪ ಅವಳ ಕಡಲಿಗೆ ಆ ತೊಟ್ಟಿಲು ಬಿಟ್ಬಿಡ ತೊಟ್ಟಿಲು ಬಾಲೆ ಒಲ್ಪರ್ದು ಬಾಳೆ ಅಪ್ಪೆನ ಬಂದಿರ್ದೆ ಅತ್ತೆ ಬಾಳೆ ಅಪ್ಪೆನ ಬಂದಿರ್ದೆ ಬರೋಡತ್ತೆ ಪಾ ಮಿತ್ರ ಬಾಣೋದು ಮುರಿಯಲು ಆಂಡ ಪೆದಿ ಅಪ್ಪೆ ಆ ಬಾಳೆದು ತೊಟ್ಟಿಲು ತಿದ್ದು ಕಡಲಿಗೆ ಬಿಡುವಲ್ಲ ಅತ್ತಾಂಟಿಗೆ ತುಂಡ ಅಪ್ಪೆ ತೋಜುವಲ್ಲ ಅತ್ತ ಅತ್ತೆ ಅವು ನಾವು ವಿಮರ್ಶೆ ಅತ್ತೆ ಅಪ್ಪೆ ತೋಜೋಲು ಬುದ್ಧಿ ಬುದ್ಧಿ ಈರ್ನ ಚಾಕರಿದ ಕುಲೆಸ್ಕೊಲು ಪೂವೇ ಜಾಗೆ ಸಂಬಂಧಪಟ್ಟಿನ ವೀರ್ನೆಗೆ ಒಲ್ಪನೆ ಎಂಚಿನ ದಿಕ್ಕಿನವು ಈರ್ನವು ಅಂಚ ನಮ್ಮ ಊರ್ದ ಆ ಕಡಲ ಬರಟಿ ತೊಟ್ಟಿಲು ದಿಕ್ಕಿನ ಬಾಲೆನು
ಯಾನ ಪ್ರಾಮಾಣಿಕತೆಗೆ ರಾಜ ಚಾವಡಿ ಕಣ ಇದನ್ನ ಬುದ್ಧಿ ಕೈರವ ಬುದ್ಧಿ ನಿನ್ನ ಪಾತ್ರ ಕೇಳಿದೆ ನಿಂಗೆ ಭಾರಿ ಸಂತೋಷ ಆಡಪ್ಪ. ಹೇಗೆ ಬುದ್ಧಿ ಕಡಲಿತ್ರ ವಾಸೊತ್ತೇ ಆದಿಪ್ಪಳು ಆ, ಅವು ಅರಸುಳಗೆ ಸಂತ ನಾವು ಬಂದ್ಪಂಚನ ಆ ಒಂಜಿ ಬಗೆ ಭಯಭಕ್ತಿಡು ಸತ್ಯತಿ ತೊಟ್ಟಿಲ್ದಿತ್ರಂಚನ ಈ ಬಾಳೆನು ಆ. ಇಡೆಗೆ ಎಂಕು ಬರೆಯಲು ಬಿಡಾದು ಆಣಬಾಲೆ ಬುದ್ಧಿ ಆಣಬಾಲೆ ಪುಟ ಐಟ್ಲ ಆಣಬಾಲೆ ಆ, ಆ ಆಣಬಾಲೆನಿ ಎಂಕು ಕೊರಿಯರ ಅಂತ ಇಡೆ ಬತ್ತ ಬರ್ತಾರ ಯಾರ ಕುರ್ರಂಗತ್ತು ತಿಕ್ಕಿನವು ಇರ್ನ ಸನ್ನಿಧಾನ ಕೂಡ ಅಂಚ ಆವಡ್ ಮಲ್ಲೆತ್ತು ದಪ್ಪ ಕಾದು ಬುದ್ಧಿ. ಕೈರವ ಓ ನಮ್ಮ ಈ ಅರಮನೆಟ್ಟು ಒಯ್ಕಲ ಕಡಿಮೆ ಇಜ್ಜಿ ಸತ್ಯ ಬೋಡನಾಥ ಅಲವೇರು ಉಂಡು ಆ, ಬದುಕು ಭಾಗ್ಯ ಉಂಡು ಆ, ಒಂಜತ್ತು ಆ, ನೂದತ್ತು ಸಾವಿರ ಜೋಕ್ಲೆಲ್ಲ ತಾಂಕೊಳ್ತಿರ ತಾಕತ್ನ ಮಾಡೋದು ಅತ್ತಿ ನಿಕ್ ಒಂತೆ ಬಂಗ ಅಂದಿ ಗಾಯಗೊಂಡ ಈ ಕಡಲ್ನೇ ನಂಬುದಿಪ್ಪನೆ ಅತ್ತಿ ಅಂಚಾದು ಆ ಬಾಳೆನು ಎನ್ನ ಕೈ ಕುರಿ ಅಪ್ಪ ಇಂದ ಓ ಎನ್ನ ಬುಡೆದಿ ಒಂಜಿರ 2 ವರ್ಷಕ್ಕೂ ದುಂಬೆ ಈ ಬಾಳೆ ತಿಕ್ಕುಂಡ ಹಾ ಅದು ಏತು ಸಂತೋಷ ಪಡೆದು ಬರೆಯಲು ಸಾಧ್ಯ ಅತ್ತೆ ಎಂಗಲ ಅಪ್ಪೆ ಅತ್ತ ಆ. ಆಂಡ ಇತ್ತೆ ಆ. ಅಲ್ಲ ಬಂಜಿನ ಅಂದೆ ಅಂಚಾನು ಜೋಕ್ರಿಡಾರೆ ಪ್ರೀತಿ ಜೀನ ಬಂದಿದೆ ಅತ್ತೆ ಅಲ್ಲ ಹಾ ಹಾ ಈ ಬಾಳೆದ ಮೋನಿನ ತುಗಿಲೆಂದನ ಆ. ಅಲ್ಲಿ ಭಾರಿ ಸಂತೋಷ ಅಲ್ಲಿ ಬಲ್ಲೆಲೆ ಬಲ್ಲೆಲೆ ಬುದ್ಧಿ ಏ? ತುಗರ ಬಾಳೆ ಹಂಚ್ಕೊರಿ ಆ, ಆ, ಬಬ್ಬ. ಅಲ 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 ಅಜ್ಜರೆ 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 ಏ. ಅಜ್ಜರೆ ಏನು ಮಾರ ಅಜ್ಜರಿ ಈ ಅಜ್ಜಿನ ಯಾನ ಅಜ್ಜಿನ ಬಾಲೆನ ಮಂಗ್ಯ ಅಂತಾರಮ್ಮ ಆ ಅಂಚ ಅಂಚ ಆ. ಅವು ಇಂಚಿನ ಬಲ್ಲ ಹುಲ್ಲು ಜೋಕ್ರಿಯಲ್ಲಿ ಗೊಬ್ಬ ಹಾಕು. ಅಲೆ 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 ಸುಳ್ಳಾಲ್ಕೋಚೆ ಓ, ಅಲ್ಲ ಸುಳ್ಳಾಲ್ಕೋಚೆ ಭಾರಿ ಪೂರ್ವದ ಮೋನೆ ವಾಪೆ ಬೆದ್ದಿ ಪ್ರಪಂಚವು ಕಾಣಿಕೆ ಕೊರಿಯಲ್ಲ ದೇವರಿಗೆ ನಮ್ಮ ಭಾಗ್ಯ ಇಂಚಿನ ಒಂದು ಬಾಲೆ ನಮ್ಮ ಕೈಗೆ ತಿಕ್ಕಿನ ಬಂದಾಗ 5 ಬಾಲ ಭಾಗ್ಯ ಬೇಕಂಡ ಆಳೆ ಮಲ್ಲೆತ್ತು ಕೈರವ ಓ ಬುದ್ಧಿ ಬಾಲೆನೆ ಆತು ಕಡಲಿಡ್ದು ತೊಟ್ಟಿಲ್ದಿತ್ರ ಬಾಲೆನೆ ಕೊಡದು ಗುರಿಯತ್ತ ಅಂದ ಬುದ್ಧಿ ನೀ ನಾನು ಇಂಚನೆ ಹುಡುಪೂಜಿ ಬಕ ಹಾಕುವಾರ ಅಂಚ ಅತ್ಯ ನಿಕ್ ಬಹುಮಾನ ಘೋಷಣೆ ಮಾಡ್ತದೆ ಪೋ ಬುದ್ಧಿ ಈ ಸರ್ತಿ ಅಲ್ಲ ನಂಜಿ ಅವು ಎಂಕಲ್ಲ ತಿಂಗೋಲ್ಡು ಬರ್ಪುಂಡ ಒಂಜಿ ಏರ್ ಪೋರ ಅವತ್ತ ಅಂದ್ ನೆಕ್ಕದು ಬುದಲಕನೆ ಬೆಳೆಯಲು ನಾವು ಸಾಧ್ಯ ಇಜ್ಜಿ ಐಜಿ ನಾನೇ ಈ ಬೆನ್ಪುಳ ಬರ್ಚಿ ಹಾ. ನಾನು ಕುಳ್ಳು ದಿನಪುಣಂಚಿನ ವ್ಯವಸ್ಥೆನೇ ಅನುಮಲ್ಪೆ ಮಾಶಾಸನ ಓ ಮಾಶಾಸನ ಮಾಸಾಸನ ಒಂಜಿ ತಿಂಗಳು ಆನಾಗ ಹಾ. ನಿಕ್ಕ ಖರ್ಚಿಗೆ ಓಡಪ್ಪಲ ದುಡ್ಡು ಇನ್ನ ಇಲ್ಲರಿಗೆ ಆವು ಬುದ್ಧಿ ಯಾವಂದ ದಾಲ ಇನ್ನು ದುರ್ವಯ ಮಲ್ಪಡ ಇಜ್ಜಿ ಬುದ್ಧಿ ಗೆಡ್ಡೆಗೂ ಭಯ ಮಲ್ಪಡು ಯಾನ್ ಏನ ಕಣ್ಣೆದಿರುಬುಲೇನೆ ಆಲಿಯ ಹೋಗೋಣ ದಾಸೋ ಏಯ್, ನಾ- ದಾಸೋ ಏಯ್. ದಾಸೋ ಅನ್ನ ಮಾರ ಎಂಚ ಈ ಮುಗುಡ ಮಾತ ಬಾರಿನ ಗೊಬ್ಬಾಯ್ಯ ಆವಡು ಮಾರ ಅಂಚ ಮತ ಮಾತೆ ಊಟ ಆವಿಯ ಪೋಲ ಮಾರಾಯ ಆವಡು ಭಾರಿ ಸಂತೋಷ ಒಂಜಿ ಆಣು ಬಾಲೆನು ಕೈರವೆ ಈ ತೊಂಜಿ ಭಯಭಕ್ತಿಡಿಗೆ ಮನತ್ತು ಗುರಿಯ ಬಣ್ಣಗ ಇಂದು ಎನ್ನ ಭಾಗ್ಯ ಬಣ್ಣದಿರಿಯೊಂಡೆ ಆಂಡ ಈ ಸಂತೋಷಡು ಯಾನವರಿಯ ಭಾಗ್ಯ ಅಪ್ಪನೆತ್ತು ಎನ್ನ ಬೊಡೆದಿ ಪದ್ಮಿನಿ ಆಳಿ ಬಾಲಿನ ಮೋನನ ತುಯಿನಂದ್ರೆ ಏತು ಸಂತೋಷ ಆವಡು ಬನೆಯರು ಸಾತ್ಯಜ್ಜಿ ವೈಕ್ರ ಆಲಯ ಮಾಡುವ ಬರ್ಬೇಕು ಎನ್ನ ಬೊಡೆದಿ ಪದ್ಮಿನಿ ಆ ಬಾಲೆನು ತುಯಿನೇ ಓ ದೇವರೇ ಆದಾಗ ಸಂತೋಷ ಏತ್ತು ಬಂಡ ಬನೆಯರೇ ಸಾಧ್ಯ ಆ ಬಾಲೆನು ದೆರ್ತದು ಅವೇತ ಮುತ್ತ ಬಾಲೆ ಗುರಿಯಾದ ಬನೆಯರು ಸಾಧ್ಯ ಕೆಲವು ಸಮಯನೇ ಕರೆದು ಹೋಯ್ತಿರಲಿ ಆಂಡ ಇರೇ ವಿಚಾರ ಗೊತ್ತೈತೆ ಎಂಚ ದಿನ ಕರೆದು ಬರೆಯಲು ಸಾಧ್ಯ ಆ ಬಾಲ ಈ ಅರಮನೆಗೆ ಬತ್ತಿ ಬುಕ್ಕ ಆಕಾಶಡು ಚಂದ್ರೋದಯ ಆಯ್ಲೆ ಕಾದು ಹೋಯ್ತಿರಲಿ ದಾಯ ಬಂಡರು ಎನ್ನ ಬುಡೆದಿ ಆಲ್ಲ ಒಂಜಿ ಆಣು ಬಾಲೆಗೆ ಜನ್ಮ ಕೊರಿಯಲು ಆ ಬಾಲೆನ ತೂದಾನಾಗ ಆ ಬಾಲೆ ಈ ಬಾಲೆಲ ಆ ಗಟ್ಟಿ ಜೋಪುಲೆಂದು ತೂದು ತಾಂಕುನಂಚಿನ ಒಂದು ಯೋಗ ಎನ್ನ ಬಾಲೆಗೆ ಭದ್ರತ ಬಡ ಸಂತೋಷ ಪಡೆ ಆಂಡ ಆ ಜೋಕುಲ ಗ್ರಹಗತಿ ತೋಡ ಬಟ್ಟೆ ಬಲೆ ಅಂಚಾದು ಜೋಯಿಸ್ರೆ ಎಪ್ಪಡಾದು ಆ ಜೋಕುಲ ಗ್ರಹಗತಿ ಮಾತ ಕೇಳ್ದೆ ಕಾಂಡು ಎಂಟೆ ವಿಚಾರಣೆ ಜೋಯಿಸ್ರೆ ಬದಿರ್ಪಾಯಿರಿ ಆಂಡ ಲೆಪ್ಪೆರ ಒಂಜಿ ಕುದರ್ ಬೋಡತ್ತೆ
ಕಿನ್ನೆ ಪುನಗ ಬಾಳೆ ಬಾಳೆ ಬಂಡದ ಪೋಳಿ ಮಲ್ಲೆ ಕಂಚಲೆ ಪಿರಾಪುಂಡು ನರಮನೆ ಗುರು ಸೇರ ಒಂಜಿ ಪುದರಿ ಬಂಡದ ಬೋಡಾಪುಡು ಕೈರವೆ ಕೊಡತ್ತು ಕೊರ್ನಂಚಿನ ಬಾಳೆ ಒಂದೇ ಮಲ್ಲೆ ಆಯಾಗ ಶುಭ್ರಾಂಗಿಯೇ ಬಂದ್ಕೊಂಚಿನ ಪುದರ್ದಿಯೇ ಅಂಚಾಂದು ಎನ್ನ ನೆತ್ತಿರ್ದ ಗಟ್ಟಿಡ್ಲೈತೆ ಬಾಳೆ ಆಯಾಗ ಶಿಥಿಲೆ ಬಂದ್ಕೊಂಚಿನ ಪುದರ್ದಿಯೇ ಶುಭ್ರಾಂಗಿಯೇ ಶಿಥಿಲಿ ಆಗ್ಲಿ ಇರುವೇನಿಲ್ವಾ ಈ ಅರಮನೆಟ್ಟು ನಾನು ಪೊರ್ಲುಡು ತಾಂಕದೆ ಮಲ್ಲೆ ಮಾಡ್ತದೆ ಕಿನ್ಯ ಪ್ರಾಯಡೆ ರಡ್ಡು ಜೋಕ್ಲೆಗಳ ಎಡ್ಡೆ ವಿದ್ಯೆನು ಕೊರಲು ಆಗ್ಲಿ ಬುದ್ಧಿವಂತರಾದ ಮಾಡ್ಕೊಡ ಕರ್ತವ್ಯ ಐದು ಬೊಕ್ಕ ಚಕ್ಕ ಜವ್ವನೇರ ಆಯ್ ಬೊಕ್ಕ ಎನ್ನ ಮಗಕ್ಕೆ ಈ ಅಧಿಕಾರ ಪೀಠೋಡಾಯನ ಕುಳ್ಳದು ಐದು ಬೊಕ್ಕ ರಾಮ ಕೃಷ್ಣ ಗೋವಿಂದ ಬಂಡದು ಓಲಾಲ ದೇವಸ್ಥಾನಗಳಿಗೆ ಬೋರ್ಡ್ ತೀರ್ಮಾನ ಬಂತೆ ಆವಡೆ ಆಯ್ನಾತು ಬೇಕಾದ ಅಡ್ಡು ಜೋಕುಲ್ಲ ಬುಡವಾಡು ವಿದ್ಯಾವಂತರಾವಾಡು ಬುದ್ಧಿವಂತರಾವಾಡು ಒಂದು ದೇವರ ಕೈ ಸ್ವಾಮಿ ಮಹಾಗಣಪತಿ ಹತ್ತಿರಕ್ಕೆ ದಾರಿಗೆಯ ಕರೆಯುತ್ತ ಚಿತ್ತ ಶಾಂತಿಯುಳ್ಳೆಲ್ಲ ತಲಗಿನ ಪುತ್ರಿಯೊಡನೆ ಕೈರವರು ಎಂಚ ಪೋಡು ಬಣ್ಣದ ಎಂಚೆ ಒತ್ತಿದ್ದಾರೆ ದಿನತ್ತಿಗೆಲ್ಲ ವರ್ಷನೇ ಪೋಡುಗಳು ಮುರ ಮುರ ನಡೆದ ಕತೆ ತಳ್ಕೊಂಡರೆ ಒಂಜಿ ಕಾಲೋಡ ಯಾನು ಜೋಕುಲು ರಾತ್ರಿ ಪಗಲು ಬುಟ್ಟ ನಿಂತಿದೆ ಆಂಡ ದಾಳಿ ಒಂಜಿ ದಿನ ನಾನು ನರ್ಮದೆಗೆ ಪೋನಾಗ ಒಂದು ರಟ್ಟು ಜೋಕುಲು ಎಂತ ತಿಕ್ಕಿಯೋದು ಆ ಜೋಕುಲೇಡಿ ಒಂದು ಆನು ಒಂದು ಪೊಣ್ಣು ಆನನು ಕೊಡೋದು ಮಹಾರಾಜರಿಗೆ ಕೊಡ್ದು ಪೊಣ್ಣನ್ನು ಯಾನೇ ತಾಕಿದ್ದು ಆ ಬಾಯಾಗ ದಾರಿಗೆ ಬಂಡಿನ ಪುದರ ತಿತ್ತದು ಇತ್ತ ದುಮ್ಮದ ಬಾರಿ ನೆಮ್ಮದಿ ಆ ದಿನಗಳಂದ್ರೆ ಆಂಡಲ ಎಲ್ಲ ಜಾತಿ ಕಸಬಲು ಬಿಡ್ರಿ ಆಮುಳ ಒಳಗೆ ಮೀನು ಬತ್ತಲೆ ಬೋಡ ಬಡ್ಚ ಬೋಡಪ್ಪ ಜಾತಿ ಕಸಬಲು ಬಿಡ್ರಿ ಅಂಚ ಮೀನು ಬತ್ತಲೆ ಬೋಡು ಬಂಡಿ ಅಲ್ಲಿ ಪಿತ್ತಾಡಿದೆ ದುಮ್ಮಂಡ ಎನ್ನ ತೆಗಿಯಾರು ಪೋತೆ ಬತ್ತೆ ಬಡಿಯಾರು ಚೇಲ ಕುಳಿತಿದ್ರು ಇತ್ತ ಅಂಚ ತಿಲ್ಲಡೊಂದು ಬಾಲೆ ಉಂಡತ್ತ ಬಾಲೆತ್ತ ಮಲ್ಲಾತದು ಎಟ್ಟ ಪಾರಿ ಬರ್ತದ ಪೊಣ್ಣೊಂದು ಅಂದಪ್ಪ ಬಾಲೆ ಕೊಂಚ ಮದುವೆ ಮಲ್ಪುಲೆಟ್ಟ ತಲೆ ಬಿಚ್ಚದು ಅದು ದುಂಬು ಏನಿತ್ತ ಮೀನು ಬತ್ತಾರೆ ಬೋಡು ನಂಡ ಎನ್ನ ಮಗಳು ಒಂದು ವಿಷಯ ಪಂಡದು ಬೋಪಿನ ಎಟ್ಟೆ ಅಂತ ತೋಜುಂಡು ದಾರಿಕಾ ಅಪ್ಪಯ್ಯ ಅಪ್ಪಯ್ಯ ಅಡ್ಡ ಬರಂದೆ ಸುಕುಮಾರಿ ಸುಕುಮಾರಿ ದಾರಿಗೆ ಬಾಬಾರೆ ಬಾಲೆ ನಾನಪ್ಪಯ್ಯ ಸುಕುಮಾರಿ ದಾರಿಗೆ ಬಾಬಾರೆ ಬಾಲೆ ನಾನಪ್ಪಾಜಿ ಶುಗವಾಣಿ ಕೇಳಿದ ನದಿಗೈದಿ ವೇಳೆ ಓ ಶುಗವಾಣಿ ಕೇಳಿದ ನದಿಗೈದಿ ವೇಳೆ ಈರೆ ಸಕಲ ಬೆದ್ದರ ಗೂಡಿ ಹಿಡಿದು ಮಂಚಗಳ ನಾನಪ್ಪಾಜಿ ಸಕಲ ಬೆದ್ದರ ಗೂಡಿ ಹಿಡಿದು ಮಂಚಗಳ ಈರೆ ಯುಗುದಿಯ ಎಂದಿಗೆ ನಿಂಗವನು ಮೋದನವಾ ಸುಕುಮಾರಿ ದಾರಿಗೆ ಬಾಬಾರೆ ಬಾಲೆ ಶುಗವಾರಿ
ಇರಿ ಏತೋರ್ತಲ್ಲಿ ಪೊರ ಕಾತುಂದಿತ್ತೆ ಇಲ್ಲಪ್ಪದು ಕಾತೊಂದಿತ್ತೆ ಲೆತ್ತಿಂದಾಯಿ ಇದು ಒಂದು ಮಗ ಏನಂತೂಲ ಮಗ ಈ ಏತು ಪೊರ್ಲು ಮಗ ಅಪ್ಪಯ್ಯ ಹಾ. ಏಪಲ್ ಎಂತರಿ ತುಂಬಲ ಮಗ ಎದುರು ತೀರನ ತುಲವನ್ಮ ಆ ಹಾ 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 ಏತ್ ಪೊರ್ಲು ಅವನ್ ಮುಂದೆ ಬೆಟ್ಟರಾಲ ಕಸಬೇ ಜಂಕ ಬಗ್ಗೆ ಎಂಚಿನ ಅಪ್ಪಾಜಿ ಹತ್ತು ಮಗ ಮಗ ದಾದ ನಿನ್ನನ್ನು ಸುಂಡಯ್ಯ ಮಗ ಹಾ. ಎಲ್ಲ ಬಂಜಿ ತಿಂದಿಡು ಅಪ್ಪಾಜಿ ಹಾ. ಅಪ್ಪಡಿ ಇದು ಚಿಂತೆ ಇಜ್ಜಿ ಹಾ. ಅಡಿಗೆ ಬಿಡ್ಚಿ ಹಾ. ಮನಸ್ಸು ಮನ್ಪಡ್ದಿಜ್ಜಿ ಬಂಜಿ ಜಾಣತೆ ಬಂಜಿ ತಿಂದಿಡು ಮನಸ್ಸದ ಕೆಲಸ ಸಂಜೆ ವರಿಂದು ಒಣಸು ಬೋಡು ಮಗ ಹಾ. ಒಣಸು ಇದ್ದಿಂದ ನಮ್ಮ ಆಟ ಚೂರ್ಲ ಇದೆ ಅಂದ ಇತ್ತ ಆಟ ಎಡ್ಡೆ ಆಡುದ ಮನಸ್ಸು ಬೋಡ ಕನ್ನಡದ ಮಾತಾಡಿದ್ಯ ದಾದ ಊಟ ಒಳ್ಳೇದಾಯ್ತು ಆಟಕ್ಕೇನು ತೊಂದರೆ ಆಗುವುದಿಲ್ಲ ಇರವನ ಸಾತುಡೈನಿ ಅದೇ ತಾಡ ಒಣಸಾಟ ಅಂಚನಾ ಸರಿ ಅಪ್ಪಾಜಿ ಅಪ್ಪಣ ಮನಸ್ಸು ಬೋಡಿರಿ ಒಣಸು ಬೋಡು ನಾನು ದಾಯಿ ಎತ್ತಿನ ತಾಯಿಗೆ ಗೊತ್ತಾಯ್ಜಿ ಮುಖಪೂಲ ಈತು ಜನ ಬೈದರೆ ಅತ್ತ ಅಂದು ಒಂದು ಪೂರ ನಮ್ಮ ಜಾತಿ ಹಾಕಲಿ ಹಾ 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 ಅಮ್ಮಿಗಾರನ ಕೇರಿ ಅತ್ತ ಅಂದು ಇಡೀ ದಾಯಿ ಬೈದೇರಿ ತಾಯಿ ಬೈದೇರಿ ಜನ ಲೆತ್ತಂಬೋರೆ ಬೈದೇರಿ ಹೌದೇ ಓಡೆ ಒಳಗೆ ಮೀನು ಬರ್ತಾರೆ ಬರುಡು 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 ಒತ್ತಾಯ ಮತ್ತೊಂದು ಲೇರು ಮಗ ಅಪ್ಪಾಜಿ ಓ ಏತು ಸರ್ತಿರಡ ಪಂತೆ ಎಂಜಿನ ಈರಗಿ ಬೇಲೆ ಬೊಡ್ಚಿ ಹಾ. ಪ್ರಾಯ ಆತುಂಡು ಹಾ. ಅವೇ ಕುಜಲ್ ತುಲಿಗೆ ಪರಂದ ಆತ ಆತುಂಡು ಹ ಮೂನತು ಅಯ್ಯೋ ಇಂಚ ಚರ್ಮ ನೋಯ್ತು ಅಂದೆ ಆ ತುದ್ದ ಬರ್ಪುಂಡು ಈ ಪ್ರಾಯೋಡು ಇರಿಗೆ ತಾಯಿ ಅಪ್ಪಾಜಿ ಬೇಲೆ ಮಗದಾಳ ಅಲ್ಬುಡು ಏನಿಲ್ಲ ಪುಲೆ ಕೊಂಡದಾನೆ ಪೋಂಡ ಓಡ ಬತ್ತ ಪೋಯ ಬರ್ಕತಾನೆ ಅಪ್ಪಾಜಿ ಹಾ. ಈರು ಓಡ ಬತ್ತನು ಬತ್ ಪೋಯಾರೆ ಹಾ. ಒಲ ಗಾಳಿ ಬತ್ತನು ಹಾ. ಆ ಗಾಳಿ ಬೀಜಿನಗ ಹಾ. ಓಡ ಓಲಾಂಡ ಮಗತು ಪೋಂಡ ಅಟ್ಟ ಬುರ್ಲ ಅಡ್ಡಬರ್ನ ಈರು ಹೆಚ್ಚುಗಡೆ ಅಂಡ ಎಂಗೆ ಏರಲ್ಲೇನ ಅಪ್ಪಾಜಿ ಹೆಂಗ್ ಉಪ್ಪುನು ಒಂಜೆ ಅಪ್ಪ ಅಂತ ಬಂದೆ ಒಂಜಿ ವಿಷಯ ಪನ್ನಡ ಈರೆಗ ಆಣಾದಲ ಪುಣ್ಣಲ್ದೆ ಅನ್ವರ್ತಿ ಒಟ್ಟೆ ಒಟ್ಟೆ ಎಂಗೆ ಇಪ್ಪ ನೀರು ಒರಿಗೆ ಅಮ್ಮಿರತ್ತ ಪಕ್ಕ ಬಾಕಿದಾಗಲೇ ಮೂಜು ಮೂಜು ಅಮ್ಮೇರು ಅಯ್ಯೋ ಅಂಚತ್ತೆ ಹಾ. ಪಾತ್ರೆಗೆ ಏನು ಪನ್ನಿ ಅಂಚ ಅಂಚ ಅಂದು ಹಾ. ಯಾನು ಪೊಂಡ ದೋಣಿ ಅಂದ್ರೆ ಓಡ ಮಗಚು ಹೋಗ್ಬಿಡ ಒಂದು ಬೂರ್ದು ಪೋಂಡ ಹೆಚ್ಚು ಕಮ್ಮಿ ಅಣ್ಣ ಎಂಗೆ ಏರುಲ್ಲೇನ ಅಪ್ಪಾಜಿ ಏನು ಪರಬೇರು ಓಡೋಡು ಕುಳ್ಳ ಓಡ ಯಾಪಲ ಮಗತು ಹೋಗ್ಬಿಟ್ಟು ಒಲ ಗಾಡಿ ಬತ್ತದ ಅದ ಅನ್ಪಾರು ಜವನರ ಮಾತ್ರ ಓಡ ಪೂರ್ಣಂಚ ಈ ಜವನರ ಬತ್ರ ಗಾಳಿ ಜಾಸ್ತಿ ಅಂದಂದು ದಯ ಬಂಡಗ ಹಾ. ಯಾನು ಓಡ ಒಚ್ಚೋಡು ಬಂಡದೇ ಇಜ್ಜಿ ಹಾ. ಓಡೋಡ್ಬೋದು ಕುಲ್ಲು ಎಳೆಯ ಹಾ. ಅವೇ ತನ್ನಷ್ಟೇ ಹೋಗ್ಬಿಡುದು ಓ ಅಂಚ ಅಂದ ಪರಬೇರ ಓಡ ಬಣ್ಣ ಅಂಚ ಇರಿಗೆ ಇಂಚಿನ ಉಲ್ಲಾಸ ಹಾ. ಕುಜಲ್ ಪರಂದದ ಆತ ಜಾವ ಇನ್ನು ಪಡೆದ ದಿನ ಬುಗದಾದ ಆತನಿ ಇನ್ನು ಪ್ರಾಯ ಆದ ಪಡೆದ ದಿನ ಮಗ ಪ್ರಾಯ ಅಂತ ಬರ್ತದ್ರಿ ಪ್ರಾಯ ಆಡಿರಿಗೆ ಹತ್ತು ಮಗ ಬುಕ್ಕ. ಒಂದು ದೊಂಬು ದೊಂಬುಂಡತ್ತ ಅಂದು. ಅವ್ರ ಪಾಲಿ ಉಪ್ಪುಣತ್ತೇನು ಅಂದು. ದೊಂಬುಗೆ ಒಂದು ನುಂಗುದು ಗೊತ್ತಿಲ್ಲ ಆಮೇಲೆ ದೊಂಬು ಬನ್ನಿ ದೊಂಬುಗು ಕುಜಲ್ ಪರಂದುಂಡಿ ಏನೋ ಪಡೆದಿನ ಗೊತ್ತು ಎಣ್ಣ ಪಡೆದಿದ್ದೇನೆ ಅವು ವಾಪಸ್ ಅಕ್ರಮ ಒಂದು ಮೋಸಗ್ರಬ್ಬ ಎಂಕಿಂತ ಪ್ರಾಯ ಹತ್ತಿರ ಮಾಡ್ಬಿನೆ ಮಗತ್ತ ಪ್ರಾಯ ಪ್ರಾಯ ಆಯ್ತಿರಿಗೆ ಪ್ರಾಯ ಹತ್ತಿರಲ್ಲ ಹಾ. ಎಂಕೊಂದಿಷ್ಟ ಹುರುಪು ಬರೊಂದುಂಟು ದಾನಂಡಲ ಈ ವರ್ಷ ಮಲ್ಪುಗ ಆವಂಡು ಮನಸ್ಸುಂಡು ಮಗ ಮಲ್ಪರೆ ದಾ ಈ ಪ್ರಾಯೋಡ ಈರಿಗೆ ಹುರುಪಂಡು ಪ್ರಾಯ ಬೋಯ್ಬೇಕಾದ್ರೆ ಹುರುಪು ಮಾಡ್ಬಿಡ ಗೊತ್ತಾಯ್ತು ತೀರೆ ಮನಸ್ಸಿತ್ತಂದ ಹಾ ಆಪುಜಿ ಆಪುಜಿ. ಕೈಕಾರ್ ನಡ್ಕೊಂಡು ನಡುಗುಂಡು ಮನಸ್ಸುಂಡು ಕೂದಿರು ದಾದ ಪನ್ಪುನ ಬೇರೆ ಹಾ. ಈ ಪ್ರಾಯ ಆಯಿ ಪೆಟ್ಟಿಗಿಂಚ ಪುರ ಆಪುಂಡು ಹಾ. ಐಕೋಸ್ಕರ ನೀರು ಬೇಲೆಗೆ ಒಬ್ಬರ ಪೊಡ್ಚಿ ಅಲ್ಲ ಯಾರು ಬೊಡ್ಸ್ಕೊಂಡ ಅಕ್ಕಲ ಒತ್ತಾಗ ಹತ್ರ ಫೋಟೋ ಬೊಡ್ಸ ಎಂಕಾತ್ರ ಅಕಲೆಗೆ ಹತ್ರ ಫೋಟೋ ಬೊಡ್ಸ ಈ 10 ಸಮಸ್ಯೆ ಇಪ್ಪುನ್ನಿ ಹಾ. ಅಲ್ಪ ಯಜಮಾನೆ ಬಂದ್ಮೆ ಬೋಡೆ ಬೋಡು ಯಾನು ಮಾತಾಡಿ ಊರಿಗೂ ಗುರಿಕಾರೆ ಅಂದು. ತಂಡೆಗೂ ತಾಂಡೇರೆ ಖಂಡಿತ. ರಾಶರಾಜ ಕೈರವ ಹಾ. ರಾಜ ಬಡಿಯಕ್ಕೆ ಕುದರುಂಡು ಆ, ಆಮೇಲೆ ರಾಶರಾಜ ಕೈರವ ಕುದರುಂಡು ಹಾ, ಹಾ. ಅప్పుడు ಲೆಪ್ಪು పోయింది అంట ಹಾ. ఎడ్డప్పుడు మగ ತಪ್ಪಪ್ಪಣ ಬೇರೆ ನೋಡ್ತೂರ ಮಗ ಯಾನ್ ಮಗಳು ತಂದು ಹಾ. ನೀರು ಬರ್ತಾರೆ ಬೋಪೆ ಹಾ. ಯಾನು ಪೋದು ಬಣ್ಣಗ ಹಾ. ಈ ಅಚ್ಚಿಲು ಒಂದು ತಯಾರು ಮಾಡಿದೀವ ಎಂಚಿನ ಬಂಡಾರು ಮನಸ್ಸಿಗೆ ಒಂದು ತಯಾರಾಡು ಅಮ್ಮೇರೆ ಹಾ. ಅಟ್ಟಿಲ ಬಿಡು ನೀರು ಪನ್ಪುನಿ ಹಾ. ಒಂಜಿ ಪಾತ್ರ ಮನೋಡ ಇರೋಣ ಲೇಸಾಯ್ತು ಜನಕ ಅಪ್ಪಾಜಿ ಗುಡಿಸಲು ನೀರಿಲ್ಲ ಅಂದರೆ ಲೇಸಾಯ್ತು ಜನಕ ಗುಡಿಸಲು ನೀರಿಲ್ಲ
ಜನಕ ಗುಡಿಸಲು ನೀರಿಲ್ಲ ಗುಡಿಸಲು ನೀರಿಲ್ಲ ನಾ ಶೀಘ್ರ ತರಲಿ ಬೇಗನಿಲ್ಲ ಶೀಘ್ರ ತರಲಿಗೆ ಶೀಘ್ರ ತರಲಿಗೆ ಶೀಘ್ರ ತರಲಿಗೆ ನೀವೆಲ್ಲ ದೋಷದಿ ಬಲೆ ಬೀಸಿ ಮತ್ಯವ ಬಿಡಿದು ದೋಷದಿ ಬಲೆ ಬೀಸಿ ದೋಷದಿ ಬಲೆ ಬೀಸಿ ದೋಷದಿ ಬಲೆ ಬೀಸಿ ಮತ್ಯವ ಬಿಡಿ ಮತ್ಯವ ಬಿಡಿದು ದಾಶರಾಜ ಬರುವನಿದು ರಾಜ
ಅಂಬೇರೆ ಈ ಬಾರಿಯ ಒಲಿದು ತೋಷದಿ ಬಲ ಬಿಡಿ ಮತ್ತವ ಬಿಡಿದು ದಾಶರಥ ಬರೆಯ ಒಲಿದು ಎಲ್ಲಾದು ಜನಕ ಗುಡಿಸಲು ನೀರಿಲ್ಲ ನಾ ಶೀಘ್ರ ತರದಿಗೆ ಬೇಗ ನೀವೆಲ್ಲ ಶೀಘ್ರ ತರದಿಗೆ ಬೇಗ ನೀವೆಲ್ಲ ಮಚ್ಚವ ಬಿಡಿದು ಭಾರಿ ಹುಷಾರಿ ದುಂಬಾದಿರ ಪಾದಗ ಅಡ್ಡ ಬೂರಂದೆ ಈತ ನಾಯಕರು ನಲ್ಪವಣ್ಣ ಗೊತ್ತೇ ಮಗ ಯಾ ನೀರ ಮಗಳ ತುಲಿ ಹಂಗೆ ಈರ ಆ ಕಾಲೋಡು ಏತ್ ನಲ್ತೋಯ್ತಾರೆ ಇದ್ದೆಲ್ಲ ಮನಸ್ಸು ಮಗ ನಲ್ಪರೆ ಆಪಸಿ ಆಂಡ ಒಂಜಿ ಮನಸ್ಸಿದ್ರೆ ಮಾರ್ಗ ಉಂಡಿಗೆ ಇರೇ ಖಂಡಿತ ಆಪಡು ಇತ್ತೆಲ್ಲ ಈ ಜವನರು ರಾಗಿನೊಳ ಒಂಜಿ ಆ. ಈ ಪರಬೇರು ಊರ್ನೊಳ ಒಂಜಿ ಖಂಡಿತ ಅಮ್ಮೇರೆ ಓ ಪಂಡಿ ಪಾತೀರ ಹಾ. ಆಯ್ನ ಬೇಗ ಬೇಗ ಅಡಿಗೆ ಮನ್ಪುಡು ಮಗ ನೀರು ಪಂಡೇರೆ ಆಮೇಲೆ ಅಡಿಗೆ ಮಂಗು ವಿಷಯ ಇಪ್ಪಡೆ ಯಾವಂತಿರ ಪಾತ್ರೆ ಕೇಳೋಡ ಅಣ್ಣ ಮಗ ಆಮೇಲೆ ಏತೋ ಸಮಯಕ್ಕೆ ಕಾಸ್ತಿದ್ದೆ ಏಪ ಇರ್ತಿಕ್ ಬರಂದೆ ಅವಕಾಶ ಆಪತ್ತಿಕೊಂಡು ಅಣ್ಣ ಅಂದೆ ಆ ಕಾಲವು ನಿನಗೆ ಕುಡಿದು ಬತ್ತಿದೆ ಅಂದ್ರೆ ಎರಡು ಕೇಂದ್ರದಲ್ಲ ಉಂಟ ಮಗ ಅತ್ತ ಅಂಚತ್ತೆ ಅಪ್ಪಾಜಿ ಓ, ಏನಾರು ದುಪ್ಪು ಕೊಟ್ಟು ಅಡಿಗೆ ಮಂತ ಕ್ರಿಯೇರೆ ಆಯ್ತು ದುಂಬು ಅಣ್ಣ ಯಾನೆ ಈರುವರೆಗೆ ಏನು ಮಂತ ಹೋಯ್ತೀನಿ ಯಾನೆ ಅವರಿಗೆ ಇದ್ದಾರೆ ಆಮೇಲೆ ಅದು ಅಟಿಲ ಸುತ್ತಿದಾಯ್ತು ಈ ಅತಿಲ ಮರ್ಮ ಪುಂಜಾಗಳು ಮಾತ್ರ ಬಂದ್ಮೇಲೆ ಚೇಂದೆ ಬಹುಶಃ ಈ ಅನಪಟ್ಟದ ಬಂತು ತೋಜನ ಈರನ್ನು ಮಾತ್ರ ಅಮ್ಮ ಮನ ಪುಂಜನ ತುವಿನಲ್ಲಿ ಅನತ್ತೆ ಅಂಚಂಡ ಎನ್ನ ಅಮ್ಮಯ್ಯರು ನಿಂಗೆ ಗೊತ್ತಾಯ್ತಿ ಆ ಏಪ ಅಡಿಗೆ ಮಂತ ಹೋಯ್ತು ಆಮೇಲೆ ಬೇಜಾರಂಡೆ ಕೇಳಿದ್ದು ದಾರಿಕಾ ಎನ್ನ ಬಡಿದಿಚ್ಚಿ ನಿನ್ನ ಅಪ್ಪ ಏರೆಂದು ಕೇಳೋಡ್ಚಿ ಸರಿಯ ಮಗ ಅಡಮುಚ್ಚಿ ವಾ ಕಾರಣವು ಈರ ಮನಸ್ಸಿಗೆ ಬೇನೆ ಕೊರ್ಪಾಲಿ ಈ ಮಗಳ ದಾರಿಕಿ ಅತ್ತಿ ಈರ ಪಂಡಿ ಪಾತ್ರನೇ ದುಂಬ ದಾಟದ ಪೋಪಲ್ಲಿ ಯಾನತ್ತೆ ಆನಂದ ವಿಷಯ ಏನು? ಯಾಯ ಕೇಂದ್ರ ಐಕೀರ ಉತ್ತರ ಕೊರಿಯರಿ ಅಡಿಗೆ ಮುಗಿನಿ ಹುಡುಕ ಆಮೇಲೆ ಬಕ್ಕಳ ಬಕ್ಕಳ ಮಂಡ್ಯ ಬೆಚ್ಚಾಬುಳು ಮಗ ಸರಿ ಆಮೇಲೆ ಈರ ಬಂಡೆ ಬೆಚ್ಚ ಈ ಪ್ರಾಯ ನನ್ನ ಮಂಡೆ ಬೆಚ್ಚ ಕೊರ್ರವಲ್ಲಿ ಹ. ದುಂಬೇ ಬೆಚ್ಚಾದ ಬುಲ್ದಾತ ಹೌದು. ನನ್ನ ಹೆಚ್ಚ ದಾದ ಗೊತ್ತುಂಟು ಕಂಚೆ ನಡೆದ ಪಾತ್ರೆ ಬಕ್ಕಳ ಬೆಚ್ಚಾಡು ಅನ್ನಂದೆ ಐಕೋಸ್ಕರ ಪಾತ್ರ ಒಂದೇ ಇಪ್ಪಡು ನಮ್ಮ ಒಟ್ಟಿಗೆ ಇಪ್ಪಡು ಯಾಂತುಲೆ ಆಣಾದಲ ಪೊಣ್ಣಾದಲ ಇರಿಗೆ ಒರ್ಚೆ ಮಗಲಿ ಯಾನ್ ಅಲ್ಲ
ಲಂಗಿ ಪೊಣ್ಣು ಲಂಗಿ ಇಂಚಿನ ಮೇರಿ ಪಾತಿರ್ನು ಮಗ ಪಾತ್ರ ಆ ಅಂಚ ಆತ ಪ್ರೀತಿಡು ಸಾಂಕನಾರಿ ಹೆಚ್ಚ ಪಂಡ ತೀರ್ಥದಿಂದ ಪಿಜಿನ ಕೊಂದೋಪುಡು ಮಿತ್ತ ಕೊಂಡ ಕಕ್ಕೆ ಕೊಂದೋಪುಡು ಪಂಡದು ಜೋಕಡೆ ನಾನು ಈರು ತಾಂಕೆ ಇರ್ತಲೆ ಈತ ಮಲ್ಲ ಯಾನೆ ಈತ ಈತ ಪ್ರಶ್ನೆಗೆ ಏನಲ್ಲ ಅತ್ತೆ ಒಂಜಿಲ್ಲದ ಬೇಲೆ ಮಂತ್ರಾಲ ಯಾನ ಅತ್ತೆ ಅಮ್ಮೇರೆ ಎನ್ನ ಪರವಾದ ಪೂರ ಬೇಲೆ ಮಂತ್ರ ಹೋಯ್ತಾನೆ ಈರು ಆಡ ಈತ ಅಂದ್ರೆ ಈರ ಇರತ್ತ ಸಮಾನ ಗೇನ ಬಲ್ಲತ್ತೆ ಅಪ್ಪ ನನ್ನ ಅಡಿಗೆ ಬಂದ್ಕೊಡ ಏನಲ್ಲಿ ಯಾನೆ ಅಡಿಗೆ ಬಂದ್ಕೊಡ ನೀರು ಪಂಡರೆ ಆಡ ಒಂಜ ಅಮ್ಮೇರೆ ಏನು ಮಗ ಅಡಿಗೆ ಮಂತ್ರ ಎಂಚ ಅಡಿಗೆ ಮಾಡ್ಕೊಂಡು ಎಂಜವಲ್ಲ ನೀರು ಕಾರಣ ಕೇಳಿ ನೀರು ಮಾಡ್ಬಿಡು ಐದು ಅಡಿ ಮಾಡು ಕೊಚ್ಚಿ ಬಕ್ಕ ಬೇಂಚಿ ಬಕ್ಕ ಜಾಸ್ತಿ ಆಮೇಲೆ ದಿಕ್ಕೆಲ್ಲ ತೂಪತ್ತವಡು ಕರದಿವಡು ಐಕು ನೀರು ಮೈಪಡು ಆ ಬುಕ್ಕ ಅರಿತ ಅರ್ಕಂಜ ಜೊತೆ ಅರಿಪಾಡು ಬೇಯ್ಪುಡು ಜಾಬುಡು ತಿವಡು ಬಲಸೋಡು ಕಾಲು ಉಪ್ಪು ಮಾತ್ರ ಕಚ್ಪು ಕೊಡ್ಚ ಹೂ ಕಚ್ಪೋಡು ಅದು ಬೆಂಚಿನ ಎತ್ತಿನ ಮಣ್ಣ ಗಟ್ಟಿ ಮಾಡ್ಕೊಂಡು ಎಂಚಿನ ಮಣ್ಣ ಗಟ್ಟಿ ಇರ್ಗ ಹಾಪುಡ ಆಮೇಲೆ ಇರಗ ಮೀನು ಪಂಡ ಬಾರಿ ಅಂದತೆ ಅವತ್ತಿನ ಒಳಸ ಇರು ಅವು ಮೀನು ಅವಳ ಇರಗ ಬೂತಾಯಿ ಏನ್ ತಿನ್ಪರೀರಿ ಎತ್ತಿ ನೋಡಿ ಏನ್ ತಿನ್ಪರೀರಿ ಎಷ್ಟು ತಿಂದ್ರೆ ಆಪುದು ಮಗ ಈತ ಏನ್ ತಿನ್ಪರೀರಿ ಒಂದ್ ಸರ್ತಿ ಒಣಸುಗುಣಾಗ ಅಜಿಪ್ಪ ತತ್ತಿನ ಸ್ವಲ್ಪ ಆಮೇಲೆ ಮೂತಾಯಿ ಮಗ ಐದೈತೆ ಸಿನರ್ ಅಂದ ಅವು ತಿನ್ಪುನಿ ಒಣಸುಂಡು ಮಗ ಆಪುದು ಮಗ ನನ್ನ ಓಡ ಆಮೇಲೆ ಒಣಸುಂಡು ಮಗ ಅವ್ನು ತಿಂದಿದ್ದು ಆಯ್ತು ನಂಡ ಬಾರಿ ಕಷ್ಟ ಅಜಿ ಕೊಡ್ತು ಸ್ವಲ್ಪ ಮೀನಿರಿಗೆ ಬೋಡು ಒರಿನ ಎಂಕ್ ಅದು ಒರಿನೇ ಒರಿಂಟ ಒರಿಂಡ ಒರಿ ಅಂದೆ ಮುತ್ತವನಿಗೆ ಅಂತೇಳಿ ಬಾಕಿದ ನಿಕ್ಕೆ ಅಲ್ಲೇ ಅಜ್ಜಾದಿಪ್ಪನಾಗ ಆತ ಜನ ಜನೊಳ್ಳಿರ್ತಲೆ ಒಟ್ಟಿಗೆ ಇಪ್ಪನಾಗಲೇ ಅದು ಮನಸ್ಸು ಬತ್ತರ ಮನಸ್ಸು ಕಾವಡ್ಚ ಐಕೋಸ್ಕರ ಪೋಲೆ ಬಲೆ ಬೀಜಲ್ ಐದು ಮೀನು ಪಸಂದ ಬಲೆ ಭೂತ ಏತ್ ನಾತ್ ಪದ ಈತ ಪದ ಬಲೆ ನೂದು ನೂತು ಒಂಜಿಪ್ಪಡು ಒಪ್ಪಡಪ್ಪ ಆತನ ಪತ ಹತ್ರ ಕಜಿಪುನಿ ಯಾನ್ ತಾನ ತಯಾರು ಮನ್ಪೊಲಿಯೇ ಅಡಿಗೆ ಮನ್ಪುಡ ನೀರು ಕೊಡ್ಚ ನೀರ್ಬೋದು ಆಮೇಲೆ ಇಜ್ಜಿ ನೀರಿಚ್ಚ ನೀರಿಚ್ಚ ಮಗ ಅವಲ್ಲ ಇಜ್ಜಿ ಇವಳು ಮತ್ತೆ ಬರ್ಸ ಆಯ್ತಾವ್ ನೀರಿಜ್ಜಿ ಮಾಡ್ಕೊ ಮಗ ಅಂಡ ಈ ದೊಂಬಿ ಆಯ್ತಾವ್ತೀರಿ ಆತ ದಿನ ಬರ್ಸ ಬತ್ತಿ ನಾಲು ದೊಂಬು ಕಾಯಿನ ಎಂಚ ಮಾತಾಪು ನಮಗೆ ಗೊತ್ತಿದ್ದ ಇಲ್ಲಡೆ ಬೋರ್ಸಿನ ನೀರು ಕಲ್ತೀವಲ್ಲ ಆಗುತ್ತೆ ಮಗ ಎಂಜಿನ ಮಾತು ಎಂಜಿನ ಇಲ್ಲ ಎಂಜಿನ ಜಾಸ್ತಿ ಅಮ್ಮ ವಿಷಯದ ಅಲಜಿ ಆದ್ರೆ ಏ ಜನರು ಇರ್ತದೆ ಎನ್ನೊಟ್ಟಿಗೆ ಅದು ಪೂರಿಲಡೆ ಬತ್ತಿತ್ತೀರಿ ಹಾಗಾದ್ರೆ ಫುಲ್ ಪಾತ್ರ ನಿಂತ ಮೇರೆ ಈ ಪಾತ್ರ ದೀರ್ಘ ವಿಷಯನೇ ಪಾತ್ರ ವಿಷಯ ಮಾತಾಡ ಮಾಡಿ ಈರ ವಿಷಯ ವಿಷಯ ಬಗ್ಗೆ ಎಣ್ಣ ದಾದ ಗೊತ್ತು ವಿಷಯದ ಅಲಜಿ ರಕಂ ಒಳಗ ದಾಲಜಿ ಅಂತ ನೀರು ಗೊತ್ತ ಮನಸ್ಸುಕೊಳ್ಳಿ ಅಪ್ಪತ್ತು ಮಗ ದಾದಂಬೇರೆ ಪೂರ ಮದುವೆ ಆ ನಿನ ಜೋಗುರು ಪಾತೆ ಈ ಮದುವೆ ಹತ್ತಿರ ಪುಣ್ಯೋ ಪಾತೆ ಕದಾಲಜಿ ಮಗ ಅವಳ ಗಂಡ ಹಾಗೆ ಇವಳ ಗಂಡ ಹೀಗೆ ಮತ್ತವಳ ಗಂಡ ಕಾಗೆ ನಿನ್ನ ಗಂಡ ಹೇಗೆ ಕನ್ನಡದಾಗ ಬರ್ತೇವೆ ವಿಷಯದ ಅಲಜಿ ವಿಷಯದ ಅಲಜಿ ಆತ ಮಾತ್ರ ಮೊದಲ ಗಂಡ ನಿಂತಂದ್ರೆ ಹಳೆಗೆ ಜಾಯಗೆ ಗೊತ್ತು ಆಗ ದಾಯಿಬೋಡು ಅತ್ತ ಆಲಕ್ಕೆ ದಾಯಿಬೋಡು ನಮ್ಮ ಜಾತಿ ನಿನ್ನಾತು ಪೊರ್ಲಕ್ಕೆ ಆಮೇಲೆ ಒಂದು ವಿಷಯ ತುಂಬ ಬಲೆಗೆ ಯಾನೇ ಇಂಚನೇ ತುಂಬ ಪೋಂದಿಪ್ಪನಾಗ ಆ 10 ಜನ ಇರತ್ತ എന്നൊಟ್ಟಿಗಿತ್ತಾಗಲೇ ಆಗ ಬಂದ್ಮ ಏತು ಪೊರ್ಲು ದಾರಿಗೆ ಇಲ್ಲಿ ರಾಜಕುಮಾರ್ ಲೆಕ್ಕ ತೋಚದಿಲ್ಲ ಅಮ್ಮರೊಂದು ಇದೆ ಅನ್ನುವಂಥದ್ದು ಈ ರಾಜಕುಮಾರಿ ಯಾರು ರಾಜಕುಮಾರಿ ಈ ಎನ್ನ ಮಗನೇ ಮಗ ಈ ಈತು ಪೊರ್ಲಾಟ ಕಾರಣ ಎಂಚಿನ ಹೌದಾದ ಮೇಲೆ ನಮ್ಮೇರೆ ನಾನು ಪೊರ್ಲು ಉಳ್ಳದಿಲ್ಲ ಅಂದ ಮೇಲೆ ಇರು ಪೊರ್ಲು ಇದು ಬಾರಿ ಪೊರ್ಲ ಮೇಲೆ ನಲ್ಲ ಪೊರ್ಲು ಆಪೆ ಮಗ ಅವಿ ಅಪ್ಪ ನಾನೊಂದು 2-3 ವರ್ಷ ಪೋಡು ಮಗ ಕೊಂಡು ಏತು ಪೊರ್ಲು ಆಪೆ ಗೊತ್ತಾ ಆಮೇಲೆ ಐದು ಪಕ್ಕ ಎನ್ನ ವದನ ಉಂಡತ್ತ ಅಂದೆ ಅವು ಇಂಚೆ ಒಪ್ಪುಜಿ ಇಂಚೆಪ್ಪಡು ಸಾರ್ವಜನಿಕ ಗುಯಲ್ಲ ಪೋಜಿ ಕೊಳಪಾಲ ಒಪ್ಪುಜ ಅಂಚೆ ಒಪ್ಪುಡು ಏನ್ ಬನ್ನ ಮೇರೆ ಈ ರಂಚತ್ತು ಇರು ಏಪಲ ಪೊರ್ಲೆ ಪೊರ್ಲು ಬರ್ಲೆ ಅಂದೆ ಆಮೇಲೆ ಈರ್ನ ಮಗಲಿ ಯಾನ್ ಅಂಚದ್ರೆ ಯಾನ್ ಇದು ಪೊರ್ಲು ಖಾಲಿ ಪೊರ್ಲು ಮಾತ್ರ ಎಪ್ಪುನ ಇರು ಪಾತ್ರೆ ಕಲ್ಪದರೆ ನಡಪು ನೆಂಜ ಕಲ್ಪದರೆ ಹಿರಿಯಾಗ್ಲೇ ಮರ್ಯಾದೆ ಕೊಡು ನೀರೇ ಬಂತನಾರೆ ಅಂಚ ಸಭ್ಯತೆ ನಡೆಸೋ ಬತ್ತನಲ್ಲಿ ಯಾನೆ ಈ ಪೊರ್ತಿಲಿದ್ರೆ ನೀರಿಚ್ಚಿ ಅಡಿಗೆ ಮಾಡ್ಬಿಡದ ನೀರು ಬೋಡು ಅಯ್ಯ ಯಾನೆ ಕುಂತರಡತ್ತೆ ಅನ್ನದ್ ಯಾನೆ ಈ ಸರ್ತಿ ಯಾನೆ ಬಂತ ಅಯ್ಯೋ ಕಾತದಲ್ಲಿ ಏ ಬಾರ್ ಬರಂದು ನನ್ನ ವೈಪುಣ ಮುಚ್ಚತ್ತ ನನ್ನ ಬಾಲನೆ ತಕ್ಕುನತ್ತ ಆಮೇಲೆ ಹೋದು ನೀರು ಬಂದ ಬರ್ತದೆ ನೀರು ಕಲ್ತದೆ ಮಗ ಯಾನು ಯಂತ್ರದಲ್ಲಿ ಎಚ್ಚರ ಆಡ ತಯಾರ ಖಂಡಿತ ಜಯ
ಮಾಡುದಿಲ್ಲೇರಿ ಶಿಥಿಲ ಮಹಾರಾಜರಿಗೆ ಜಯ ಅವಡು ಈ ಮಾನ್ಯತೆಗೆ ಕಾರಣದಾನ ಗೊತ್ತುಂಡ ಯಾನು ಮಲ್ತನ ಬೇಲ ಅಂಚಿನ ಮಾತೆನೆಲ್ಲ ಪೊರ್ಲು ತೂತೆ ತುಯಿನೆತ್ತ ಪ್ರತಿಫಲನೋ ಪಣಪಿಲಕ ಆಳ್ವಿಕೆ ಮಲ್ತೊಂದುಲ್ಲೆ ಕೆಲವೇರು ಪಣಪೇರು ಕೆಲವು ನಮ್ಮನೆ ಪಿರಾವುದ ಪಾತ್ರ ಎದುರು ಏರ್ಲ ಪಾತಿರ್ಜೇರಿ ಆಂಡ್ ದಾದ ಬೀರಾವುಡು ಪಾತಿರ್ಬೇರಿ ಹಿರಿಯಕ್ಕಲು ಮಲ್ತರ ಕಟ್ಟುಕಟ್ಟಲನ್ನು ಕೆಲವರು ಬೇರೆ ಬಿಡೋದು ಬರೋದಿಲ್ಲೇರಿ ಯಾರು ನನಗೆ ಪಾತ್ರಕ್ಕೆ ನೋಡ ಹಿರಿಯಕ್ಕಲ್ಲ ಕಟ್ಟುಕಟ್ಟಲೆ ನಮ್ಮ ಪತ್ತೊಂದು ಪೋಯನ್ನ ಅಂಡ ಅದಕ್ಕೆ ಅರ್ಥ ತಿಕ್ಕೊಂಡು ನಾನು ಕೇಳ ತಿಕ್ಕೊಂಡ ಹರಿಶ್ಚಂದ್ರಿ ಸತ್ಯ ಸತ್ಯ ಅನುಪುಣಿ ಹೇಗದಾದ ತಿಕ್ಕೊಂಡು ಆಕೆಯರಿಗೆ ಮಸಾಲ ಕಾಪನ ಯೋಗ ಬರ್ತನೆ ಧರ್ಮರಾಯ ಧರ್ಮನೇ ಪ್ರಾಮುಖ್ಯ ಅದು ಮಂಡಿ ಅರ್ಧ ಆಯುಷ ఆయన ಕಾಡಿಡಿಲ್ಲ ಒಲೋ ದೆಂಗದಿಲ್ಲ ಅಪಗ ಧರ್ಮ ಬೋಡ ಅಪಗ ಎಂಚ ಸತ್ಯ ಧರ್ಮ ನೀತಿನ ಈ ಪೀಠದ ಅಡಿಕಬಾರ್ದ ಆಯ್ತಮಿತ್ತು ಪೀಠದೀದು ಆಳ್ವಿಕೆ ಮಲ್ಪ ಈ ಶಿಥಿಲನ ಜೀವನ ಬದಲಾವಣೆ ಬೊಕ್ಕ ಕೆಲವರು ಪಿರವರ್ದು ಪಂಪೇರು ಶಿಥಿಲ ಮಹಾರಾಜರಿಗೆ ಪೊಣ್ಣ ಮರಲಿ ಎಂಜಿನ ಅಂದಿಗೆ ಈ ನಮ್ಮೆರೆಗೆ ಪೊಣ್ಣ ಮರಲಿಕ್ಕೆ ನೀರು ಬಿಟ್ಟುವಾರ ಅಪಗ ಪೊಣ್ಣ ಮರಲಿಕ್ಕೆ ಅಂದ್ರೆ ಏರೆಗೆ ಈ ಪ್ರಪಂಚದ ಪ್ರತಿ ಒರಿಯಾಗಲ ಪೊಣ್ಣ ಮರಲುಂಟು ಕೆಲವೇರೆ ದೇವೇರೆ ಮಿತ್ತ ಮಟ್ಟಕ್ಕೆ ಮುಟ್ಟಿದ ಹೆಂಚ ಅವರಿಗೆ ಜೋರು ಪೊಣ್ಣ ಮರಲಿಕ್ಕೆ ರಾತ್ರಿ ಕೃಷ್ಣಗೆ ಹೆಚ್ಚನ ಬಿಡಿದೇರ್ಕುದು 14,000 ಲೆಕ್ಕ ರೈತರು 14,000 ನೂತೇನು ಮನ ಬರ ಲೆಕ್ಕ ನೂತ ಎಣ್ಮ ಗೊತ್ತುಂಡ ಅಪ್ಪಗ ಆರೆಗೆ 14,000 ಹೆಂಗ್ ಕೊಂಚ ನಟ್ಟು ಪೂಜಿತ್ತು ನಿಗ್ಲಿನ ಅಂಜಿ ಅಪ್ಪನದನೆಪ್ಪ ಯಾಳನ್ನ ದೇವರನ್ನ ಮಟ್ಟಗುದಾಯ ಮುಟ್ಟಿರವಲ್ಲಿ ನನ್ನ ಲೆಕ್ಕಾಚಾರ ಹೆಚ್ಚಿಗೆ ಒಂದು ಬಣ ಮುಟ್ಟರೆ ಸಾಧ್ಯತೆ ಉಂಟು ಆಂಡ ದೇವರ ಮಟ್ಟಕ್ಕೆ ಮುಟ್ಟೋಡು ಬಂದ ಚಿಂತನತ್ತೆ ಬದುಕಿನಾತು ದಿನ ಸುಖ ಜೀವಿಯಾದ ಬದುಕೊಡು ಕೆಲವೇರು ಉಣ್ಪೂಜೆರು ಸರಿಯಾದ ಕೆಲವೇರು ಖರ್ಚು ಮಲ್ಪೂಜೆರು ಪಣವು ಗಂಟು ಗಂಟು ತಿಪ್ಪೇರು ಹೊರೊನ್ನೆ ಒಂಜಿ ರಾತ್ರಿ ಬೋಲ್ಪ ಅವ್ರನ್ನ ಅಣ್ಣದು ಪೂರ ಅಡಿಮೇಲಾದ ಬೋಪು ಅಪಂಡ ಬದುಕಡದೇ ಹೋವೇನು ಮಲ್ಪೊಡು ನಮ್ಮ ಸಂತೋಷ ಸ್ನೇಹ ಜೀವಿಯಾದ ತೃಪ್ತಿಯಾದ ಇಪ್ಪುಡು ಅವು ಏನಂತ ಬೇರೆ ಬರ್ಬೋದು ಅಯ್ಯೋ ಕೈ ಬರ್ತೀನಿ ಕೈ ಎಂಜಿನ ಗೊತ್ತು ಭಾರಿ ಸಂತೋಷ ಅಂದಿರ್ಲಿಂತು ಇಲ್ಲ ಏನ ಬರತ್ತ ಹೊಸದು ಕೂಡ ಉಂಟಾ ನಂದು ಹೊಸ ಎಡೆ ನಿಂಗೊಲ ನೇಣು ಮಾರು ಸಾಗತ್ತದೆ ಮುಗಿಯತ್ರಿ 18 ಎಂಕ್ 18 ತೆಲಗ ತೋಚಿ ಅಂಚ ಮೋಲೆಗೆ 2 ತಿಂಗಳಾಯಿ ಎಂಕ್ 2 ತಿಂಗಳು ವೈಕ್ ಆಲ್ ಎನ್ನ ಆಯ್ತರೆ ಬತ್ತ ಅಂಚ ಇನ್ನ ಮಂಡೆ ಬೇತಿನಿ ಇನ್ನ ಕೈ ಓಡೆ ಓಡೆ ಹೋಗ್ಲಿ ಆ ಪಕ್ಕೆ ನೋಡ ದ ಮೋಲು ಅವು ಪೂಜರ್ಸದು ಅಂತ ಬಾಲೆನ
ಅಂದು ಬಾಲೆ ನಿಕಾಸೆಪ್ಪು ಅಂಡ ಈಗಲೇ ಏತೋ ಸಮಯ నుంచి ನೊಟ್ಟುಗುಲ್ಲ ಇನಿ ಒಯ್ಪರೆ ಮನೋಹರ ಆಯ್ತೈತಿ ಆ ಪುದರಿತ್ತನೆ ಅವನ್ನಿ ಆ ಪುದರ್ ಗೊಂಜಿ ಸರಿಯಾಯಿನ ಧರ್ಮ ಅನ್ನುಂಡು ಅವ ಇತ್ತಿನಟೆ ಇತ್ತಿಟ್ಟು ಆ ಮನಸ್ಸು ಗೊಂಜಿ ಮನೋಧರ್ಮ ಅನ್ನುಂಡು ಆ ಮನಸ್ಸು ಮಾತಾಡಲು ಇಪ್ಪುಜು ಈ ಮನೋಹರ ಬಂದಾಗ ಅರ್ಥ ಜನ ಗೊತ್ತು ನಿಕ್ಕೆ ಮನಸ್ಸನ್ನು ಒಯ್ತೆಣ್ಣೆ ಮನೋಹರ ನಿತ್ಯದ ಮಿರಿಲೋ ಕೊಡಿದ್ರೆ ನಾರಾಯಣ ದೇವರ ನಮಗೆ ಮನ್ಮತೆ ಆರೇನು ಮನೋಹರ ಮನ್ಪಿರಿ ಆರು ದಾಯ ಆ ಪುದರ್ದಿ ತೊಂದಿರಿ ಆರು ಮನಸ್ಸನ್ನು ಗೆನ್ನುನ ಮನಸ್ಸನ್ನು ವಿಚಲಿತಗೊಳಿಸವನ ಮನಸ್ಸನ್ನು ಒಂಜಿ ಮಲ್ಪನ ರಡ್ಡೇನು ಒಂಜಿ ಮಲ್ಪದ ಮೂಜದ ಸೃಷ್ಟಿಗೆ ಕಾರಗರ್ತೆ ಆಪನಾರೆ ಅಂಚಾದಿ ಪುಣ್ಯಗಾರಿಗೆ ಆ ಮನೋಹರನ್ನು ಪುದ ಅಂಚಾದ 5 ಜನ ಒಟ್ಟಿಗೆ ಪುನಃ ಅತಿಯ ಯಾನಿಕೇನು ನಿಖಿಲ್ ಪ್ರೀ ಬಿಟ್ಟಿಂಗೆ ಸಂತೋಷ ಪಡ್ಬೇಕು ನಿಖಿಲ್ ಎಲ್ಲ ಕೈದು ಒಂಜಿ ಗಲಿಗೆ ಇಚ್ಚಿಂದಾಂಡ ದಾನೆ ದಾನೆ ದಾನ ಕಳೆ ಒಂಡೆ ಮಾಡುದು ತೋಜನೆ ಅತ್ತೆ ನಿಖಿಲ್ ದಾನ ಹಿಡಿ ಬರ್ರಿ ಆಲೋಚನೆ ಮಾಡ್ತಾ ಹೋಗ್ತೀನಿ ದಾ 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 ಯಾ ನೆಡಕ್ಕೆ ನೀ ನೆಡಕೇನು ಯಾನಂಜಿ ಬಾತ್ ದಾ ನಿಖಿಲ್ ಎನ್ನ ಕೈತರೆ ಬರ್ಪಜ ದಾಯಿ ಎಂದು ಗೊತ್ತು ಯಾನು ಮೂಜಿ ನಮನೆ ಇಡುತ್ತೆ ಒಂಜಿ ಸರ್ತಿಯನ್ನು ಊರ್ದ ಆಡಳಿವಿಕೆ ಮಲ್ಪುಂಚಿನ ಬರ್ತು ಚಿಂತನೆ ಮಲ್ತದಂಡ ಊರ್ದ ಆಳ್ವಿಕೆದ ಮಾಗಿಡ ಮಾತ್ರ ಆಲೋಚನೆ ಐದು ಬುಕ್ಕ ಜನಕಲ ಬಗ್ಗೆ ಚಿಂತನೆ ಮಲ್ತದಂಡ ಜನಕಲ ಬಗ್ಗೆ ಮಾತ್ರ ಆಲೋಚನೆ ಅವಕಾಶ ಎನ್ನ ಜೀವನದ ಬಗ್ಗೆ ಚಿಂತನೆ ಮಲ್ತದಂಡ ಆ ಚಿಂತನೆದ ಮಧ್ಯೋಗ ನಿಖಿಲ್ ಬರ್ಪಾರೆ ಬರೋಡು ಆಯುರ್ವೇದ ಕೇನುವೆ ಇನಿ ಆನಿತ್ತು ತೀರ್ಮಾನ ಒಯ್ದೆ ಮೂಲೆ ಮುಟ್ಟೆ ಪುಣಂಚಿನ ನರ್ಮದ ತುದೆ ಐಕಬಹುದು ನೀರಿಜ್ಜೆಂದೆಡೆ ಬೋಪನತ್ತು ಯಾನು ಪನ್ನೀರಿಡೆ ಬೀಪುಣೆ ಆನೊಂಜಿ ನರಮನೆ ಒಂಜಿ ತೂಯಿನೇನೆ ತೂಪುಣು ಮುಟ್ಟಿನೇನೆ ಮುಟ್ಟುನು ಪನ್ನೇನೆ ಮಾಡ್ಬಿಡು ಅಂಚಾರ ಬರಿ ಐಕಾತ್ರ ನರದ ದರಿತ್ರ ತುದಕ್ಕೆ ಹೋದು ನೀರುಡು ಗೊಬ್ಬಣದಾನೆ ನೀರುಡು ಗೊಬ್ಬ ಬರ್ಪಾರ ಅದಕ್ಕೆ ನಿಮ್ಮ ಅಗಲಿರುವರೆ ನಿಮ್ಮ
എനിക്ക് അയ്യോ എനിക്ക് ചെയ്യണതിന് എനിക്ക് ചെയ്യണ്ടാರ అందుకే അഞ്ചന ഇത് ഞാൻ ഒറ്റ പേരുടെ മാറ്റെല്ലാം ഒട്ടാതെ ಸೇರಿ ಬಂದೈತೆ ഞാൻ ഒറ്റത്തിಲ್ಲ ಅಭ್ಯಾಸ ನೀತಿ ಜನ ಇಪ್ಪನ ಅಚ್ಚ ಕೋಪದ ಪ್ರಶ್ನೆ ದಾಂಡ ಎನ್ನ ಐಕ್ಯತೆ ಜೀವನ ಐಕ್ಯತೆ ಇಂಕ್ಲ ಭಾವೈಕ್ಯ ಹೆಂಚಿನಂಡು ಕೊಂಜ ಅದು ಕೊಡು ಅತ್ತೆ ಅಂಚೆ ಇಂಕ್ಲಮ್ಮ ಸರಿಯತಾ ಸರಿಯತಾ ಸಮಾಸ ಈರು ಪಣಿಬೇಕ ಸರಿ ಈರು ಪಣ್ಣವು ಸರಿ ಬಂದು ತೆರೀದೆ ಇನ್ನೊಟ್ಟಿಗೆ ಬಿದಾಡ್ರೆ ತಯಾರ ಅದಲ್ಲ ನಿಖಿಲ್ ಎಂಗ್ಲೋಟು ಬರ್ಬಾರೆ ಅಪ್ಪಟ ಆಲೋಚನೆ ಮಾಡ್ಬೋದ ಬಿದಾಡ ಕಾಂಡ ಜಾಗಿನ ಸರಿಯಾದ ಏತು ವಿಶಾಲವಾದ ಏತು ಪೊರ್ಲು ತುಯ್ಯನ ತುಲಾ ಆ ಬರಿಗೆ ತುಲಾ ಆ ಬರಿಗೆ ತುಲಾ Mother
ಸರಿಯಾದ ತೂಲ. ಓ ಅಂದ್ರೆ ನೀಲ ಗಗನ ಶಾಂತ ಭವನ ಸುಪ್ರಸನ್ನ ವಾತಾವರಣ, ನೀಲವಾಯನಂಚಿನ ಆಕಾಶ, ಶಾಂತವಾಯನಂಚಿನ ವಾತಾವರಣ, ತಂಪಾಯನಂಚಿನ ಗಾಳಿ, ನೈಕೇತ ಸಂತೋಷ ಕುಲದೊಂದು ನೆಮ್ಮದಿ ತುಯ್ಯನ ಸರಿಯಾದ ತುಲ. ಪ್ರಶಾಂತವಾಯಿನ ವಾತಾವರಣ ನಂಗೆ ನಿನಬಡವಿ ನೆಮ್ಮದಿ ನೀರಿನ ಕೈತರಿ ಬೈದ ತಂಪು ನರ್ಮದಿಗೆ ಜಪ್ಪುಡು ಮೀ ಯೋಚನಮ್ಮ ನೀಡತ್ತೆ ಅಂದೆ ಅಂದು ಗೊಬ್ಬರ ಚನಿ ತೀರು ಏನಾಡ ಗೊಬ್ಬರ ಇದೇ ಮುಂಟ ಗೊಬ್ಬರ ನಿಗ ತೀರುವ ಇದೇ ಮುಟ್ಟ ಬೈದೆಗೆ ನನ್ನ ಗೊಬ್ಬರ ತೀರ ಅಂತ ನಿಕ್ ನೀರಡು ಬಿರ್ಸೇದಿ ಮುರ್ಕೊಂಡಲ್ಲ ಹಾಕೊಂಡ ಗೊತ್ತಾಗುದು ಅಲ್ಲ ಕುದ್ದೆ ಉಲ್ಲಲ್ಲ ಈ ಉದ್ದ ಅಲ್ಲ ಅಂದ ನಾನೇ ಇರಿ ಇದಲ್ಲ ನೀರು ಮುರುಕುಣ ಮಲ್ಲತ್ತಮ್ಮ ಮಿತ್ತ ಲಕ್ಕುಣ ಮುಖ್ಯ ಮಿತ್ತ ಲಕ್ಕುಣ ಪುನಾದತ್ತೆ ನರಮಣಿ ಜೀವಡ ಲಕ್ಕುಣ ಅಂದಪ್ಪ ಯಾನ ಜೀವನ ಲಾಪದ ಈ ಗೊತ್ತುಂಡು ಇವಾಗ ಮುರುಕುದು ಲಕ್ಕು ಅಂದು ಕೆಲವು ದಿಕ್ಕನ್ನು ಮುರುಕಿನ ಹೊಲ್ದು ಹಾಕೊಂಡು ಈ ಲಂಚಿನಿ ನೀಂದು ನೆಟ್ಟು ಬಾರಿ ಬಿಡಿಸಿದಿ ಅಂತ ನೀರಿಗೆ ಜಪ್ಪುಗನ ಜಪ್ಪಿ ಜಪ್ಪಿ ನೀಗ ನಮ್ಮನೆ ಮಾರೇ ನಮ್ಮನೆ 5 ನಿಕ್ಲು 4 ಜನ ಸೇರ್ತಿ ನೀರು ದೇತಿಯ ಹುಷಾರ್ಲೆ ಬಿರ್ಸೆ ಬಂಡಾರು ಬಿರ್ಸೆ ನೀರು ಬರ್ಬೇಕು ಬಿರ್ಸೆ ನಾನು ಇನ್ನು ಮುರ್ಕುನಟ ಬಿರ್ಸೆ ಬಂಡಾರು ಯಾನ ನೀರು ಬರ್ಪೆ ಅಂತ ಮಾಡಿದ್ರು ಬಿರ್ಸೆ ನನಗೆ ಈ ಪರ್ಪರೇಟ್ ಬಿರ್ಸೆ ಗೊತ್ತು ಜಾಲಿ ಹರ್ಪುಜಿ ಅನ್ನ ಪರ್ಪರೇಟ್ ಬಿರ್ಸೆ ಯಾರು ಬಣ್ಣದ ಪರ್ಪರೇಟ್ ಬಿರ್ಸೆ ಬೀಂದ್ರೇಟ್ ಬೀರ್ಸಿದ್ ಬಂತು ಯಾನು ಬರ್ಪೆ ಪೇರು ಬರ್ಪುಣ ನಿಲ್ಲಕ ನೀರು ಬರ್ಪುಣ ಆಗ್ತದೆ ಬೇರೆ ನಿಖಿಲ್ ಒಟ್ರಾಸಿ ನಿಖಿಲ್ ಎಂಚಿನಲ್ಲ ಅವರು ಯಾರು ಅಂಜ ಬರ್ಬೇಕು ನಿಖಿಲಗ ಹೌಲಾಬುಂಡು ಯಾನ ಪೇರು ಬರ್ಪುಣಿ ಗೊತ್ತಾಂಡ ಅತಿಯ ನೀರು ಗೊಬ್ಬಿಯ ಈತೆ ಯಾವ್ದ பொண்ணுಲೆಗೆ ತುತ್ತ ಇತ್ತ ಸೀರೆ ಪಂಡಾನ್ ಚಂಡಿ ಚಂಡಿ ಬಂಗಾರ ಇಡಲ್ಲ ನಿನ್ನ ಜನ್ಮೋಡಿ ಇದು ಬಂಗಾರ ಬಾಡುಂಟ ನಿನ್ನ ಇಲ್ಲಲ್ಲ ಅಂತ ಅಯ್ಯೋ ದೇವರೇ ಜನ ಬತೋಂಡ ಹತ್ರ ಗಂಟು ಕತ್ತೊಂಡ ದೇವರೇ ಆ ಜನ್ಮದ ಪುಣ್ಯನ ನವರಾತ್ರಿ ದೇವಿನ ಸಿಂಗಾರ ಹೇಳ್ತಿಲ್ಲ ಒಂದು ಅವು ಒಂದು ತೋಜುನೆ ಒಂದು ಅವು ದೇವಿ ಆದೆಟ್ಟು ಅವು ಒಂದು ತೋಜು ಹೋಯ್ತು ಆದೆಟ್ಟು ಒರ್ಂಬಡು ಓಲತ್ತೊಂದು ಬೇತೀನಿ ಅಂದೆ ನಾ ಮೂಲೆನ್ ತುಳು ಬಣ್ಣ ಓ ಆಂಡಲ ಮೋನೆಗೆ ಮೆತ್ತದ ಬಣ್ಣ ನಂಗೆ ಇದು ಕೊರ್ಲು ಕಣ್ಣ ಇದ್ದಾರೆ ಆಂಡಲ ಒತ್ತೊಂದು ಲೆತ್ತೊಂದು ಬೈದಾರ ಒತ್ತೊಂದು ಬರ್ರೆ ಒತ್ತಿಗೆ ಇಪ್ಪುನತ್ತ ನನಗೆ ಪೂ ಹೊಡ್ಚ ನಾ ಮೂಲ ತೋಟ ಹೊಡಿತಾರೆ ಪೂ ಏತು ಕೂಡ ಹತ್ತು ಹೋಯ್ತು ಈತು ತೋಟ ಹೊಡಿತಾರೆ ಪೂನು ಪೂರ ಪೈದು ನಿಗಲೇ ಓಡಿ ಗೋಣ ಬರ್ರಿ ಏನಾಜ್ಜಿಗೆ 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 ಪೂದಿ ನಚ್ಚಿಂಡ
మంది పైకులున్నా పూతిప్పునా పూదీపు నచ్చిండు ప్రయాణాల అజ్జి కనికేరు మర పూతుది వల్ల అందు అందా ఎంచె ಬಂದೆ అజ్జి కొడితే ತಂಗಡಿల్లేరు అజ్జి కొడితే ತಂಗడిలో లేరు ಎಂಕ್ಲ ಉಂಡು నీకు తంగడిందా నేను తుమ్ముదానే పండిజా ಬರ್ಬಂದ అరే కన్ను తోచి ఎరకు తంగడికి కన్ను తోచ్చా ఎట్టాను ఏం చేయటండు కన్ను తోచ్చా ఎట్టాను ఏం చేయటండు బాయిల వరకు కన్నుల తోచి బాయిల వరకు బాగా ఎట్టాను ಕೆಬಿಲಕ್ಕಿ ನುಚಿ చెబిలకేంజా కిబికి నుంచి ఎట్టాను కార్లజ్జి కార్లజ్జా కార్లజ్జి లేతుంది బర్రా లేతుంది బరోడే కన్నెచ్చి కారిజ్జి కారిచ్చి బాయిజ్జి ఎబిచ్చి కెబిజ్జి బాయిచ్చి ఇజ్జి కారిచ్చి కారిజ్జి లేతుంది బరోడే అయిన కొనದು ಕೊಟ್ಟು ಗುವೇಲಿ ವಾಡಿ ಅಯ್ಯೋ ಕೈ ಕಾರಿದ್ದಾನೆ ಹೆಂಗ್ ತಾಯಿಗಿಯಾ ನಾನು ಆಪುಜಾ ಬಕ್ಕ ಮನೋರಂಜ ದಾ ಮಾತಾಡ್ತು ನನ್ನ ಕೂಗೋ ಇರುತ್ತಾ ಆಯ್ನ ಅದು ಬೇಗ ಪೋಯ ಅಂತ ಬಲೆ నీ ఏంటి నీ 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 ఎంక్లాడతారా ಎಂಕ್ಲಾಡ್ತಾರೆ ಎನ್ನ నీ ఆరు ఎన్నారు ಎನ್ನ ఆరు ఎన్నారు ಓಯ್ ಯಾನೊಲ್ಲೆ ಯಾನೊಲ್ಲೆ ఈ రోల్ కల్పనలో కొడుతున్నారు సాజిడుల ಓ ಅವಳು ಎಂಚಿನ ತೋಜು ನಿಕ್ಕು అవులు ఊరెట్టకిన్ని ಕೊಯ್ಯದ ರಾಶಿ ಅತಿ ಅವು ಕೊಯ್ಯದ ರಾಶಿ ಅತ್ತ ఒక కడల్ద బరిట పొయ్యి ఎత్తుంది మన్ను కూడా ఓ ಅವಳು ಇಕ್ಕೆಂಜಿನ ತೋಜುನು నీరు తోచిండు కడల్ద నీరు ఎత్తది ఒక పేరు కూడా ఓ ಅವಳು ಎಂಚಿನ ತೋಜುನು ಎಂಕು ತೋಜುನು కొంచెం ఉరెత్తకింది ఎంక పోడు ఊరెట్టకిండి ಎಂಕು ಬೋಡು అవు ಕಾಡು ಹಿಡಿತಿರಂಚಿನ ಉರೆತ್ತಕಿನಿ ಮೂಲ ಬತ್ತ ತಕ್ಕ ಟೈ ಟೈ ದೀಮ್ತ ನಲಿಪುಂದ ఈ రోల్ప ఉల్లారు మంది గొత్తుండా ಯಾನ ಭೂಮಿಡು ತ್ರೇತಾಯಿ ಕೊಟ್ಟಿచ్ಚಾರು ಇರು ಹಾ. ಇರು ಸೀತೆತ್ತು ಹಾ. ಇರು ರಾಮಲಕ್ಕ ಅಂತಿನ ಪುರುಷ ವೀರು ಅಂದು ಇರುತ್ತೆ ಕೃಷ್ಣ ಹಾ. ಗೊತ್ತುಂಡಾ ಗೊತ್ತುಂಡು ಆನೆ ಸೀತೆ ಮಾತ್ರ ಉರತಕ್ಕೆ ನಿಗೆ ಬರ್ತದಿನಿ ಹಾ. ಮರಳು ಬರ್ತದಿನಿ ಎಂಕ ಉರೆತ್ತಕಿನ್ನಿ ಬೋಡು ಅಪ್ಪಡ ನಿಗಲು ಮಾತಿರ್ಲ ಇನ್ ಪಾತ್ರ ರೋಪಣ ನಿಗಲು ಪೋಯನ್ ದಾನ ಗೊತ್ತುರಾ ಕಕ್ಕೆದ ಕೂಟೋಗೋ ಕಲ್ಲ ದಕ್ಕನ ದಾನ ಅವು ಅಯ್ಯೋ ಮಾತಲರಾವ್ ಅಂದತ ಆ ಉರೆತ್ತಕಿನ್ನ ಐತಾತೆಗೆ ನಲಿತೊಂದುಂಡು ನಿಗಲು 4 ಜನ ಪೋಯನ್ನ ವೈತಾತೆಗೆ ಬಲಿಪು ಅಂದತ ಐಗಾತ್ರ ದಾನವಡ ಐಗಾತ್ರ ನಿಗಲು ಬೋಲೆ ಆ ಉರೆತ್ತಕಿನ್ನ ನ್ಯಾನೆ ಪತ್ನೋರು ಬೋಲೆ ಓಲೆ ಏನನ್ನು ಬಿಡುದು ಈ ತರ ಏನೊಟ್ಟಿಗೆ ಪೋನ ಸೇರ್ನೊಟ್ಟು ಬಂದಿದ್ದೀವಿ ಓ ಓ ಇವಂತಾನ ಇತ್ತೆ ಬರ್ತಿಯಲ್ಲ ಇದಾನೆ ತೂ ಉಣ್ಮೋಣೆ ಕಲ್ಪಡ್ತಿದ್ದೆ ಮುಟ್ಟಲ್ಲ 90 ರೀತಿಯ ಕೋಪ ಅನ್ಪಾರ ಹಾ ಹೋಯ್ತು ಹೋಗ್ತೀನಿ ಹೋಯ್ತು ನಟ್ಟೊಂದೇ ಓಡ ಬತ್ತು ನೋಯ್ತಿ ನಟ್ಟೊಂದೇ ಬರ್ತೀನಿ ಆರೋಗ್ಯ ಗೀತೆ ನಡಪನ ವೇಟ್ ನಲ್ಲ ಪೊರ್ಲಾಪ ಓ ಆಲ್ವಾರ್ ಪೂಜಾಲ ಓ ಇದಾನೆ ಒಂದು ಕೊಂಚ ಕೊಂಬು ವಾದ್ಯೂರಿ ಪಡೆಯನು ಓ ಒಟ್ಟಿಗೆ ಹೋಗಿ ರಚ್ಚಿಗೆ ಹೇ ಏನ ಬುಡಿದ್ಯಾ ಅಂತಿ ಜರಿ ರಾಣಿ ಬುಡದಿ ಲೆಕ್ಕ ಅಪ್ಪನ ಬುಡಿದೆತ್ತ ಬುಡದಿ ಲೆಕ್ಕ ಕಾಟದಿ ಜರ ದಿನಲ್ಲ ಲೆಕ್ಕ ಹೋಗೋರೊಂದುಲ್ಲ ಕೊರ್ಪಾರ್ ಕೊರ್ಪಾರ್ ಓ ಬಾಲೆ ಕೋಡ್ ದೊಡ್ಡದೋಗ್ಬೇತೆ ಓಯ್ ಬರೆಗೆ ವೇಗಿ ಇಲ್ಲ ನೋಡಿ ಇಲ್ಲಡೆ ಮುಗ ಯಾರು ಗುಡ್ಡೆ ಒಬ್ಬನ ಮುಗ ಬಾಲೆ ಒಬ್ಬನ ಜನ ಜೋರ ತಂದೆ ಎನ್ನ ಉಡಲ್ದು ಬೇತೀನಿ ಹೋತೋದು ಅಂದಿರೆ పోతుంది ಓ ಬಾರ್ ಒಬ್ಬನ ಜನ ಬರ್ಪಾರ ಜರ ಒಬ್ಬನ ಜನ ಏ ಬರ್ಪಾರ ಪನ್ಪೆ ಹಣ್ಗಾರ ಬೇಗ ಹೌ ದೂರ ಒಂಜಿ ತೇಜಸ್ವಿ ಆಯ್ತು ಹೇಳು ತುಕ್ಕ
ಇದು ಶಿಥಿಲೇನೇ ಸುಖೋಲ್ಪಾದನೆ ನಮ್ಮಲ್ಲಿ ಕೆರಿಯರ ಬೋಡ ನಮ್ಮ ಮಹಾರಾಜರಿಂದ ಮದುವಕ್ಕ ನಮ್ಮ ಈ ಊರು ರಕ್ಷಣೆಗಳಿಂದ ಪಾಡ್ನಂಚಿನ ಬೇಲಿಯೇ ಲಕ್ಕದ ಬುಲೆನ ತಿಂದಿನ ಅಂಡ ಭೂಮಿಗೆ ಆಧಾರವಾದಿತ್ತನಂಚಿನ ಸಮುದ್ರನೇ ನೇರ ಮೀರ್ದು ಮತ್ತು ಭೂಮಿನ ಮುರ್ಕಾಣಂದ ಅಂಡ ಆಕಾಶನೇ ತಿರ್ತಭೂರ್ನಂದ ಅಂಡ ಕಾಪುನ ದೇವರೇ ಕೆರಿಯರ ಮನಸ್ಸು ಮಲ್ತೇರುಂದಾಂಡ ಕಾಪುನ ಕ್ಲಿಯರುಲ್ಲೇರ ಮಲ್ಲೆ ಏರ ರಕ್ಷಣೆ ಕೊರಡಾಡ ಅಂಚಿನ ಅರಸುವೆ ನಮ್ಮನ್ನು ಕೆರಿಯರ ಪ್ರಯತ್ನ ಬತ್ತೆ ಇಂಚಿಂತಿನ ಒಂಜಿ ಕಟುಕೆರಿತ್ತಿನ ಊರುಡು ನಮ್ಮನ್ನ ಉಂಟಿಯಂದಾಂಡ ನಮ್ಮ ಜೀವ ಒರಿವ ನಮ್ಮ ದಾದ ಮಲ್ಪುಗ ನನ್ನ ನಮ್ಮ ಓಡಾಡ ಬೋಪಿನ ಓಡಿದಿಲ್ಲ ಅವಡತ್ತ ಗೋಡೆ ಬೋಪಿನಿ ಒಟ್ಟಾಡೆ ಬೋಂಡ ಬೋಲ್ ಬೋಂಡ ಬಿಡ್ಬೇಡ ಒಂಜಿ ಕೆಲಸ ಮಲ್ಪುಗ ಮೆಕ್ಲಿಗೆ ಆವಂದ ನಕ್ಲಿ ಪೌದನಾಪುರೊಟ್ಟುಲ್ಲಿ ಪೌದನಾಪುರ ತರಸು ನಕ್ಲಿ ಆಡೆಂಗೆ ಖಂಡಿತ ಬರ್ಪುಜೆ ಆಗ್ಲು ಸೂರ್ಯವಂಶದಕ್ಲು ಮೆಕ್ಲು ಚಂದ್ರವಂಶದಕ್ಲು ಅವೆಡ್ದ ಅವರ ಖಂಡಿತ ಮೆಕ್ಲು ಆಡೆ ದಾಳಿ ಮಲ್ಪೆರೆಂಜಿ ಆಡೆಬಹುದು ನಮ್ಮ ಆಶಯ ಪಡೆಯೋದು ಅವಳು ಇತ್ತಂಜಿ ಪೊಂಜನ ಆಳ್ವಿಕೆ ಉಂಡು ಒಂದು ಮನ್ಪನಕ್ಕೆ ಎಂದೇ ಪೊಂಜು ನಾಗಶ್ರೀ ಅಲ್ಲ ಪದರಿಗೆ ಎಟ್ಟೆಂದು ನಾಳು ಎಂದು ಮಲ್ಪನ ವಿಚಾರಕ್ಕೆ ಎಂದೇ ಆಡಬಹುದು ಆಶಯ ಪಡೆದು ಅವಳಿತ್ತೊಂದು ಕಾಲ ಬನ್ನಗ ನಮ್ಮ ಬಗೆನು ಸಂದಾಗ ದೂರ ಉಂಟಪ್ಪ ದಿಂಜ ಇಪ್ಪಂದು ಒಂತೆ ಅಲ್ತಿದ್ದೆ ಬತ್ತಿನತ್ತೆ ಮುಂತಾಡಿ ಮುಂತಾಡೆ ಪೋಯಿನ ಬಲೆ ಲೋಕಡು ಒಂಜಿ ಆಣಹಾಳ ಎನ್ನ ಅಂಡ ಆಣಹಾಳ ಎಂದು ಮಾತ್ರ ಲೋಕದ ಜನಕ್ಕಲ್ಲಿ ಪನ್ಪೇರು ಅಂಡ ಲೋಕಡು ಒರ್ತಿ ಪೊಣ್ಣ ಹಾಳ ಎಲ್ಲ ಅಂಡ ಆ ಪೊಣ್ಣು ಮಾತ್ರ ಹಾಳಾಪಿನತ್ತು ಆಲ್ನ ಪೆತ್ತಿನ ಚಿತ್ರ ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ಏರಿತ್ತಿರಲ್ಲ ಅಕ್ಕಲಿಗಲ ಅವು ಕುದರಿ ದಾಳಿ ಬಂಡ ಪೊಣ್ಣಗ ಪಾವನ ಅಂದು ಪಂಡದು ಪುದರುಂಡು ಅಲ್ಲಿಗೆ ಗೌರವದ ಸಂಕೇತವು
ಪೊಣ್ಣನು ಪೇರಿಗೆ ಹೋಲಿಕೆ ಮಲ್ಪೇರು ದಾಯಿಗೆ ಪೇರು ಶುದ್ಧವಾದಿತ್ತು ನಾವು ಪರ್ರಾಪುಡು ಅವೇ ಪೇರು ಹಾಳಾದು ಪೋಂಡ ಖಂಡಿತವಾದ ಆ ಪೇರಿನ ಏರೇಗಳ ಸೇವನೆ ಮಲ್ಪರ ಸಾಧ್ಯ ಇಜ್ಜಿ ಅಂಚನೆ ಪೊಣ್ಣನ ಜೀವನಲ ಅಂಚಾದಿ ಪುನಗ ಆಲ್ನ ಜೀವನನು ಆಲ್ನ ಗೌರವನು ಒಲಿತೊಂದು ಬರ್ಪೆ ಅನ್ಸಿತ್ತು ನಾ ಧರ್ಮ ಒಲೆಗ ಬಿಡ್ತೀನಿ ನಾವು ಐಕ್ಯ ಪನ್ಪನತೆ ಎತ್ತನಾರಷ್ಟು ಪೂಜಂತೆ ರಮಂತೆ ತತ್ರ ದೇವತ ಒಲ್ಪ ಪೊಣ್ಣುಲಿನ ಆರಾಧನೆ ಮಲ್ಪೇರ ಅಲ್ಪ ದೇವತೆಗಳ ಸಾನ್ನಿಧ್ಯ ಉಂಡು ಪಂಡಿದೆ ಅಂಚಾದ ಆ ಧರ್ಮದ ನಡಕೇಡಿಯ ನಡತಂದು ಬತ್ತಿನಾಲು ನಾಗಶ್ರೀ ಪಂಡಿದೆ ಹೌದನಾಪರನ ಆಳುಂದು ಬರುಂದಿಲ್ಲ ಎನ್ನ ಮಾಮಣ್ಣೆ ಆಯ್ವಂಚಿದ್ದ ಶ್ವೇತರಿದ್ದೇನೆ ಎನ್ನ ಆ ಬಾರಿ ಮೋಂಕೆಡು ಸಾಂಕದೇರಿ ಇನಿ ರಾಜಸಭೆಗೆ ಓಲಗ ಕೊರ್ತೆ ಓಲಗ ಕೊರ್ಪನ ಪೊರ್ತಗು ಏರಾಯ ನಾನು ತೂವೋಡನ್ನು ಬರುಂದಿಲ್ಲರಿಗೆ ಬರಡಿ ರಾಜಸಭೆಗೆ ಓಲಗ ಕೊರ್ಪುನದಿದ್ದ ಪೊರ್ತು ಮುಲ್ತ ಊರದಕ್ಕಲ ಹತ್ತು ನಿಖಲ ನಡಕೇನು ನಿಖಲ ನಂಚಿತ್ತ ನಿಖಲ್ ಪಾಡ್ದ ತುತ್ತೈತನು ತೂನಗನೆ ಗೊತ್ತಾಪುಂಡು ಈ ಊರಿಗೂ ಸೇರ ಹತ್ತು ಪಂಡದು ಈ ಮೋನೆನೆ ಒಂಜಿ ಹೊಸ ಮೋನೆ ಇಕ್ಕು ಉರಿ ಹತ್ತು ಇರುವೆರತ್ತು ಮೂವೇರು ಜನ ಸೇರೊಂದು ಒಟ್ಟಿಗೆ ಈ ಸಭೆಗೆ ಬರ್ತಾರೆ ಭಾರಿ ಸಂತೋಷ ಆಣಿ ಬತ್ತಿನ ಚಿತ್ತ ಬಿನ್ನಿನ ಎದುಕೊಡ ಆಯ್ನ ಚಿತ್ತ ರಾಣಿ ಆಯ್ನ ಕರ್ತವ್ಯ ಅಂಜಾದ ನಿಕ್ಕ ಮಾತಿರಲ್ಲ ಎದುಕೊಂಡೆ ಕುಲ್ಲೆ ಕುಲ್ಲೆ ಒಂದು ತೂನಗನೇ ನಿಗಳಿಗೆ ಗೊತ್ತಾಪುಂಡು ನಿಗಳು ಬಚ್ಚಿದ ವೈದರಿಂದ ಬಾರಿ ಅದ ಆರೇನು ತೂಲೆಗೆ ಬಹುಶಃ ಬಾಜೆಲಾಪುಣ ಅಂದು ಬಾಜೆಲಾಪುಂಡು ಪರೋ ನಿರಮುರ್ಸೊತ್ತಿ ಜಪ್ಪ ಗಪ್ಪಗ ಬರ್ರೆ ಪುಣತೆ ಅಂತ ಓಹೋ ಅಪ್ಪಂಡ ನಿಗಳಿಗೆ ಬಾಜೆಲ್ಗೆ ದಾದಾವು ಅಜ್ಜರ ಹೆಚ್ಚಿನ ಅಜ್ಜರ ಈತು ತಿರುಗಾಟ ಈಗ ಬಾಜರಾಪುರ ಪರ್ಪಾನಂದಿನ ಬಗ್ಗೆ ನಿಗಿಚಾರ ಕೆಂದು ಬಹುಶಃ ಪ್ರಾಯಾಣ ಏರು ಬಡ್ಡು ಮುಲ್ಪದ ಮಹಾರಾಣಿ ಅತ್ತಿ ಏರಿಂದು ನಾಗಶ್ರೀ ನಾಗಶ್ರೀ ಬಣ್ಣ ಬೇರೆ ಅಂದು ನಾನು ಪರ್ಪಿನ ಮುಲ್ಪ ಈರು ಬರ್ಪುನ ಇಪ್ಪಂದು ಮೂಲಿತ್ತನೆ ನೀರೇ ಬರ್ರ ಪೂಜ ನಾನು ಬೇತೋಳ ಪರ್ಪಿನೇ ಬರ್ಪಿನಿ ಈರು ಓ ಬರ್ಪಾರು ಆಟನ ಕೇಳು ಉಂಟಾನು ಅವಡು ಬರ್ರೆ ಉಂಡು ಬಂಡಾರೆ ಅಂದು ನಾನು ಪರ್ಪಿನ ಚಿಕ್ಕ ಮುಳು ಈರು ಪರ್ಪುನ ತಿಕ್ಕಿಜಿಂಡಲ ತಿಕ್ಕಿನೇ ನೀರಿಗೆ ಬರಲೆತ್ತಿ ಬೇತೋಳ ಬರ್ಪುಜಿ ಅಪ್ಪಣ್ಣ ಈರು ಪರ್ಪಿನೇ ಓವನ್ನು ಅಂದಾಜಿ ಮಲ್ತದಿ ಅನ್ನ ತರ್ಪಡಾವೆ ಬೋಡಂಡ ನಾನು ಬೇತದಾಳ ಬರ್ಪುಜಿ ಜೀರ ಉಂಡೆ ಮುಂಚೆ ಬಣ್ಣಂಡ ಒಂಡ ಇತ್ತು ಒಂದು ರಾಟಿ ಹಾ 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 ಬೊಡ್ಡ ಅಂದ ಒಂದು ಈ ಜೋರು ಸೆಕೆ ಅದು ಬಂದಾಗ ಈ ಉರಿ ಬಿಸಿಲು ಉರಿ ದೊಂಬುಗು ಈ ಬೊಂಡ ಬೋಡ ಪುಡು ಅತ್ತ ಅಂಚಾದ ನಿಕ್ಲೆಗೆ ಬೊಂಡ ಬೋಡ ಅಕ್ಲೆಗೆ ಬರ್ಚ ಎಂಕ್ಲೆಗೆ ಹೋಗ್ಲ ನಡಪುಂಡು ಆರೆಗೆ ಬೊಂಡನೆ ಬೊಂಡನೆ ಎಂಕ್ ಬರೋಡೆ ಆವಡಿ ಇದಕ್ಕೆ ಬೊಂಡದ ವ್ಯವಸ್ಥೆ ಯಾನ ಮಲ್ತಪಾಡು ಈರೆಗೆ ಇಂಚಿನ ಬೋಡು ಎಂಕ್ ಬೇರು ಬರ್ದೇ ಅಭ್ಯಾಸ ಬೇರೆ ಬರ್ದೇ ಅಭ್ಯಾಸ ಬೆತ್ತದ ಬೇರೆ ಎರ್ಮೆದ ಬೇರೆ ಮತ್ತು ನರಮಣ್ಣ ಬೇರೆ ಬೇರೆ
ಬೆತ್ತದ ಬೇಡ್ಡೆ ಅತ್ತ ಅಂದ ಅದು ಕೆಲವರು ಎರ್ಮೆದ ಪೇರು ಬರ್ತದೆ ಇದು ಶರೀರ ಪ್ರಾಯ ಕಟ್ಟುತ್ತನ ಎರ್ಮೆದ ಪೇರು ಬರ್ದು ಎರ್ಮೆದ ಬೇರು ಬರ್ನಕ್ಲೆ ಲೆಕ್ಕ ತೋಚ್ವೆ ಅಂತ ಪಣ್ಣಿ ಅನು ಕೆಲವು ಬುದ್ದುಸುನ ಕ್ಲಿಪ್ ಹಾ. ಬುದ್ದುನ ಕ್ಲಕ್ಲೆ ಬರ್ಪೇರಿ ಇದಾನೆ ಎರ್ಮೆದ ಬೇರು ಬರ್ನ ಲೆಕ್ಕ ಅಂಚ ಅಂಚ ಏರು ಹೆಚ್ಚ ಚುರುಕುಲ್ಲೆ ಅಕ್ಲೇನ್ ಬಂದ್ಪೇರಿ ಈ ಏಡ್ದ ಬೇರು ಅಚ್ಚಲ್ಲ ಏಡದ ಪೇರು ಮಿನಿ ಬೋಡ ಇರಿಗೆ ಬೆತ್ತದ ಬೇರೆ ಬೆತ್ತದ ಪೇರು ಇರೆಗೆ ಪೇರು ಇದು ಕೊರ್ನವ ಅಂದ್ರೆ ಅರೆ ಓಲಾ ಇದು ಕೊರ್ನವ ಈ ಹೆಚ್ಚಿನ ಬರ್ಪರ ಇದೆ ಎಂಕ್ಲ ಕೊಡ್ಲಿ ಆವಡಿ ಭಾರಿ ಸಂತೋಷ ಅಂಡಿ ಒಟ್ಟಿಗೆ ಬರ್ಲಿಲ್ಲಪ್ಪ ಅತ್ತ ಮನೋಧರ್ಮ ಒಂದೇ ಲೆಕ್ಕ ಇಟ್ಟು ನಾವು ಒಂಚಿನಲ್ಲ ಬರಲಿವು ಖಂಡಿತ. ಅತ್ತೆ ಅಂದೆ. ಮನಸ್ಸು ಬೋಡು ಐಕ್ಲ. ಮನಸ್ಸು ಬೋಡು ವೈಕಲ ಸರಿ ಭಾರಿ ಸಂತೋಷ ಅಂಡು ನಿಕ್ಲೆ ಬೋರ್ಡ್ ನಂಚಿತ ಉಪಚಾರ ಮಲ್ಪೆ ನಿಕ್ಲು ಒಲ್ಪಡ್ದು ಬರ್ತೀನಿ ನಿಕ್ಲ ಬುಧರ್ ಎಂಚಿನ ಒಂಜಿ ಪರಿಚಯ ಇಲ್ಲ ಪಣೊಂದಿಚ್ಚರ ಬೋಡಾಯಿ ಎಂಕ್ಲೆಗ್ ಆಶಯ ಬೋಡೆ ಉಪಚಾರದ ಎಂಕಲ ಮನಸ್ಸು ಸೋತದು ಬೋಂಡು ತಾದ ಆಶೆ ಉಂಡು ಏರನ್ನ ಪರಿಚಯನ ಕೇಳೊಂದುಲ್ಲರು ಕೇರಳ ಧರ್ಮತ್ತೆ ಅಂತ ಪರಿಚಯನು ಪನ್ಪನೆಗೆ ತುಂಬು ಎಂಕಲ ಮನಸ್ಸದ ಸ್ಥಿತಿನ ಎಂಕಲ ಅರ್ಥ ಮಾಡ್ತು ನೋಡು ಮನಸ್ಸದ ಸ್ಥಿತಿ ಅಂದೆ ತಾನೇ ಸೌಖ್ಯ ಇಜ್ಜ ತಾದ್ಯವರಿ ಪೋಪುನ ಏ ಒಂಜಿ ಉಚ್ಚುನು ತೂದು ಬೋಡಿಯನ್ನ ಅಂಡ ಕುಡಂಜಿ ಕಡೆಟ್ ಬಲ್ಲುನು ತೂನಗಲಾಯ ಪಕ್ಕ ಉಚ್ಚುವ ಪನ್ಪುನಂಜಿ ಭ್ರಮೆ ಆಪುಂಡಾಯಿ ಪಂಜಿನ ತೂದು ಬೋಡಿನ ಏಕಪ್ಪು ಕಲ್ಲುನು ತೂನಗಲ ಬೋಡಿಗೆ ಬೋಡಿಗೆ ಆಪುಂಡು ಒಂಜಿ ರೀತಿಯ ಶೋಷಣೆಗೆ ಒಳಗಾಯಿನ ವ್ಯಕ್ತಿ ನನಂಜಿ ಊರಿಗೂ ಪೋದಾನಗ ಅಲ್ತವೇ ಸ್ಥಿತಿ ಎಂಕ ಬರುವ ಪನ್ಪುನ ಬೋಡಿಗೆ ಆಪುಂಡು ತಾಯ ಪಂಡ ಎಂಕ್ಲ ಆಶಯ ಇಜ್ಜಂದಿನ ಅನಾಥೇರು ಎಂಕ್ಲೆಗ್ ಆಶಯ ಪರಿಹಾರಂದ ಅಂಡ ಈರ್ನ ಊರುಡು ಉಂತೊಡೊಂದು ಬತ್ತನಲ್ಲಿ ಎಂಕಲು ಎನ್ನ ಪುದರೆ ಶುಭ್ರಾಂಗಿ ಮೋಲು ಎನ್ನ ತಂಗಡಿ ದಾರಿಕೆ ಅರ್ಧ ಪುದರ್ ದಾರಿಕೆ ದಾರಿಕೆ ಮೇರೆ ಅಜ್ಜನ ಪುದರ್ ಕಾಚಿಡಿ ಅನ್ ಮರಕಲೆ ಮರಕ್ಕಲೆ ಮೀನು ಬತ್ತಿನ ಹಾಕಲಿ ಯಾನ ಅದೆ ತಾಂಕದಿನ ಬಾಲೆ ಈರ್ನ ಪುದರ್ ಕೈರು ಛೇದಿ ದೇಶ ಬಲ್ಬಳಕೆ ಎಂದರೆ ಕೇಳಿದೆ ಅಲ್ಪದ ವರ್ತಮಾನ ಕಾಲದ ಸುಶಿಥಿಲೆ ಸಾಯ ಬಿಸಿಲು ಬರ್ತೇನೆ ಪುದರ್ ಕೇಂಡಿದೆ ತಿರ್ಕರ ಲಕ್ಕದುಂತು ಗಂದಾಡ ಪುದರ್ ಕೇಂಡಾಗ ಬಂಡ ಒಂಜಿ ವ್ಯಕ್ತಿನ ಚರ್ಯದ ಮಿತ್ತು ಆಯನ ಸ್ವಭಾವದ ಮಿತ್ತು ನರಮನೆಗ ಭಾವನೆ ಪುಟ್ಟು ದಿಪ್ಪುಂಡು ಒರಿ ಎಟ್ಟಂದಿನ ಏನೇ ಅಂದನಾಡ ಯೋಗ್ಯತಾವಂತೆ ನಾಡ ಬಣ್ಣಗ ಪಕ್ಕದ ಲಕ್ಕದು ಲಕ್ಕದುಂತು ನಮಸ್ಕಾರ ಅವು ಯೋಗ್ಯತೆಗೆ ಹೊಂದುಂಡು ನಂಗೆ ಆ ಒಂದನ ವ್ಯಕ್ತಿ ವರಿಸಬೇಕು ಬತ್ತೆ ನಡ ಗರ್ವ ಬರ್ಕೊಂಡು ಇದು ಆಯನ ವಿಷಯದ ಕೇಂಡಿದು ತೆರೀದೆ ಅವು ಇತ್ತ ಮುಲ್ಪ ಪನೋಡಾಯಿನ ಚಿತ್ರ ಅವಶ್ಯಕತೆ ಇಜ್ಜೆ ಆಡಳಿತ ಎಡ್ಡೆ ಇಜ್ಜಿಂದು ಗೊತ್ತುಂಡು ಆ ವ್ಯಕ್ತಿ ಸರಿ ಇಜ್ಜೆ ಎಂದು ಗೊತ್ತುಂಡು ಆಡಳಿತ ಎಂಚ ಉಂಡು ಬೇತ ಬಂದ್ರೆ ಅಗತ್ಯನೇ ಎನ್ನ ಮಗಳು ಮದುವೆ ಆಗ್ತಿತ್ತು ಇತ್ತ ಬಂದಿರ ಆಡಳಿತ ಎಂಚ ಒಳಿತು ತಿಳಿಯೋದು ದಾದಂದು ಗೊತ್ತು ಇನ್ನು ಬೈದಿನಿ ಹೆಚ್ಚಿನ ಗೊತ್ತು ಜಮ್ಮ ಆಡಳಿತದ ಪ್ರತೀಕ ಮೂಲು ಎನ್ನ ತಂಗಡಿ ದಾರಿ ಗೊತ್ತು ಶಿಥಿಲಾಡ್ದವರ ಸ್ಥಿತಿ ಇಂಚಾತಡು ನ್ಯಾಯಕ್ಕೆ ಎನ್ನೆಗೆಲ್ಲ ಕೊಲೆ ಮಲ್ಪರಾಯ ಮನಸ್ಸು ಮಲ್ತೆ ಪೊಣ್ಣನ ಶೀಲನೆ ಹಾಳು ಮಲ್ತದೆ ಆ ಊರನ್ನು ಬಿಡ್ದು ತರೆ ತಪ್ಪಾದ ಎಂಕ್ಲ ಇಡೆ ಬರ್ತದ ಎಂಕ್ಲೆಗೆ ಆಶ್ರಯ ಕೊರಡು ರಕ್ಷಣೆ ಕೊರು ಒಂತ ಸಮಯ ಆಶ್ರಯ ಬೋಡೆ
ನವನುಡ ಭಾವನೆ ಏರಾದಕ್ಕೊಂದು ಬ್ರಹ್ಮನ ರಾಣಿ ವೀಣಾ ಪಾಣಿ ಆ ಶಾರದೇನ ಆಲಾರ ಸಾಧ್ಯ ದಯಬಂಡ ಬ್ರಹ್ಮದೇವರ ಸೃಷ್ಟಿಗಾಲ್ ಕೈ ತರಬೋಡಿಗೆ ನಾರಾಯಣ ದೇವರ ಕೈ ಬತ್ತಿನ ಲಕ್ಷ್ಮಿಯ ಅತ್ತೆ ಈಶ್ವರ ದೇವರ ಬುಡಿದಿ ಅತ್ತೇ ಅಪಗ ಮೋಲೀರು ಮನ್ಮಥನ ಬುಡಿದಿ ರತಿಯ ಆಲಂತೂ ಬರ್ರನೆ ಬರ ತೆರಿನ ಭಾಗವತೇರನಾಗ್ಲಿ ಮನ್ಪೂಜೆನ ಫಿರ ಹೊಡೆದು ರತಿಯ ಮೇಳೋದೊಳಿರ್ಪ ಕಾಮನ್ ಆ ಸತಿಯ ಬಿಟ್ಟಿರದ ಸುಪ್ರೇಮನ್ ಆಯ್ ಬುಡೇದಿನ ಬುಡ್ದಾಯನ ವಹಿವಾಟೆ ಹೆಚ್ಚು ಅಪಗ ಏರಾದು ಏರದ ಕೇಳು ಆಲ್ಡನೆ ಪಾತಿರ್ಪ ದಾನಿ ದಾದಿ ಓ ಶಶಿವಧನೆ ಅತ್ತೆ ಎಂಜಿನ ಇರ್ಲತ್ತೀನಿ ಶಶಿವಧನೆ ಬಣ್ಣೆ ಉಗರ್ನೇನೆ ದಾಯಿ ಬಣ್ಣೆ ಬಾತಿರ ತಾಯಿಗೆ ಮಿತ್ತದ ಮಿರಿಲೋಕದ ಆಕಾಶದ ತೋಜಿನಂಚಿನ ಹಾ ಹುಣ್ಣಿಮೆದ ಚಂದ್ರನ ಉದಿಪೆಂಟ ಉಂಡ ಅಂಚನೆ ನಿನ್ನ ಮೋಣದ ಉದಿಪು ಒಕ್ಕಡ ಬರೋಡ್ಸೀರು ಒಕ್ಕಡ ತೆಂಗು ಸುಳ್ಳು ಬಂಡದ ಅಭ್ಯಾಸನೇ ಹೆಚ್ಚು ಸತ್ಯನೇ ಬಾತಿರ್ನಿ ಎನ್ನ ಜೀವನದ ಸತ್ಯ ತಂದು ಬೇತು ಮಿತ್ಸೆ ಹೋಗುಲ ಹೆಚ್ಚು ಸರಿಯಪ್ಪ ಆಯ್ತು ಆ ಕುದರ್ ನೀನು ದಾಯ ಬಂಡೆ ತಾಯಿ ನೀನು ತೂದು ಹಾ ಓ ಪೊಣ್ಣೆ ಅಂದ್ರೆ ಪೇರಪ್ಪನ ಇಜ್ಜಿ ಈಗೇನು ಜನ ಯಾರು ಪೊಣ್ಣ ಅಂತ ನಾನು ಅಂದಿಗೆ ನಂಗೆ ಉತ್ತರದ ಅಂದು ಯಾನಂಜಿ ಪ್ರಶ್ನೆ ಉತ್ಪನ್ನ ಮಲ್ತು ದಾಯ ಕೊಡು ನೀಕು ಖಂಡಿತ ಓ ಅಪ್ಪೆ ಅಂದ್ರೆ ಲೆಪ್ಪೊಲಿಯಾ ಲೆಪ್ಪಲಿ ನಿಕ್ಕು ಲೆಪ್ಪೊಲಿ ಎಂಕ ಲೆಪ್ಪೆರ ಬಂಗಾಪು ಹೌದೇ ಒಕ್ಕ ದುಂಬು ಯಾರ ಬಂಗಾಪು ಸಾಧ್ವಿ ಪೂಜೆ ಚೌಗುಡಿ ಓ ಅಕ್ಕ ಲೆಪ್ಪಲತ್ತ ದಾಯ ಲೆಪ್ಪೊಡು ದಾನ್ಯಾಪುಡು ಒಪ್ಪ ಬುಟ್ಟಿನಲ್ಲ ಈ ಅಂಚನೆ ಎನ್ನಿಲೆ ಎನ್ನಿರ ಬಂಗೊಂಡು ಬೊಕ್ಕೋಗೆ ಎಂಕ ಭಾರಿ ಅಡ್ಡಿ ಆಪು ಆ ಬುಕ್ಕ ಮಾಡಿದಾದಿ ಬೊಕ್ಕೊಂಜಿ ವಿಷಯ ಓರಿದಿನ ಅಂಚ ಆತ ಮಲ್ಲಂಡೆವು ವಿಷಯನೇ ಮಲ್ಲೆವು ದಾದಾ ಆಯ್ನ ದಾತ ಹಾ ಓ ಪೊರ್ಲುದ ಪೊಣ್ಣೆ ಎಂದಿನ ನನಗೆ ಅಲ್ಲತ್ತೆ ಆ ಪುಗಾರ್ತದ ಪಾತ್ರೆ ಇರ ಅಂಚಂದಿ ಆನೆ ಶಶಿವದನೆ ಎಂದು ಪಂಡಿನಿ ಸರಿ ಸರಿ ಉದರ ಗೊತ್ತುಜಿದ್ ನನ್ನ ಅಂಚನೆ ಬನ್ನಡಾಕಿ ಆ ಸರಿ ಆಯ್ನ ಹತ್ರ ಎನ್ನ ಮನಸ್ಸದ ಭಾವನೆಯನ್ನು ವ್ಯಕ್ತಪಡಿಸ್ಯಾರ ಶಬ್ದ ತಿಕ್ಕಿಜಿ ಹಾ. ಶಬ್ದನು ನಾಡ್ಲಂಚಿ ಕೊಣ ದಕ್ಕೆ ನಿನ್ನ ಮುಸುಂಟು ದಕ್ಕನ್ ಏನಿದೆ ಬೆತ್ತೊನ್ನೆ ಈಯತ್ತ ಚಿರಿಯವು ಹಾ. ಪಾತರಗತೆವು ಅವೇನು ಯಾರು ಬಾತ್ರಿನ ಗೊರ್ರಿಬೇಕ ಸರಿ ಸರಿ ಬಾಜನ ದಕ್ಕಿನಿ ಆ ಬೂರ್ನಿ ಬೂರೆ ಬಲ್ಲಿಯಮ್ಮ ಪೊಣ್ಣುಲ್ಲ ಕಟ್ಟಿದ ಬಾಜನ ಬೂರೆ ಬಲ್ಲಿಯ ಹಾ ಹೌದಾನಿ ಬೂರೆ ಬಲ್ಲಿ ಪೊಣ್ಣುಲು ಬಾಜನನೇ ಅಂಟೋದು ಪುನಃ ಪಡಾಯ್ತು ಭಾಜನಡೆ ಅಂಟೊಂದು ಪುಣಕ ಬಂಡ ಭಾಜನ ಭಾಜನ ಸರಿ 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 ಗೊತ್ತಾರ ఆయన ಹತ್ರ ಹಾ. ದೂರ ನಿನ್ನ ತೂಯಿನ ಪಾತ್ರ ಮನಸಾಣೆ ಹಾ. ಕೈ ತಡೆಗೆ ಅನ್ ಬತ್ತೆ ಹಾ. ಎರಡ ಕೇಳಿ ದಾದಾ? ನಿಕ ಅಮ್ಮೇಂಡ ಕೊಡಿತೀನಿ
ಎಂಚಿನ ಮಾತೇರಿ ಅಮ್ಮಂಡದೇರ ಪ್ರಶ್ನೆಗೇನು ಅಮ್ಮೆ ಚಂದಕ್ಕೆ ಭೂಮಿ ಹೊಡೆದು ಬರುತ್ತಾರೆ ಮುಗಿರ್ಕೇನ ಶೈಲಿ ಅಂಚೇನ ಅಮ್ಮೇರು ಉಳ್ಳರ ಏನಂದ ಮತ್ತೆ ಮೋಕೆಡಿಕೆ ಇಲ್ಲಪ್ಪ ಮೋಕೆಡಿ ಯಾನ ನಾನು ಬಹುಶಃ ಪಂಚಕಡ ಪಾತ್ರದ ಅಭ್ಯಾಸ ಇಜ್ಜಿ ಸುರು ಒಂದು ಗೊತ್ತಾಣಿಗೆ ತೂನಾರ ಅಂದ ಜಾಣ ಇತ್ತೆ ಸುರು ಒಂದು ಇನಿಯ ಇತ್ತೆ ಸುರು ಒಂದು ನೆಡು ತುಂಬ ಪಾತ್ರ ಇದ್ದಾರೆ ಒಗ ಅಪ್ಪೆಡ ಬಾತಿರ್ದು ಪಯನ ಅಂಚ ಸರಿ ಸರಿ ಅಪ್ಪೆಡ ಮಾತ್ರ ಅದು ಬಾತಿರ್ದು ಮಾತಾಡಲ್ಲ ಬಾತಿರ್ದೆ ಅಪ್ಪೆ ಲೆಕ್ಕ ಅತ್ತೆ ಬುಕ್ಕ ಮಾತೆಲ್ಲ ಅಪ್ಪೆ ನಿನ್ನ ಏನು ನಾವು ನೀರು ಮದುವೆ ಅವಡಪ್ಪ ತೊಂದರೆ ಜೊತೆ ಮದುವೆ ಆವಡನೆ ಉಳ್ಳೆ ಆಪುಂಡ ಜಂತು ಓಡು ಹೌದಾ ಕಷ್ಟನಾ ಅತ್ತೆ ನಾಡೊಂದು ಉಳ್ಳೆ ಅಂದೆ ಅಂಚ ಅಂದೆ ಸರಿ ದೂರಡು ನೆನ್ಸೋದು ಪಾತ್ರನಿಗೆ ಅಮ್ಮೆ ಅಂತ ಅಬ್ಬೆ ಉಳ್ಳೇನ ಉಳ್ಳೇನ ಇಪ್ಪಡಿ ಒಂದು ಸಮಯ ಬೋಡು ಹೌದೇ ಅತ್ತೆ ಬೋಡು ಈ ಇರೆ ಕೂಡ ಅತ್ತೆ ಎಂಕು ಇರೆ ಬರ್ತ ಸರಿ ಸರಿ ಒಂದು ಅಪ್ಪೆ ಉಳ್ಳೇರಿ ನಿನ್ನ ಲೆಕ್ಕನೆ ಉಳ್ಳೇರ ಹೌದಾ ಏನೆ ಎಂಚಿನ ಇರೆ ಪಾತೇರಿ ಪಕ್ಕಡೆ ಅತ್ತಿಯ ನಿನ್ನ ಲೆಕ್ಕನೆ ಉಳ್ಳೇರ ಕೆಂಡ ಆ ಪುಣ್ಯಾದಿಗಿದಿ ಎಂಚ ಉಲ್ಲಲ ಅಂಚ ಆ ಭಾವನೆ ಮಿತ್ತುಕೊನೈನಿ ಆನೆ ನಿನ್ನ ಅಪ್ಪನ ಮಿತ್ತುಕೊನೈನಿ ಎಂಚಿರೋ ನಿನ್ನ ಅಪ್ಪನ ಒಟ್ಟಾರೆ ಪಾತ್ರ ಹೊಡ್ಸೀರಿ ಆಡೆ ನಿನ್ನ ಅಪ್ಪನ ತಿರ್ತುಕೊನ ಮಾತಾಡೀರಿ ಅತ್ತಿ ಮಿತ್ತಲ ಬಲ್ಲಿ ತಿರ್ತಲ ಬಲ್ಲಿ ಮಿತ್ತೊಂದು ಯಮೇನಾ ಆ ಮಿತ್ತಲ ಬರ್ಚಿ ತಿರ್ತಲ ಬರ್ಚಿ ನಾಡು ಟಿನೇಲಾಗ ಅಂಚತ್ತಿ ಒಂಜಿ ಪ್ರೀತರಿಗೆ ಅಪ್ಪೆ ಉಳ್ಳೇರ ಅಪ್ಪೆ ಉಳ್ಳೇರ ಅಪ್ಪೆ ಉಳ್ಳೇರಿ ಆ ಪುಣ್ಯಾದಿಗೆ ಅಪ್ಪೆ ಮೇಯ್ತೀರ ನನಕ್ಲು ಉಳ್ಳೇರಿ ಹಾ. ಅಕ್ಲು ಇರುವೆಲ್ಲ ಸೇರಿದ ನೀ ಕೊಂಚ ಮೋಕೆದ ಪುದರ್ ದೀತಿರತ್ತ ಅಂದು ಆ ಪುದರ್ ಎಂಚಿನ ಹಾ. ಆತೆ ಯಾವುದು ಬುಕ್ಕ. ಓಡೆಗೆ ಪೋಪನಲ್ಲಿ ಓಲ್ಪಡದ ಬತ್ತನಲ್ವ ಆ ಉದ್ದೇಶ ಹೊಡಿತನಲ್ಲ ದಾಲು ಅನ್ನ ಪುದರ್ ಫನ್ವನೈ ಪೀಟಿಗೆ ನೀರು ನೀತುತ್ತ ಅಭ್ಯಾಸ ದಾದಾ ಏನನ್ನ ಮೋಕೆಡೆಯರಲ್ಲ ಕೈತರಿ ಲೇಪಿಂದ ಹಾ ಅಕ್ಲ ಕೈತರಿ ಹೋಗು ಆ ಮೋಕೆಡ್ಲೆತ್ತಿರತ್ತೆ ಅದೇ ಡೆಪ್ಪು ಆತ ಹಾ ದಾನೆ ಡಿಗೇನು ಹಾ ಚೂರು ದೂರ ಈ ಸರ್ತಿ ದೂರ ಇರು ಜನ ಚೂರು ಎಡ್ಡನ್ನೆ ಜನ ಚೂರು ಎಡ್ಡೆ ಐನೆ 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 ಯಾರು ನೋಡುದು ಈಗ ನೋಡುದು ಯಾನೆ ಹೊನ್ನೋಡೆ ಅಂದ್ ಗೊತ್ತಾಡೆ ಯಾನೆ ಎಡ್ಡೆ ನಿಂಗೆ ಗೊತ್ತೋಡೆ ಅನ್ನ ದುಂಬುವಲೆ ಓ ದುಂಬುವಲೆ ಈ ಬನ್ನಡೆ ಬರ್ದನೆ ಹತ್ತಿಯಾನೆ ಇನ್ನು ವಿಷಯ ಗೊತ್ತಿದ್ದಿ ದಾದಾ ಇದಲ್ಲ ಈ ಇದು ಯಾನ ಎಲ್ಲ ವಿಷಯ ಇರೇ ಗೊತ್ತಿದ್ದಿ ಹಾ ಯಾನ್ ಇರತ್ತದ ಯಾನ್ ಬರ್ತದೆ ಈ ಏರಾತು ಮಲ್ಲ ಸಂಗತಿ ದಾದನ್ನೇರಿಯೇ ಹಾ. ಎಲ್ಲ ವಿಷಯ ಇರೇ ಗೊತ್ತಜ್ಜ ಗೊತ್ತಿದ್ದದ್ದು ನಿನಗೆ. ಸಾಮಾನ್ಯನೇರ ಹಾ ಆಹಾ ಹಾ. ಅಸಾಮಾನ್ಯ ವ್ಯಕ್ತಿತ್ವ ಏರು ಏನ್ ನಂಬೇರ್ನ ಏನ್ ನಂಬೇರ್ನ ಅಮ್ಮೇರ ಹಾ
ಇಂದ್ರನ ಅತ್ತಪ್ಪ ಚಂದ್ರನ ಅತ್ತಪ್ಪ ವೀರೇಂದ್ರನ ಸಾಹಿತ್ಯ ಮಾಡಿ ಎಂಚಿನ ಮಾತಾಡಿ ಬರೀರಿ ಬೊಕ್ಕ ನರೇಂದ್ರನ ಅತ್ತಪ್ಪ ಉಂಡಿನಲ್ಲ ಮೊಗಲೇ ಮಾತ್ರ ಮುಕ್ಕಲೆಗೆ ಮಾತ್ರ ಅಂಡೈರಿಗೆ ಮರಕ್ಕಲೆರಿಗೆ ಅಕ್ಲೆ ಗೊತ್ತಾ ಎನ್ನ ಜಾತಿಗಳಿಗೆ ಎನ್ನ ಅಗ್ಲೇರಿಗೆ ಆಗ್ಲಿಕ್ಕೆ ಪುರ ಯಜಮಾನಿ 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 ಸೈಯಾಡು ನಿನ್ನ ಮೇರೆ ಬನ್ನಿ ಕೈರವೆ ಕೈರವೆ ಮಣ್ಣು ತಿಂದದು ಬಾಡಿ ನಿನ್ನ ಅಣ್ಣರಲ್ಲಿ ಕಂಡಾಗ ಕೈರವನ ಸಂಗತಿ ನೆಂಜಿನ ಕೈರವೆ ಸೈಯಾಡು ಕೈರವೆ ಸೈಯಾಡು ಕೈರವೆ ಸೈಯಾಡು ನಿನ್ನ ಅಮ್ಮೆ ಏರು ಕೈರವೆ ಸೈಯಾಡು ಪಾತ್ರಡಿಸಿ ನಿನ್ನ ಅಮ್ಮೆ ಏರು ಅಪ್ಪ ನೀರೇ ಪಾತಿರ್ಲಿ ಕೈರವೆ ಸೈಯಾಡು ನಿನ್ನ ಅಮ್ಮೆ ಪಾತ್ರರುಚಿ ಪಾತ್ರರುಚಿ ನಿನ್ನ ಅಮ್ಮೆರಿ ಏರು ಕೈರವೆ ಸೈಯಾಡು ಕೈರವೆ ಉಂಟವರಂತೆ ನಿನ್ನ ಅಮ್ಮೆ ಸಾಯ್ತು ಮಾಡು ಇದು ಶಾಪದೀಪನ್ನ ನಿನ್ನ ಅಮ್ಮೆ ಕೈರವೆನಾ ನಮ್ಮೆ ಕೈರವೆ ಎಂಕು ಗೊತ್ತಿ ಜಂಡೆ ಪೋಂಡ ತಂದು ಎನ್ನ ಬುದ್ಧಿಗೆ ಆ ನೆರೋಣ್ಣಿ ಸೈತು ಬಾಡುವಣ್ಣ ಅಂಚ ಅಂಚವನ್ಯ ಎಂಕೆ ಆ ನೆರೋಣ್ಣಿ ಅಂದೆ ಆರ್ನ ಅರ್ನ ಪ್ರೀತಿದ ಪ್ರೀತಿದ ಅರ್ತಿದ ಅರ್ತಿದ ಮೋಕೆದ ಹಾ. ವರ್ತಿಯ ಮಗಲು ದಿಂಚಿನ ದಿಂಜಬೋಡ ಓ ಇಂಚಿನ ದಿಂಜಬೋಡ ಅಂದು ಅಂಚ ಬಂಗಾರದ ಕುರಲ್ಲು ಆನ ಹಾ. ಎನ್ನಪ್ಪದಾರಿ ನೆನಪುದಾರೆ ದಾರಿ ಎಂಜಿನಕ್ಕೆ ಕೇಕೆ ದಾರಿಕೆ ದಾರಿಕ ಆ ಹಾ ಹಾ ಯಾನೆ ಒಂಚಿ ಬರ್ತೀನಿ ಯಾ ನೀರಿಗೆ ಬರ್ತೀನಿ ನೀರಿಜ್ಜಿ ಇಲ್ಲಲೆ ಇಲ್ಲ ನೀರಿಜ್ಜಿ ನೀರು ಮುಗಿನಮ್ಮ ಅಂದೆ ಇಲ್ಲಲ್ಲಿ ನೀರು ಮುಗಿನ ಓಯ್ ಇದು ವಾಕಲ್ಪನೆ ಒಬ್ಬ ನೀರು ಮುಗಿನ ಮಾಡಿದೆ ಹಾ. ಅಂಚತ್ತೆ ಹಾ. ಅಡಿಗೆ ಮನ್ಪೆರಿಲ್ಲ ನೀರಿಜ್ಜಿ ಹಾ. ಐಕೋಸ್ಕರ ಹಾ. ಬಡಪನ ಪತ್ತು ನೀರಿಗೆ ಬರ್ತೀನಿ ಅಲ್ಲಿ ಯಾನ್ ಈ ಅಂದೆ ಹಾ ಆಡ ಒಂದು ವಿಷಯ ದಾನೆ. ಇದು ಮಾತ್ರ ಕೇಳಿದ್ರೆ ಹಾ. ಹಿರಿಯರ್ ನಿಂಗೆ ಗೊತ್ತಾಯ್ತು ಇದು ಯಾರ್ಯಾರ್ದು ಗೊತ್ತಾಗಿದೆ? ಎನ್ನ ಪರಿಚಯ ನಿಗೆ ಗೊತ್ತಾಯ್ತು ಇಜ್ಜಿ ಈ ಊರು ಗೊತ್ತು ನನಗೆ ಚೈತ್ಯ ಈ ಊರ್ದ ಅರಸಿಯಾರದು ಗೊತ್ತು ನನಗೆ ಸುಮನ ಮಹಾರಾಜರೇ ಸೈತ್ರಗಲ್ಲ ನೆನಪುಡುವಲ್ಲಿ ಅರಸರನ್ನಪ್ಪದರೆ ಪರಿಚಯ ಗೊತ್ತಿಪ್ಪರಬಲ್ಲಿ ಅರೆ ಗಡಿ ಮಗಿಯೊಲ್ಲೆ ಮನ್ನಡಿಗೆ ಎಂದನ ಸೈತ್ ಮಾಡಿ ಎಂತ ತಾಯ್ಬೋಡು ಸೇರಿದ್ದಿಲ್ಲ ಮಾತರಿಗೆ ಬನ್ನಿ ಇದು ಯಾರು ಗೊತ್ತೇ ಆಯ್ತು ನಿನಗೆ ಹಿರಿಯರನ್ನು ಗೊತ್ತಾನೆ ಬಂದ್ಮೇಲೆ ಕೇಳಿದೆ ನೀನು ಹಿರಿಯರು ನೋಡಿದ್ರೆ ಖಂಡಿತ ಗೊತ್ತಾಯ್ತಾ ಇಜ್ಜತೆ ನಾನು ಸರಿಯಾದ ತೂಲ ಇತ್ತೆ ಗೊತ್ತ ಪ್ರಿಯ ಈರೋರಿ ಆನಂದ ಗೊತ್ತಾನೆ ಮಗ ಏನು ಹಿರಿಯಸದೆ
ಎಂಕ ತಾನೆ ಗೊತ್ತು ನೀರು ಮಾ ವೇಷ ಮಾಡ್ಕೊ ವೇಷ ಕಟ್ನಾರೆ ವೇದೇನಿಲ್ಲ ನೀವು ಇತ್ತೆಲ್ಲ ಗೊತ್ತಾಯ್ತಾ ಗೊತ್ತಾಯ್ಜಿ ಏನ ಗಂಟೆಲ್ದೆ 7 ಗಂಟೆಲೆ ದೇವೇರ್ ರಾಜ ದೇವರ ರಾಜ ನಿನ ಗಂಟೆಲ್ದೆ 2 ಗಂಟೆಲೆ ಗೊತ್ತೇ ಆಯ್ತಾ ಗೊತ್ತೇ ಆಯ್ಜಿ ಎಂಕ ಇತ್ತೆ ಸರಿ ತುಲ ಇತಂದ ಜನಪದ ಇತಂದ ಕರ್ಮ ಇತಂದ ಜನ ದಾದೆನೆಟ್ಟು ತೂಪುನು ಅಯ್ಯ ದಾದೆನೆಟ್ಟು ತೂಪುನು ದಾದೆನೆ ನಿನ್ನೆ ಬೇರೆ ಏತ ಜನ ಬರ್ಬೇರಮ್ಮ ಅಗ್ಲ ಮರಲೇರ ದಿಪ್ಪುಡು ಮರ್ಲಿರ ತಕ್ಲಿ ಪೊರ್ಲು ಸ್ವೀಕಾರ ಮಾಡ್ಬಿಡಿ ದಾದೊಟ್ಟಿ ಇರಡ ನಲ್ಲ ಗೊತ್ತಾಯ್ತು ಜನಕ್ಕೆ ಗೊತ್ತಂದ್ರೆ ಕೇಳುವನೆ ಇರಡ ನಲ್ಲ ತೆರಿ ಜನಕ್ಕೆ ಇಜ್ಜಿ ಸತ್ಯ ಸತ್ತಿ ಈ ಕುಶಲ ಈಗ ದೂರ ಅಂತರಂತೆ ಸತ್ಯ ಗೊತ್ತಾಯ್ತಾ ಸತ್ಯ ಗೊತ್ತಾಯ್ಜಿ ಈ ಕುಶಲ ಆತ ಈರ್ ರಾಜಂಕ ಗೊತ್ತಾಯ್ಜಿ ಆಡತ್ತ ಸತ್ಯ ಸತ್ಯ ಸುಬಲ ಮಹಾರಾಜರವರೇ ಮಗೆಯಲ್ಲದ ಮಣ್ಣ ಕೇಂಡತ್ತ ಅಂದು ಅವರ ಮೇಲೆ ಸೈ ಮೇರೆ ಫೋಂಡಿ ಫೋಂಡು ಮೇರು ಉಂಡು ಅಂದ ಕಾಡ್ದ ಮೇರಿನ ಮಣ್ಣತ್ತಿಯಾನು ಮುಗೇರತ್ತ ಆರೆ ಇಂಗ್ಯಾರು ಸೈತ್ ಮಾಡು ಕೂಡ ಸೈ ಕೆರೊಂದಿಲ್ಲ ಅಂತ್ಯಕ್ಕೆ ಹಾ? ಆರ್ನ ಬಗ್ಗೆ ಯಾನೆ ಶಿಥಿಲ ಮಹಾರಾಜೇ ಅರಸುಲೇ ಸ್ವಾಮಿ ಅರಸರು ಬಂಡ ದೇವರಿಗೆ ಸಮಾನರಿಗೆ ಐಕ್ಯತೆ ಆಶೀರ್ವಾದ ಮಂತ್ರಿ ಐಕೋಸ್ಕರ ಅಡ್ಡ ಬೂರ್ನಾಲೆ ಯಾರು ಈಗ ದರ್ಶನ ಏ ಪಾಪ ಕಾತೊಂದಿತ್ತೆ ಅಂಡ ಆಂಡ
ಈ ಪೊರ್ತುಗು ಹಾ. ಆತ ದೂರ ಈತ ದೂರ ಬಂದಾಗ ಮೂಲ ಅప్పుడు ನಿಂಗೆ ಗೊತ್ತಾಯ್ತು ಆಹಾ. ಗೆಡ್ಡರೆ ಸ್ವಾಮಿ ಹಾ. ದೇವರ ತಿಕ್ಕಲಕ್ಕೆ ಹಿಂಗ್ ಕಾಂಡೆ ಹಾ. ಸ್ವಾಮಿ ಈರ ದರ್ಶನ ನಡೆದ ಅದೇ ಹಾ. ಏನ ಜೀವನ ಪಾವನ ಆಂಡೆ ಹಾ. ಆಂಡೆ ಒಂದು ವಿಷಯ ಸ್ವಾಮಿ ದಾದಾ. ಈರೇನು ತುದು ಮಸ್ತ್ ಸಂತೋಷ ಆಂಡೆ ಹಾ. ವಿಷಯ ಮುಗಿಡುತ್ತೆ ಆಂಡೆ ಈರೇರು ಯಾರು ಗೊತ್ತಾಗ ಯಾನೇರು ನೀರೇ ಗೊತ್ತಾಡ ಗೊತ್ತಾಡ. ನನ್ನದಾಗಿ ಬರ್ತಮ್ಮ ಅಮ್ಮೇರು ಕಾತಂದಿಲ್ಲ ನಿಲ್ಲು ನಿಲ್ಲೇ ಅಂಗನಾಮಣಿ ನಿಲ್ಲು ನಿಲ್ಲೇ ಇಂಗಿದವ ಅರುಹುವೆನು ಅಂಗದನ ಶರದುರುಗವ ನೀನೀಶೀನೆ ಅಂಗ ಸುಖವನು ಇದ್ದೋ ಅಂಗ ಸುಖವನು ಇದ್ದು ಮನವನು ಅಂಗ ಸುಖವನು ಇದ್ದು ಎನ್ನ ಮನವನು ತಡಿಸು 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 ಬಾರೆ ಕುರುಗರಾಜನೇ ಕೂಡಲು ಗೊತ್ತಾಗ ಫೋನ್ ಬರ್ಬೇ ಹೆಂಗ್ ಬರ್ತಾದ ಅಮ್ಮೇರು ಕಾತಂದಿಲ್ಲ ಅಮ್ಮೇರ ಅಂತ ಬರ್ತು ಕಾಪಾಡ್ದಾನೆ ಅವಳು ಬೇಗ ಬರ ಬಂತೇನೆ ನನಗೆ ಬೇಗ ಬರ್ರ ಬಂದಿರ್ತಾರೆ ಹೋರ್ದಂಡೆ ನಾನು ಊರ್ದ ಅರಸುತ್ತಾ ಈರ ಅರಸು ನಾನು ನೆನಪಿರಿಯಾರೆ ನೆರೆದ ಒಂಚೂರು ಸಮಾಧಾನ ಮಾಡೋಡು ಯಾರು ಆರೇನು ತುಯ್ಯ ಎರಡು ಬಾತಿ ಇದು ಮಾಡೋಡು ಸರಿ ದಾದ ವಿಷಯ ಬಲ್ಲೆ ವಿಷಯ ಬರ್ಬೇಕು ಬ್ಯಾನ ದಾದಿ ನೀನು ದೂರ ತುಯ್ಯನೆ ನೀರು ಬೋಡ ಓ ಪರಿರ ನೀರು ಬೋಡ ಇದು ನೀರು ಬಾರ್ ಬದುಕರ ಬಿಡು ನಾನು ಅಥವಾ ಇದೆ ಮುಂಚೆ ರಾಜ ನೀರು ಬರ್ಬೇ ಆ ನೀರು ಬರ್ಬೇಕು ಬುಕ್ಕ ಒಂದು ನಾನು ಪೇರ್ ಬರ್ಬೇಕು ಬೆಚ್ಚ ಬೋಡೆ ಹೆಚ್ಚ ಪೇರ್ ಇಲ್ಲಾಗ ಬನ್ನಿ ಹಾ ಅವಳು ಬಂಗ್ ಮುಡಿ ಬೇತೀನಿ ಮರಕಲ್ಲ ಇಲ್ಲ ಪೇರು ಇದೆ ಪೇರ ಬೋಡಿ ಇಂದಿಗೇನೆ ದಾದ ದೂರ ಹೊಡೆದ ನೀನು ತುಯ್ಯನ ಹಾ. ತುಯ್ಯನ ಪೊರ್ತುಗೆನ ಮನಸ್ಸು ಮರಲು ಅಂಚ ಬಂಡ ಮನಸ್ಸು ನಿನ್ನ ಮನೆ ರೀತಿಯ ಮರಳು ಬೋಡು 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 ಅಂದೆ ಮರಳಿನ ಮಾತ್ರ ಬುಕ್ಕ ದೂರ ಹೊಡೆದು ತುಯ್ಯನಂಚಿನ ಪೊರ್ತುಗೆ ನಿನ್ನ ದಿವ್ಯ ರೂಪನು ಹಾ ಎನ್ನ ಮನಸ್ಸು ಮನಪರ ಮಂಟ ಬಿಡುತ್ತೆ ಸ್ಥಾಪನೆ ಮಾಡ್ತೆ ಹಾ ಬ್ರಹ್ಮಕಲಶಲಾಂಡ ದಾನ ದೇವಸ್ಥಾನ ಕಟ್ಟಾಯಿನಿ ನಾನು ಬುಕ್ಕ ಈಗ ಬಂಡರು ಸ್ಥಾಪನೆ ಮಂತೆಂದು ಎನ್ನ ಉಡಲು ಬಂದು ಮಂದಿರೋಡು ಸ್ಥಾಪನೆ ಮಾಡ್ತೇವೆ ಹಾಗೆ ಬ್ರಹ್ಮಕಲಶ ಯಾರಿದ್ದ ಅವು ಕಲಶ ಹಾಪುಡು ಆಂಡ ಈ ಹೊತ್ತು ನೋಡು ಮಾತ್ರ ಹೌದಾದ ಬ್ರಹ್ಮ ಕಲಶ ಯಾರೇ ಸಾರ್ವಜನಿಕರ ಬೋಡ ಸಾರ್ವಜನಿಕರು ಬರ್ಚಿ ಹಾ ಎನ್ನಲ್ಲ ನಿನ್ನೆಲ್ಲ ಬ್ರಹ್ಮ ಕಲಶ ಇಲ್ಲ ಅಲ್ಲ ರಡೆ ಜನ ಅಂಚ ಬಂಡ ದಾದಿ ನಲ್ಲ ಗೊತ್ತಾಯ್ತೀನಿ ಇಚ್ಛತೆ ಸತ್ಯ ಸತ್ಯ ಗೊತ್ತಾಯ್ತು ನಿಕ್ಕೆ ಏತು ವರ್ಷ 17 ಹಾ 17 ದಾದಿ ಸತ್ಯ 17 ತೋಜಿ ಹೌದು ಬುಕ್ಕ 15 ಎದಿನ ಅಲ್ಪರೀರಿ ಪ್ರಾಯ ಎಂಕ ತೀರಗೆಚ್ಚ ಗೊತ್ತು ಮತ್ತೆ ಎಂಕಿ ಯಾನ್ ಎನ್ನಿನು ಕಲ್ಪನೆಗೆ ತಾಲೆಜ್ಜಿ ಬಿಡಿ ಅತ್ತೆ ಹಾ 17 ವರ್ಷ ಅಂಡೆ ಹಾ ಅಪ್ಪಗೆ ಈ ಮಾತೆಲ್ಲ ನಂಗೆ ಬಾಯಿ ಬಿಡುದು ಪಂಡ್ರೆ ದಾದ ಕೈ ಸನ್ನೆ ಕಣ್ಣು ಸಣ್ಣ ಬಂಡನಿ ಕಂಡ ಜಾವ ದಾದ ಗೊತ್ತಾಡ ಬನೋಲಿ ಅತ ಅಂದೆ ಹೋಯ್ ಕಣ್ಣು ಬೇರೆ ನೀರಿಗೆ ಬೇಜ ಕಣ್ಣು ಬೇರೆ ನೀರಿಗೆ ಅತ್ತೊಂದು ಕಸವು ಮೂರನೇ ಕಣ್ಣಿಗೆ ಅರಸುರ ಅತ್ತೆ ಈ ಪೊಣ್ಣದಾಲ ಗೊತ್ತಿತ್ತು ಇದು ನಿಮಗೆ ಗೊತ್ತೇ ಆಯ್ತಾ ಕಸವು ಮೂರನತ್ತೆ ನಿಮಗೆ ಗೊತ್ತಾಯ್ತಾ ಇಜ್ಜತೆ ಇದ್ಯಾ ದಾದ ಕೆಕ್ಕಿನ ಬೇರೆ ಉಂಟು ನೀರಿಗೆ ಬೇಜ ನಾಲಿ ಬೇರೆ ಉಂಟು ಅದೇ നല്ല ಗೊತ್ತಾಯ್ತಾ ನಿಕ್ಕೆ ಇಜ್ಜತೆ ಕಕ್ಕಿನ ಪುನೇರೆ ಇದು ಬೇಗ ಅಯ್ಯೋ ದೇವರೇ ಯಾನ್ ಈ ಪೊಣ್ಣಗೆ ಎಂಚ ಪರಡಪ್ಪ ದಾದ ನೀರಿಗೆ ಯಾನ್ ಈತ್ ಪಣ್ಣಲಾ ಗೊತ್ತಾಯ್ತಾ ಇರ ಏನು ಬಂದತ್ತೆ
ಒಂಜಿ ಕಂಡು ಬೇನೆ ಒಂಜಿ ಕೆಕ್ಕಿಲು ಬೇನೆ ಬೊಕ ಕಕ್ಕೆ ಅಯ್ಯೋ ಬೊಕ ಎಂಚಿನ ಗೊತ್ತಾಯ್ತು എനിക്ക് ಗೊತ್ತಾನ ಮಲ್ಪುಜಾನೆ ಚೀಲವಂತೆ ದಾದಾ ಕಡ್ಡಿ ಪಲ್ಕಿ ಲೆಕ್ಕ ಸರಿ ನಿನ್ನ ರೂಪೋಗ್ಯಾನ ಮರಳದೆ ಮೋಕೆಡೆ ನನ್ನ ಪ್ರೀತಿ ಅರಾದು ಬತ್ತದು ನಿನ್ನ ದೇಹ ದಾದಾ ಬನ್ನೀರು ಯಾನು ಬನ್ನಂಗಿನ ತಪ್ಪು ಮಸ್ಸಿನ ಬಾಯಿರು ಯಾನ ಸರ್ವತಂತ್ರ ಸ್ವತಂತ್ರ ಮಣ್ಣು ಬುರ್ ನೀರಿಗೆ ಏನಕ್ಕೆ ಬಡಿ ಸರ್ವತಂತ್ರ ಸ್ವತಂತ್ರ ಇರಿಗೆ ಎಲ್ಲ ಬಾತಿರು ಹೆಂಗ್ ಗೊತ್ತನೇ ಮಾತಾರ ಎನ್ನ ಊರು ಯಾನ ಮಾತಾರ ಈ ಹೇಳಿಕೆ ಏನಾರ ನಾನು ದಾದಾ ಬಂಡರು ನಿನ್ನ ಪ್ರೀತಿದ ಸುಖ ಬೋರ್ಡ್ ನೀರು ಕೇಳಲ್ಲ ರೀ ಅಂದಿ ಯಾನಕ್ಕೆ ನಿಟ್ಟಿನ ತಪ್ಪು ಏನಿನ ಯಾನಕ್ಕೆ ನಿಟ್ಟಿನ ತಪ್ಪು ಈ ಅಪ್ಪಡಬಹುದು ಈ ವಿಷಯಕ್ಕೆ ಅವರ ಗೊತ್ತಾಗ ತಪ್ಪು ಸರಿಯೋ ಒಂದು ಅಪ್ಪೆಡ ಅಂದು ಅಪ್ಪಡಕ್ಕೆಲ್ಲ ಸೈದರ ಬಾಕ್ಲಲ್ಲಿ ಅಪ್ಪಂದ್ರೆ ಪ್ಲೇ ತೊಂದರೆ ಕೆಲವರೇನು ಅಪ್ಪೆಂದು ಏನಿದೆ ಈ ರಂಚಿತ ಜೋಕ್ಲಿತ್ರ ಅಪ್ಪೆ ಬದುಕೋಡು ಸ್ವಾಮಿ ಅಲ್ಲ ಆಯ್ನಾತ್ ಬೇಗ ಬಲ್ಲ ಪೊಣ್ಣು ವರ್ತಿ ಯಾನು ಸ್ವಾತಂತ್ರ್ಯ ಇಪ್ಪಿ ಅಂದ್ರೆ ಎಂಕ್ಲ ಸ್ವಾತಂತ್ರ್ಯ ಉಂಡು ಸುಖ ಮಾಡೋದು ಕೇಳಿದ್ರೆ ಒಂಜಿ ವಿಷಯ ಅಂತ ಒಂಜಿ ಪೊಣ್ಣಬಹುದು ಸುಖ ತಂದು ಬೊಕ್ಕಂಜಿನಕೇನು ಈ ಹಣೆ ಬರಣಿದ್ದು ಪೋಯಿನಲ್ಲಿ ಪೂರ ನಟ್ಟೊಂದೇ ಬರ್ತಾರೆ ಪೆಟ್ಲ ತಿಂತಾರೆ ಪೆಟ್ಲ ತಿನ್ನುವರು ಗೊತ್ತುಂಡು ಎಂಕ್ ಎರಡೊಂದು ವಿಷಯ ನೋಡಿ ಇರು ಪಾಕಿದ ಪೊಂಜೋ ಕಡ್ಬಣ್ಣ ಪಾತರ್ಲೆ ಎಂಕ್ಲ ವಂಶ ಸುದ್ದಿಗೆ ಬತ್ತಾರ್ದ ಇರೆ ಮೀನಿಡೆ ಪೆಟ್ಟು ಬರು ಗೊತ್ತುಂಡ ಇಂಗ್ಲಿ ಏರು ಗೊತ್ತುಂಡ ಯಾನೇನು ಗೊತ್ತು ನನಗೆ ಏರು ಇವ್ರದ್ದು ಅರಸು ಇಪ್ಪಡಿ ಎಂಕದಾನೆ ನಿನ್ನ ಅಮ್ಮೇಲೆ ಏನು ಒಕ್ಕೇಲ್ ಇಪ್ಪಡಿ ಈಲೇನು ಒಕ್ಕೇಲ್ದಾನ ಒಕ್ಕೆಲ್ದಾನ ತಿಕ್ಕೋರ್ರೆ ಅಂತಾರೆ ಇರು ಅದನ್ನ ದಿಕ್ಕಂದೆ ಎನ್ನ ವಿಷಯ ಇರ ಗೊತ್ತಜ್ಜಿ ಓಲಾಂಡಲ ಈರಿ ಹೆಚ್ಚಿ ಕಮ್ಮಿ ಪಾತೆರ್ರ ಬತ್ತುಂಡ ಮರ್ಕಲೆಲ್ಲ ಸುದ್ದಿಗಿರು ಬತ್ತರ್ದಾಂಡ ಇರ ನಂತೆ ಬುಡ್ಪದ ಜನ ಅಂದಾಡ ಬಂದ್ರೆ ಇರ ಜನ್ಮಗು ಸಂಸ್ಕಾರ ಬಂಬ ಉಂಟು ಗೊತ್ತುಂಟದೆ ಅರಸು ನಮಗೆ ನಮ್ಮ ಕಾರಣಕ್ಕೆ ನೆಲಕ್ಕೊಬ್ಬಿನ ಸಂಸ್ಕಾರ ನಿನ್ನ ಶವ ಸಂಸ್ಕಾರ ಮಾಡ್ತಾರೆ ಗೊತ್ತು ನನಗೆ ಎಂಕಲ ಗೊತ್ತು ನಿನ್ನ ಅಮ್ಮೆರ ಮಾತ್ರ ನೀರು ಪೋಯಿನಾರ ಗೊತ್ತುಂಟ ನಿನ್ನ ಅಮ್ಮೆ ಮಂಡಿದಿದ್ದೆಯ ಒಡ್ತೀರಿ ವಿಷಯ ಬರ್ತಿ ದೇ ಮರಕಲ ಸುದ್ದಿ ಬರೋಡ್ತೀರಿ ದೇ ಮರ್ಯಾದಿರ್ ಬಂತ ಮೀನು ಪತ್ತನ ವಿಷಯ ಬರೋಡ್ಸಿ ಗೊತ್ತು ಜೀರಿಗೆ ದಾದಾ ಅದೇ ಕೇಂದ್ರ ಕೆಂಕ್ ಹಣ ಬರ ಕೆಟ್ಟರ ಅವಸ್ಥೆ ತುಲೆ ಎಂಚಿನ ಬೋರ್ಡ್ ಈ ಇಂಚನ ಪೋಯಿನಲ್ಲ ಪೂರ ಬರ ಬತ್ತು ಜನ ಒಡಿ ರಮ್ಮಡೆಗ ಬರ್ಪುನಿ ಯಾನೆ ಬರ್ಪುಜ ಅನ್ನತ್ತೆ ಬಲ ಈ ಬತ್ತು ಜನ ಯಾನು ಬರೋದು ಶಾಸ್ತ್ರ ಬರದುಂಡು ಇರಡ ಬರ್ಬಿದ್ದೇನೆ ಬರ್ಬುಜಿ ಬರ್ಬಿದ್ದೇನೆ ಕೊಡ್ತೀರಗ ಆಯ್ತು ಮಾತು ಹೋದೆ ಕೈ ಪಾಡುವನ ಧೈರ್ಯ ತಗೊಳ್ಳೋದು ಕೈ ಪಾಡುದ ಮೂರುತ್ತಿನ ಪೊರ್ಲುತ್ತಿನ ಪುಣ್ಣಲು ಮಾಡ ನಿಂಗೆ ಬೋಡಯ ಪೊರ್ಲುತ್ತಿನ ಪುರ ಬೋಡ ಯಾರನ್ನ ಪೊರ್ಲು ಬರ ಬರಯ ಆಯ ಬರ್ತದೆ ನೀನು ಸುಖ ಪಡೋದಕ್ಕೆ ಏನಂದಿಲ್ಲ ಬಾರಿ ಕಷ್ಟ ಉಂಟು ದಾದ ಗೊತ್ತು ಜಿ
ಆಯ ಮಸೆ ಒಂದು ಪೋಯ ನನ್ನ ದಾಲ ಆ ಒಂದು ತಿನ ಮತ್ತೆ ನಮ್ಮೆಂತು ಬಡಬೇರುತ್ತೂಲೆ ನಿಕ್ಕಲ ಕೋಪ ಹತ್ತಿರ ಎಂಜಿಗೆ ಮಾತಾಡಿಯ ಅಂದು ಎಂಕಲ ಬಿಸಿಲು ಹತ್ತಿರ ಮಾತಾಡಿಯ ನಿಪ್ಪಂದ ಆಂಡಲ ಏರು ಬಣ್ಣ ಇತ್ತೆ ಚೆಲುವ ಅರಸುನ ಮಗಿ ಮುಟ್ಟ ಮಹಾರಾಜೆ ಎಲ್ಲ ಬೋಲ ನನಗೆ ಹೆಚ್ಚಿನ ನಾಡು ಕೊಂಡ ಎಲ್ಲ ಅಂಬಿಗಳ ಕೇರಿಗೆ ಆಯ್ದ ಬತ್ತಿದೆ ನಾನು ಮಲ್ಕೊಂಡು ಹೆಂಗ್ ಮಸ್ತ್ ಪೋಡಿಗೆ ಒಂದು ನಂಬರಿ ಅಂತ ಆದ ಅನ್ಕೊಡು ನಮ್ಮನ್ನ ದೇವರೇ ಕಾಪಾಡಿದ್ರು ಬರ ಸರಿ ಪ್ರಪಂಚೊಡಿತ್ತಿನ ಪ್ರತಿಯೊಂದಿನ ರಮ್ಮನಿಲ ದೇವರಿನ ತೂತರ ಕೇಂಡ ಪ್ರತಿಯೊಂದ ಬರ್ಮನ ದೇವರಿನ ತೂತುಜ ಆಂಡ ಎಂಕಲು ತೂತ ಛೇದಿ ದೇಶ ಮುಲ್ಪ ದರಸಲು ಎಂಕಲ ಪಾಲ್ಗ ದೇವೇರು ಕಣ್ಣುಗ ತೋಜು ನಂಚಿನ ದೇವೇರು ಅವೇಡ್ದ ಅವರೇ ಪ್ರತಿಯೊರಿಲ್ಲ ಪಂಡೊಂದಿಲ್ಲೇರು ಅರಸು ಪಂಡ ದೇವರಿಗೆ ಸಮ ಅರಸುಲಿನ ಮೋನೆಡು ದೇವರಿನ ತುಯ್ಯ ಜೀವನಡು ಏತು ನೆಮ್ಮದಿ ಏತು ಸಂತೋಷ ಪರ್ನೆ ಒಂಜಿ ಕಾಲಡು ತಿಕ್ಕನ ಬಾಲೆಗೆ ಯಾನು ಆಂಡ ಯಾನು ತಿಕ್ಕನ ಬಾಲೆ ಬರ್ಮನ ಕಾರಣಗೂ ಹಿನ್ಕರಿತದು ಏನನ್ನು ಮೂಲೆ ಗುಂಪು ಮಲ್ತೀಜರು ಅರಸು ಮಗಕ್ಕೆ ಓಪೂರ ಸಂದೊಡ ಅವೇ ರೀತಿ ಬರವುಸರವನ್ನು ಎಂಕಲ ಕಲ್ಪಾಯರು ವಾ ಗುರುಮಠಟು ವಾ ವಿದ್ಯನ ಕಲ್ಪಡ ಅವೆನು ಪೂರ ಎಂಕಲ ಕಲ್ಪಾಯರು ಅವೇಡ್ದ ಅವರನ್ನೇ ಶುಭ್ರಾಂಗೆ ಮಾತೆಲ್ಲ ಮೆಚ್ಚುಗೆದ ಪಾತಿರ ಬಂಡೊಂದುಲ್ಲೇರು ಎನ್ನೊಂದು ಅಭ್ಯಾಸ ಉಂಡು ಏರೆಲ್ಲ ಮುಟ್ಟ ಮಲ್ತೊನ್ನೆ ಕಡಿಮೆ ಏರೆನಲ್ಲ ಮುಟ್ಟ ಮಲ್ತೊಂಡೆ ನಾಡಾಕ್ಲಿಡ್ದು ದೂರ ಪೋಪುಲ್ನ ಕಡಿಮೆ ಎನ್ನ ಮಿತ್ರ ಶಿಥಿಲೆ ಆ ಏಪಲ ಎನ್ನ ಒಟ್ಟಿಗೆ ಇಪ್ಪುನಾಯಿ ಆಯನ ಬಿಡ್ದು ಯಾನಿಪ್ಪುನಾಯಿ ಅತ್ತು ಆಣ ದಾನ್ನ ತೋಜುಜೆ ಓಲುಲ್ಲೆ ಎಂದು ಗೊತ್ತುಜ್ಜಿ ಆಡ ಒಂಜಿಗಳಿಗೆ ಪಾತೆರ್ಜಿ ನಾಡ ಎನ್ನ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ಓಲುಲ್ಲೆ ಎಂದು ನಾಡೊಂದು ಓಪೆದ್ದು ಅವಸ್ಥೆಂದು ಫೋನಿಗೆ ಮುಸ್ಕು ಮಾಡಿದೆ
ಬನ್ನಗ ಈವಲ್ಲ ಎನ್ನ ಕಣ್ಣಿಗೆ ತೂವೇರೆ ತಿಕ್ಕಜ ಗೋಡೆ ಪೋತೆ ಶಿತ್ತಿಲಿ ಆಯನ ತೂದು ಒಂಜಿರಡು ಪಾತೆರ್ತಿಂದಾಡ ಎಂಕ ನೆಮ್ಮದಿ ಇಚ್ಚಿ ನಾಡೊಂದು ಬತ್ತೆ ನಾಡ ಅಂತಪುರಡು ಮುಸ್ಕುಬಾರ್ದು ಕಣ್ಣನೀರು ದೆತ್ತೊಂದುಲ್ಲ ಛ ಏರೆಗಳ ಕಣ್ಣನೀರು ಜಪುಡಾವಣೆಯೇ ಹೊರತು ಈ ಕಣ್ಣನೀರು ಜಪುಡುನ ಎತ್ತು ಬಗೆನಕ್ಲು ಊರಿಗೂ ದಾಳಿ ಮಲ್ತಾರ ಅವಕ್ಕೆ ಮಾಡೋದು ಚಿಂತೆಡುಲ್ಲ ಈ ಬಗೆನಕ್ಲು ಬತ್ತೇರನಾಡ ಪಿರಜಾರುನ ಈ ಎತ್ತು ಯುದ್ಧ ಲಡಾಯಿಯಿಂದ ಕೊಂಡ ಕಾಸು ತೊರೆದು ಬಿಲೆಕ್ಕದೆ ತೊನ್ನ ಈ ಕಣ್ಣನೀರು ಜಪುಡುನ ಎತ್ತು ಅಂಚಾಣ ಅಂಚಿನಂಜ ಅವಮಾನದಾನ ಎಲ್ಲ ನಿಕ್ಕಾಂಡ ಅಥವಾ ಬೇಲೆದಾಕ್ಲ ದಾನ ಎಲ್ಲ ಪಂಡನೇನು ಕೇಳಿಜರ ಈ ತೇಜೋವಧೆ ಬಂದ್ಪುಣವು ಕೆಲವು ವಿಷಯ ನಡಪುಣು ನಮ್ಮಡನೇ ಸಂಬಳದೆ ತಂದು ನಮ್ಮ ಖರ್ಚಿನ ಕರಿಪುಣಕ್ಲು ನಮ್ಮ ಪಾತೆರನ್ನು ಕೇಳಿಜೇರನ್ನ ಅಂಡ ಇಂದೆಡ್ದು ಮಲ್ಲ ಅಪಮಾನ ತೇಜೋವಧೆ ಬೇತು ಬಿಡ್ಚಿ ಪನು ಏರು ನಿನ್ನ ಪಾತೆರನ್ನು ಕೇಳಿಜೇರು ಏರೆಡ್ದು ನಿಕ್ಕ ದಾನೇಂಡು ಪಂಡ ನಾಂಡ ಅರೆಗಳಿಗೆ ಮರ್ಯಾದೆ ಮಲ್ಲಿಗೆ ಮರ್ಯಾದೆ ಪೋಯಿ ಹಿಡಿದು ಬುಕಾಯ ಬದುಕೊಡವನು ಅಗತ್ಯ ಯಾನ ಜೀವೋತ್ಸವ ಆತೈತೆ ಅಣ್ಣ ಎಲ್ಲ ಮರ್ಯಾದೆ ಮಾಡು ನಿನ್ನ ಮರ್ಯಾದೆ ಬೋಳು ಇಂಚಿನವೇ ಒಂಜಿ ವ್ಯಕ್ತಿ ಹಿಡ್ದವರನ್ನ ಮರ್ಯಾದೆ ಬೋತುಡು ಪಂಡ ಯಾವು ಅಂಚಿನ ನೀ ತೋಜಾಯ ಅನ್ನ ಆಯನ ತರನ್ನ ಕಾಡ್ತದು ನಿನ್ನ ಕಾರ ಮುಜಲ್ಲು ದೀಪೆ ದಾನಂದ ಪನ್ನಡಿಯ ಎನ್ನ ಮನಸ್ಸದ ಸಂತೋಷ ಓಡಾದೆ ಎನ್ನ ಮಿತ್ರರನ್ನ ಬರು ಸೇರ್ಸವಂತೆ ತಿರುಗೋದು ಪೋಯಿ ಕಡಲ್ದ ಬರಿಟೆ ಬಣ್ಣ ದೂರೊಡನಿ ಪೊಣ್ಣಿತ್ತಲ್ಲ ಪೊಣ್ಣು ಅಂದೆ ಪೊಣ್ಣಂತೂ ಈ ಬೆಟ್ಟಿಗೆ ಪಾತ್ರೆ ಮನಸ್ಸಾಂಡೆ ನಿಕ್ಕು ಕೈತಾನೆ ಪೋಯಿ ಹೋದು ದಾನ ಅಪ್ಪೆ ಎಂದು ಕೇಂದ್ರ ಈ ಸುರು ಮಲ್ಪುಣೆ ಅಲ್ತೆ ಅಪ್ಪ ಹಿಡ್ದೆ ದಾನ ಅಪ್ಪೆ ಎಂದು ಕೇಂದ್ರ ಯಾನಿ ಕಪ್ಪಳೆ ಕದೋಜು ನನಗೆ ಬಹುಶಃ ಇಲ್ಲೇ ಪ್ರಾಯದಲ್ಲ ಅಲ್ಲಿ ಪಾತೆ ನಾತೃತಿ ಹೆಂಗ್ ಗೊತ್ತಾಂಡು ಅಲ್ಲಿಗೆ ಯಾನ್ ಏರಿನ ಗೊತ್ತು ಚಂದೆ ಪಾಪದ ಪುಣ್ಣ ಅಲ್ಲ ನಾನು ಹೆಂಗ್ ಗೊತ್ತಾಂಡು ಯಾನೇನು ಗೊತ್ತಾನ ನಿಕ್ಕಂದಿಗೆಂಡೆ ಆತೃತಿ ಈ ಏರಾಟ ಹೆಂಗಿದಾನೆ ಮತ್ತೆ ಕೆಲವುದಕ್ಲ ಅಂಗಡಿ ಜನಗಳಿಗೆ ಏರಾಣ ಆಂಡಲ ಹೆಂಗ್ ತಾಳ್ಮೆಂಡು ಯಾನ ಬಂಡೆ ಡಪ್ಪೆ ನಿಕ್ಕ ಯಾನ್ ಏರನ್ನು ಗೊತ್ತಾಯಿಸಿ ಗೊತ್ತದಾಂತೆ ಪಾತರಂದುಲ್ಲ ನನಾಂಡಲ ತಿದ್ದುನು ಯಾನ ಪಣ್ಣುಲೇನ ತೂಪನ ದಿಷ್ಟಿಯೇ ಬೇತೆ ಅವಾಗ್ಲೇ ಗೊತ್ತುಜ್ಜಿ ಅಗ್ಲೇ ಗೊತ್ತಿಪ್ಪ ಅಂದಿ ಎನ್ನ ಮನಸ್ಸದ ಭಾವನೆ ನಗಲೆ ಮುಟ್ಟ ಅಲ್ಲಿಗೆ ಮುಟ್ಟಾಯ ಎನ್ನ ಮನಸ್ಸದ ಭಾವನೆ ನಾಳೆ ಮುಟ್ಟಾಯ ಎನ್ನ ಮನಸ್ಸಿನ ಅಂಚಮ್ಮ ಆಂದು ಪಂಡದ ಎನ್ನ ಮನಸ್ಸಿನ ಬಿಚ್ಚದ ತೋಜೆಯಲ್ಲಿ ಬಿಚ್ಚದ ತೋಜೆಯವೇ ತೊಂದರೆ ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ ಆ ತತ್ವದೇ ಅಂದಪ್ಪ ಎಂಕ್ ಇನಿ ಕೋಡೆನ ಏತು ವರ್ಷದಕ್ಕೆ ಯಾನು ಬಿಟ್ಟು ಆನಡೆ ಯಾನು ನಿನ್ನ ಪಂಡೆ ಆತರ ತಾಳು ಬಂಡಲು ನಿನ್ನ ಬೋಧನೆ ಬರಂಗ ವರ್ಚೆ ಆತರ ತೆಂಗ ತಡೆ ಯಾರು ಬಂಡ ಯಾನು ಮಲ್ಪದ ಊರ್ದ ಅರಸು ಆತರ ತಾಳು ಬಣ್ಣು ಆ ರಸೋ ಪಡಸು ಅಥೂ ನಿನ್ನ ಮುಸುಂಡು ನಾನು ಒಂಜಿ ಮರ್ಯಾದೆ ಮಾಡಿಯ
ನೆಲೆಟ್ಟದ ಆಲೋಚನೆ ಮಲ್ಕೊಳ್ಳಿ. ಕೈರವನ ಮಗಳಿಗೆ ದಾರಿಕೆ ದಾಲ ಪುದರಿಗೆ ಮರಕಲನ ಮಗಳು ಒಂಜಿ ಬಡವೆದಿ ಸಾಮಾನ್ಯ ಪೊನ್ನಡ್ದವರ ನಿಕ್ಕ ಅವಮಾನ ಆತನನ್ನ ಇಂದೆನ್ನು ಕೇಂದ್ರದ ಸಹಿಸುವ ಸ್ವಭಾವ ಎನ್ನತ್ತು ಈ ಒಂಜಿ ಆಲೋಚನೆ ಮಲ್ಪಡ ಲಕ್ಕ ಬಲ ಬೈ ಅಲ್ಲ ಜುಟ್ಟುಡು ಬರ್ತದೆ ನಿನ್ನೆದುರು ಅಂತಾವೆ ಯಾನ್ ಅಡಿಗ ಯಾನ್ ಅಡೆ ಬೈ ಎಂಚಿನ ಪಾತಿರು ಮಾರೆ ದನಿ ಮರ್ಯಾದೆ ಎತ್ತಿನ ಅಲ್ಲಿ ಇಲ್ಲ ಬಾಕಿಲ್ ಬೋದಿ ಅನ್ನುಂತದ್ದು ಅಲ್ಲಿ ಬರ್ತದೆ ಅನ್ನ ಕಾರ್ ಬರ್ತದೆ ತಪ್ಪನ ದನಿ ಬಿಟ್ಟು ಬಾತಿರ್ ಬೈ ಮತ್ತ ಆಬು ಜಾವು ಅಲ್ಲಿ ಎನ್ನ ಕಾರಣ ಮೊದಲಿಗೆ ಬರ್ತದೆ ಬುರೋಡು ಅಲ್ಲ ಯಾನು ಬಾಪಡತ್ತು ಬಿಸಿರದ ಬರೊಟ್ಟು ಯಾನ ಆಲೋಚನೆ ಮಾಡ್ತೀವಿ ಬಿಸಿರು ಸೂದಿಟ್ಟು ಲೆಕ್ಕೊಡ ಅಂದು ಯಜಮಾನಿ ಇತ್ತನಾಡೆಗೆ ಬರೀನಕ್ಲು ಬರೋಡು ಅಲ್ಲಿ ಎನ್ನ ಕಾರಣ ಮೊದಲಿಗೆ ಬತ್ತು ಬುರೋಡು ತಪ್ಪ ಅನ್ನದ ಕಣ್ಣ ಕೈ ತೆಕ್ಕೋಡು ಯಾನು ಮಲ್ಪಾವೆ ಆತ ಶಿಕ್ಷೆ ಯಾನು ಕೊರಡು ಯಾನು ಕೊರ್ಪಾವೆ ನಿನ್ನ ಕೈ ಇಟ್ಟು ಆತ ಮಲ್ಪೋಣ ಅಡೆ ಬೋದು ಹಾಲೆನ್ನ ಇಡೆ ಬೈತೊಂದು ಬರ್ತದೆ ನಿನ್ನ ಕಾರ ಮುದೆಲ್ಡು ಪಾಡುವೆ ಯಾನಂಚಪ್ಪ ನಾನು ನಂಬಾಡು ನಾನು ನಂಬೆರ ಸಾಧ್ಯ ಎಂಕಿತ ಏನನ್ನೇ ನಂಬೇರ ಯಾನ ಪ್ರಾಣ ಮಿತ್ರೆ ದಾ ಕೈ ತಟ್ಟುದು ಭಾಷೆ ಕೊರ್ಪ ನಮ್ಮ ಇತ್ತೊಂದು ನಮ್ಮನೆ ಉಡಾಳು ಧೈರ್ಯ ಬಿಟ್ಟು ಲೆಕ್ಕದವ್ರ ಪತ್ತ ಯಾನ್ ಲೆತ್ತೊಂದು ಬರ್ತ ಲೆಕ್ಕದವ್ರ ಪತ್ತ ನಿನ್ನಡ ಕ್ಷಮೆಗೆ ಅನ್ಪಾವೆ ಈ ಒಂದು ಕೆಲಸ ದಾದ ಈ ಇಂಚೆ ಇತ್ತನೆ ತುಯರಾಪುಜಿ ಈ ಪೋಲ ಮೀಲ ದುಂಬು ಈ ಮೀಲ ನೀದಂತೆ ವಲಸು ಮಲ್ಪುನ ಯಾನ್ ಬಿಯೋಡ ಬೀಪುಡು ಹಾಲು ಬರೋಡು ಐದು ಪಕ್ಕ ಬಿಯೋಡು ಅವೇನೆ ಆಲೋಚನೆ ಮಾಡ್ತೊಂದಿತ್ತು ನಿನ್ನ ಆರೋಗ್ಯ ಹಾಳಾಪುಡು ಈ ಮೀಲ ಒಕ್ಕ ಪೇರು ಬರಲ್ಲ ಯಾರು ಪೇರು ಬರೋಡ ಬರೋಣ ಅಂದೆ ಹಾಲು ಬರೋಡು ಐದು ಒಕ್ಕ ಪೇರು ಬರೋಡು ಒತ್ತೆ ಅವೇ ವಿಷಯ ಆಲೋಚನೆ ಮಲ್ತೊಂದು ತರೆ ಹಾಳು ಮಲ್ತೊನೊಡ್ಚಿ ವನಸು ಮಲ್ತದ್ದು ಜಪ್ಪಲ ಬೋ ಯಾನ ಜಪ್ಪುನು ನಿದ್ರೆ ಎಂಕ್ ಹಾಲು ಬರೋಡು ಐದು ಒಕ್ಕ ಯಾನ್ ಜಪ್ಪು ಓ ಪುಣ್ಯಾತ್ಮ ಯಾನ ಬೋದಲ್ ಎತ್ತೊಂದು ಬರ್ತದೆ ಲೆಕ್ಕದವ್ರ ಪತ್ತ ಧೈರ್ಯ ಓ ಇಲ್ಲೇ ತಂದು ಬರ್ಪತ್ ಎನ್ನ ವಿಶ್ವಾಸ ಇದ್ದೇನೆ ಅತ್ತಿ ಪೋದ ಎಣ್ಣೆ 4-5 ಜನ ಮರಕ್ಕಲ್ಲಿಬ್ಬರು ಸೇರಿಸಿ ಪೂಜಿಲಿಟ್ಟು ಕಲ್ಲಿಗನ ತುದು ಕೊರ್ದು ನಿಕ್ಕೆ ಸರಿ ಪರ್ಪದಿ ಈ ಅಕ್ಕಲಟೆ ಅವಲೆ ಜೆತ್ತಂಡ ಯಾನೊಂದು ಇತ್ತೆ ಆರ್ಪುಂಡು ಕಾಪುಂಡು ಯಾನ್ ಅಂಚಪುರ ಪರ್ಪುಣ ಅತ್ತಿ ಇತ್ತೆ ಬರ್ಪುಜ ಅಂದು ಪರ್ಪುಣ ಬರ್ತುಗಳು ಅಕ್ಕಲಟ್ಟುಗಳು ಬರುವೆ ಅತ್ತ ಪನ್ನೆ ಅಂಚವಲ್ಲ ಅಂಡ ನಮ್ಮ ಪರ್ಪುಣ ಒಟ್ಟುಗಳು ಒಂದು ಬರೊಂದಿತ್ನಾಗ್ಲ ತಂಜಿ ಕಾಲೋಡು ಈ ಆಲೋಚನೆ ಮಲ್ಪಾಡ ಯಾನ್ ಧೈರ್ಯ ನಂಬಲ್ಲ ಖಂಡಿತ ನಂಬುವೆ ಎನ್ನ ಜೀವದ ಮಿತ್ತ ಆಜದಿದ್ದು ಬಣ್ಣೊಂದಿಲ್ಲ ನಂಬುವೆ ಯಾನ್ ತಂದು ನಂಬಲ್ಲ ಎಂಕ ತಡಾಪುಡು ಗೋಯರ ನಂಬಲ್ಲ ನಾನೇ ನಂಬಂದೆ ನಿನ್ನ ನಂಬಿ ಜನ ಎಂಕ್ಲ ಪೂರ ನಂಬುವೆ ಆವಾವು ಮಾನಸಿಕವಾದ ಐ ಭಾರಿ ಬೇಜಾರುಡುಲ್ಲಿ ಏಪಲ ಇಂಚ ಆಪುನ ಎತ್ತು ದಾನ್ನ ಒಂಜಿ ಅವರ ಆವಂದಿನ ಘಟನೆ ನಡೆಸ್ತೀನಿ ಇಂಚನ ಕೈರವನ ಇಲ್ಲೋಲು ನಿಂಕು ಗೊತ್ತುಚ್ಚಿ ಆಡೆಬೋದು ಅಲ್ಲಿನ ಹೋಯ್ತೊಂದು ಬರೋಡು ಅಲೆ ಒಳಿತ ಈ ಏಪಲೆಪ್ಪು ಅರಂದು ಕಾತೋ ಒಂದಿತ್ತೆ ಇಲ್ಲಿ ಏಪಲೆಪ್ಪರಂದ ಕಾತನೇ ಕಡೆ ಬರೋಡನ್ನು ಓಲೋ ಆಯ್ತು ಅಂಜು ಮೂಲೆ ಎನ್ನ ಒಟ್ಟುದು ಬರೋಡು ಯಾನ ಓಡೆ ಪೋಪೆ ಅವಳು ದಾದ ಮಲ್ಪುವೆ ಎಂಚಿನ ಅಪ್ಪಣೆ ಮಲ್ಪುವೆ ಐನು ಪಾಲಿ ಪುನಃ ನಿಕ್ಕಲನ ಬೇಲೆ ಬಲ ಮಲ್ಲ ದಾರದ ಮುಂದೆ ನೀ ಗುಡಿಚಿಲು ಬಂತೇನೆ ಅವೇ ಗುರ್ತ ಓ ಆ ಗುಡಿಚಿಲ್ದ ಹುಲ ಇವರು ಕಣ್ಣು ಬಾರ್ದು ತೂಲ ಏರುಲ್ಲ ಇರ್ತಲ್ಲ ಓ ಕುರ್ಚಿಂಡು கொஞ்சம் அண்ட மடந்த தட்டிதீத்தே ಇದೇರ್ಲಿ ದಾದ ತೋಜುಂಡು ಮಂಚೌಡು கொஞ்சம் கொஞ்சம் ಜೆತ್ತದೆ ಎಂಚ ಗೊತ್ತಾಂಡು ಸೀರೆ ಇಸ್ಕು ಬಾಡ್ದು ನಿಕ್ಕ ಸೀರೆದ ಪೂರ ಬೇಗ ಗುರ್ತ ತಿಕ್ಕು ಅಂಚೆಗೆ ಎಣ್ಣೆ ಅಲ್ಲಿ
ಆಲೋಚನೆ ಮಲ್ಕೊಡ್ಚಿ ಸೀದಾ ಉಲೈ ಪೊಕ್ಕುದು ಮಂಚ ಸಮೇತ ತುಂಬೊಂದು ಬಲ ಮಂಚ ಸಮೇತ ಪೊಣ್ಣನ್ನು ನಿರ್ದೊಂದು ಬರ್ತದೆ ಶಿಥಿಲನ ಕೋಣೆಡಿದೆ ನ್ಯಾಯ ಆಯನೆ ಬರಡು ವಿಚಾರ ದಾಯಿಂಚಾಣು ಅಂತ ಬೇರೆ ಬೇತೇನ ವಿಷಯದಲ್ಲ ಮಗಳ ವಿಷಯನೇ ನಾನು ಯೋಚನೆ ಮಾಡ್ಕೊಂಡು ಮಗಳ ಅಂದ್ರೆ ನೆತ್ತಿನ ಅಪ್ಪ ಅಂದು ಓಡಿ ಕೈತಾಲ್ ಬರ್ತದೆ ಪಾರ್ವತಿ ಮಾತೇನ ಇತ್ತ ನೆತ್ತಿನ ಕೈತಾಲ್ ಬರ್ತದೆ ದಾನಿ ಇವನು ನಾನು ತೂನಗ ಈ ಬಂಜಿನ ಲಕ್ಷಣ ಗೊತ್ತಪ್ಪ ಅದಪ್ಪ ಸಾಧ್ಯನೇ ಐತಿ ಅಂಚಾರ ಖಂಡಿತ ಸಾಧ್ಯನೇ ಐತಿ ಆ ಅಂಚಾರ ಯಾಕೆ ಈ ಚಾವಟ ಕಾರಣದಾಗ ಮಗನ ವಿಚಾರ ಮಾಡ್ಕೊಳ್ಕೊಂಡದು ಏನೇನು ಗೊತ್ತಾಂದಿರೋಲ್ಕ ಗುಪ್ತ ಸ್ಥಳಕ್ಕೆ ಬೈದೆ ಮಗನ ವಿಚಾರ ಮಾಡ್ಕೊಂಡು ದಾರಿಕಾ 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 ಪಾರ್ವತ್ ಎನ್ನ ಕೈ ತೊಳೆದು
ಮಾತಾಡ್ನಾಳು ದಾಯ ಪೋಡುವ ಮಗ ದಾರಿ ದಾಲಿ ದಾರಿಕ ನಿನ್ನನ್ನು ವಿಚಾರ ಮಾಡ್ಕೊಳ್ಕೊಂಡಿದೆಯ ನಿನ್ನೆ ಸಮಯ ಇದೆ ಏರ್ಲ ದಾಂತಿರಂತರ ಈ ಜಾಗದಲ್ಲಿ ಹೇಗೆ ಹಾ ಸತ್ಯ ಬರೋಡು ದಾದ ಮೇಲೆ ವಿಚಾರ ಮಾಡ್ಕೊಂಡು ಹೇಳಿ ನಮ್ಮೇಲೆ ಸತ್ಯ ಬರೋಡು ಖಂಡಿತ ಸತ್ಯ ಬಂದು ಈ ಸೂಚಿಕಾಂತ ಎಷ್ಟು ಸಮಯ ಏತು ಸಮಯ ಏತು ದಿನಗಳನ್ನು ಬಣ್ಣ ಪಣ್ಪುಜನ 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 ಟೀಚರ ಪಣ್ಪುಜನ ಯಾರು ಕಂಡದು ಪೂರಲ್ಲ ತೀ ಹೊಂದಿದ್ದೆ ಇನ್ನು ಈರಾದಕ್ಕೇನಲ್ಲ ದಾದಾಣ ಮಗನಿಗೆ ಪಂಡದು ಪಂತ ಜಮ್ಮಿನ ದಾಯಿಗೋಸ್ಕರ ನಿನ್ನ ಸಂಶಯ ಬರ್ತೀನಿ ದಾದನ ಈ ಗುಟ್ಟು ಮೇಲೆ ಹೋಗಂಡದು ಸಂಶಯನೇ ದಾಯಿಗಪ್ಪಾಜಿ ಸಂಶಯ ನಿನ್ನ ತೂಣದ ಲಕ್ಷಣ ತೋಜುಡು ಅಂದ ಮೇರೆ ಸೂತಕ ಒಂದು ಏತು ದಿನ ನೀರು ಕೇಂಡರು 3 ತಿಂಗಳು ಕರೆದುಕೊಂಡ ಮೇರೆ ನಿನ್ನ ಶೀಲನು ಈ ಕೆಡಿಸಂದನ ಹಾಳು ಮಾತಾಡನ ಕೆಡಿಸಲಿನ ಏನೇ ಅಮ್ಮೇರೆ ಈ ಮೀನು ಬತ್ತಿರ ಪೋಯ್ನ ಬರ್ತು ರಾತ್ರಿ ಮಾಡ್ತು ಯಾ ನಿದ್ರೆ ಬಂತಿದ್ದ ಮೇರೆ ನಿದ್ರೆ ಬಂತಲ್ಲ ಗೊತ್ತೇ ಐತಿ ಕಣ್ಣು ತೆರೆದು ತುನಗ ನಮ್ಮ ಇಲ್ಲ ನಮ್ಮ ಇಜ್ಜ ಒವ್ವ ಮಲ್ಲ ಅರಮನಡಿ ಯಾನುಲ್ಲೆ ಏನ ಅರಮನೆ ತಾಯಿಗಿಂಚಾಣದ ಯಾರು ದುಃಖ ಬಂತ ತಿಪ್ಪನಗ ಅರಸು ನಮಗೆ ತುಂಬ ಬತ್ತೆ ಆನಿ ಚೀ ತೂಂದು ಬಂತ ನಿನ್ನ ಹಮ್ಮೆರಡ ಈ ಬತ್ತೆಂಗ ಹಾಕಾಯ ಬಂಡದು ದೂರ ಮತ್ತತ್ತ ನಿನ್ನ ಮಾನನ ಹಾಳು ಮನ್ಕರೆ ಬತ್ತನ ಅಲ್ಲೆದ್ದು ಬತ್ತೆಂದು ಬಂಡೆ ನಿನ್ನ ಮಾನನೇ ಹಾಳು ಮಂತೆ ಅಮ್ಮೆರೆ ನನ್ನ ಮಾನನೇ ಹಾಳು ಮಂತೆ ಅಮ್ಮೆರೆ ಇತ್ತೆಗೆ 3 ತಿಂಗಳು ಆಂಡೆ ಈ ವಿಷಯ ಏನೆಲ್ಲ ಗೊತ್ತಾರ ಬಲ್ಲಿ ಬಂಡದಿಂದ ಮನಸ್ಸಿನ ಯಾರತಿ ಬಂದಿದ್ದೆ ಇರೇ ಕೈಯಾರಕ್ಕೆ ನುಪ್ಪು ಕೊರ್ನಾರು ಇರೇಂಗ್ ಹಾಕಿರ್ನಾಡ ಇರೋದಕ್ಕೇನಾಗ್ಲಿ ಏರಲ್ಲ ನಮ್ಮೆರೆ ಇಜ್ಜಿ ಈ ಪರಿಸ್ಥಿತಿ ಯಾನು ಬದುಕಿರಬಲ್ಲಿ ಯಾನು ಓಲನ ಸೈಪೆ ಮೇರೆ ಸೈಪೆ ಏಕೆ ಏರ್ಲ ಬುಡ್ಚಿ ಈ ವರ್ಷ ಮರ್ಯಾದೆ ಹಿಡಿದು ಬರ್ತೀವಿ ಏನಂತ ತೂಂಡ ನಮ್ಮ ಮಕ್ಕಳು ಮೂರು ಮರ್ಯಾದೆ ಕೊಡ್ಕೊಳ್ಳೋದು ಅಂದು ಇಂಚ ಹಾಳು ಮಾಡುದು ನಮ್ಮ ಮಕ್ಕಳಿಗೆ ಗೊತ್ತಾಡುದಂಡ ಎಲ್ಲ ಮೋನಿಗೆ ತೂ ಒಂದು ಅಂಚೇರ ಬಲ್ಲಿ ಅಂಚಾದ ಯಾರು ಮಾನವಂತೇನಾದ್ರೆ ಈತು ಮಾಡ್ದು ಬದುಕಿದ್ರೆ ಈ ಥೂ ಬಂದು ಖಂಡಿತ ಬದುಕು ಈ ದೇವರ ಈ ದರಿದ್ರ ಪಿಂಡರ ಬದು ಈ ಆಂದಾಯ ಬದುಕೊಡು ಸೈಪುರನವರ ಅರ್ಜಲ ಒಟ್ಟಿಗೆ ಸೈಕ ಮನೆ ಒಟ್ಟಿಗೆ ಸೈಕ ನಮ್ಮ ಇಲ್ಲ ಸೈವಲಿ ಎಲ್ಲ ಸೈವಲಿ ಸೈತಿನ ಕಥೆದಾದ ಏರ್ಲ ಗೊತ್ತಾಪ ಏರೆಲ್ಲ ಗೊತ್ತಾಂಡು ಇರುವರೆ ಸೈತೇರು ದಾಯ ಸೈತೇರು ಮಾಡಿ ಏರೆಲ್ಲ ಗೊತ್ತಾಂಡು ಪ್ರಶ್ನೆ ದೇವರಿಪ್ಪುಡು ಅಪ್ಪ ಅಂಡ ಈಗ ಬದುಕೋಡು ಎಲ್ಲ ಬದುಕೋಡು ಬದುಕು ನಂಚನೇ ಬದುಕೋಡು ಎಂಚ ನಿನ್ನ ಶೀಲನ ಹಾಳು ಮಾಡ್ತೀರ ಏರು ನಮ್ಮ ಮಹಾರಾಜೇ ಅಂದೆ ಬಾರಿ ಎಡ್ಡಂತಿರೆ ಹೋದು ವಿಷಯ ಪೂರ ಹೇಳು ಪಣ್ಣು ದಾಂಡ ಖಂಡಿತ ನಿನ್ನ ಮದುವೆ ಆಲ್ಪೆ ಧೈರ್ಯಂಡು ಸರಿ ಅಮ್ಮ ಸರಿ
ಶಿಶಿಲೆಗೆ ನುಡಿದ ನಾನು ಏನು ಮಾಡೋದು ಗೊತ್ತಾಗ ನೆನಪರ್ಪುಚಿ ಕೈಲವೇ ದಾನಾಲ್ ಕೊಡಿ ಆಶೀರ್ವಾದ ಕೈಲ ದಾದವಡೈ ನನ್ನ ಮರ್ಯಾದೆ ಪೋಪಡೆ ಕಾಲು ಬೈದರೆ ಅರಸಲೆ ಮರ್ಯಾದೆ ಮರ್ಯಾದೆ ನೀರೇ ಕಾಪಾಡೋಳು ಮರ್ಯಾದೆ ಪೋಪುಣ ಕಾಲ ಬೈದನೇನು ಅಂತ ರೇರದಿಲ್ಲ ಆಪಿಸಿ ಓತುನತ್ತ ಬಾಡ್ ಏನೇನು పోతుండు ಎಂಚ పోండు ಅಂದ್ರೆ ಈ ಸಭೆಗೆ ಕೇಂದ್ರಲ್ಲ ಖಂಡಿತ ಇರ್ತಾರೆ ಅಂತ ಯಾರು ಬದುಕೊಡುಂದಂಡ ಎಲ್ಲ ಜಾತಿಯ ಮರ್ಯಾದೆ ಒರಿಯೋಡುಂದಂಡ ಎನ್ನ ಮಗಳನ್ನು ನೀನು ಮದುವೆ ಹೆಚ್ಚಿನ ಮಾತಾಡಲೇ ಈ ಯಾರದು ಕತ್ರ ಪಾರಪ್ಪ ಅಲ್ಲ ಯಾರು ಮದುವೆ ಅಬ್ರನ ಎಲ್ಲ ಸ್ಥಾನಮಾನ ಗೊತ್ತ ನಿನಗೆ ಮರ್ಯಾದೆ ಬರ್ದು போயறாண்டு ಈಜಿನ ಕೈಕಿಲ್ ಕೈ ಬರ್ದು ಬಿದ್ದೆ ತೂಕ ಎನ್ನ ಪ್ರಯತ್ನ ಮುಗಿಯುವುದು ಯಾರು ಪ್ರಯತ್ನ ಯಾನು ಮಾತಿರಲ್ಲ ಗುರುತ ದೀವಣ್ಣ ಅಭ್ಯಾಸ ಹೆಜ್ಜೆಂಕೆ ಆನಿದ ದಿನಟ್ಟು ಕತ್ತಲದ ಪೊರ್ತುಗೆ ಈರೇನನ್ನು ಅರಮನದ ಉಲೈ ದಾದಾ ಅವು ಯಾನೇ ಎಂಜಿನ ಸುಖ ಕೊರ್ನಿ ಎಂಜಿನ ಸುಖ ಕೊರ್ನಿ ಈರೇನೊಟ್ಟಿರ್ತೀನಿ ಏಪೋ 3 ತಿಂಗಳು ತುಂಬು ಪೂರ ಮದತರ ಸ್ವಾಮಿ ಆಂಡ ಈರ್ದಾನ ಮದಪೊಲಿ ಸ್ವಾಮಿ ಆಂಡ ಈ ಪ್ರಪಂಚ ಕಣ್ಣನ್ನು ಮಾತ್ರ ಮುಚ್ಚಾರ ಈರಣದ ಸಾಧ್ಯತೆ ದಾಯಿ ಗೊತ್ತುಂಡೆ ಈರಡದಾದ ಯಾನಿತ್ತೆ 3 ತಿಂಗಳ ಬಂಜಿನಾಲ ಸ್ವಾಮಿ ಈ ಪ್ರಪಂಚದ ಪೊಣ್ಣೂರ್ತಿ ಮದಿಮೆ ಅವನಿತ್ತು ಪೊರ್ತುಗು ಹೋಲಾಡಲ ಬಂಜಿನಾಲ ಆಯಲು ಪಂಡ ವಿಚಾರ ಏರನ ಗೊತ್ತಾಂಡ ಊರ್ದಾಗಲು ಮಾತ್ರ ಪರಿಹಾಸ್ಯ ಮನ್ಪೇರಿ ಐದು ಧ್ಯಾನ ದೂರ ಹೊಡೆದ ನಂಗೆ ಕೊಂಜೆ ಒಂಜಿ ಸಾದಿ ಅಮ್ಮೇರೆ ಪಂಡಿಲಕ್ಕ ಏನ ನೀರು ಪ್ರೀತಿಡ್ ಮದಿಮೆ ಅಪ್ಪರ ಎಂಚಿನ ಸಂಯೋಜನೆ ಈರ್ನ ವ್ಯಕ್ತಿ ಮಾತಾ ಏನು ಹೊರಲದ ಸಂಯೋಜನೆ ಯಾನು ನೀನಂತೂ ನಿನ್ನ ಸುಖ ಬಯಸಿಯೇ ಈ 3 ತಿಂಗಳದ ಮಂಜಿನಾಲು ಈರಡ್ದಾದ ಏತು ಹೊರಲದ ಕತೆ ಮಲ್ಲಕ್ಕಲ್ಲ ಪುದರ ಬಂಡದ ಪಾಪದ ಕೆಲೇರಿ ನಟ್ಟು ತಿಂತೆಗೆ ಅಂಜನಾಡು ಮಿತ್ರ ಓ ಶುಭ್ರಾಂಗ ಎಂಕೊಂಜಿ ಪಂಡು ಬೋಡುಂದಾಂಡ ಯಾನೊಂಜಿ ಪಂಡನ ಆಸೆ ಮಲ್ತುಂದಾಂಡ ಸಾಲು ಕತ್ತು ಉಂತಾರೆ ಇಂಚಿನ ಪಂಡು ಎಂಕು ಬೋಡ ನಿನ್ನ ಮೋನಲ್ಲಿ ಕಣ್ಣಾಟಿ ತೂತಾನ ಮುಂಗೋಂಡು ನಿನ್ನ ಹೊರಡೆ ಉಂಟು ಅವೇ ಪೆತ್ತ ಮಾತ್ರ
ಫಕೀರ್ ಹೆಚ್ಚಿನ ಪ್ರಶ್ನೆಗೆ ಏನು ಸ್ವಾಮಿ? ದಾ ಮರ್ಯಾದೆ ಬಂಟೆ ದಾದಾ ಇಜ್ಜಂದರ ಕಥೆ ಕಟ್ಟದೆ ಎನ್ನ ಜನ್ಮನು ಹಾಳು ಮಲ್ಪೊಡ್ಚಿ ಸತ್ಯ ಪಂಡಿತ ಎನ್ನ ಬುಧನ ಹಾಳು ಮಲ್ಪೊಡ್ಚಿ ಮರ್ಯಾದೆ ಮರೆದು ದೂಷಿಸಿದೆ ಜಾಲಕನಿನ್ನ ಮರೆದು ದೂಷಿಸಿದೆ ಛಲವ ಸಾಧಿದೆ ಶಾಂತಿಗೆ ಕೈಗೆ ಛಲವ ಸಾಧಿದೆ ಶಾಂತಿಗೆ ಶಿಲೆಗೆ ಸಮಾನದಾರಾಧನೆ ತೆರಗಿ ಶಿಲೆಗೆ ಸಮಾನದಾರಾಧನೆ ತೆರಗಿ ಎಲ್ಲ ಗಗನ ಧರಿಸುವ ನಿರನಾರಿ ಜಗದಿ ಎಲ್ಲ ಗಣವ ಧರಿಸುವ ನಿರನಾರಿ ಜಗದಿ ದೊರೆವ ಇಜ್ಜಿ ಸ್ವಾಮಿ ಕಾರು ನಕ್ಕುವಲ್ಲ ಇಜ್ಜಿ ಈರು ತೊರಿಪುರಾರೆ ಈರು ದಾಯಿ ಊರದ ಪ್ರಜೆಗಳ ಕಷ್ಟ ಬಂದಾಗ ಈರಡ ಪನ್ನ ಕಷ್ಟದ ಪರಿಹರಿಸಬಾರ ದೇವರ ಈರಿಗೆ ಸ್ವಾಮಿ ಯಾ ನೀರನ ನಂಬರಾಲು ಎನ್ನ ಜೀವನ ಮಾತ ಹಾಳು ಮಾತದಾಡು ಸ್ವಾಮಿ ಈ ಪ್ರಪಂಚದ ಏರಗಳನ್ನ ಮೋರನ ತೈಪಾರ ಬಲ್ಲಿ ಆಂಡ ಒಂಜೆ ಒಂಜೆ ಪೊಣ್ಣಾರಿಂಗ ಆಶೆ ಸ್ವಾಮಿ ಬೇತು ದಾಲ ಇಜ್ಜಿ ಇರು ನೀರು ಸ್ವೀಕಾರ ಮಲ್ಪಲೆ ಇರು ನೀರು ಮದುವೆ ಅಲ್ಲದೆ ಪಂಡಂದಾಂಡ ಇರು ಕೇರು ಸೇರು ತಾಯಿ ಇರಗ ಒಪ್ಪುಜಿ ಸರಿ ಸ್ವಾಮಿ ಉಂಡಿನ ಮಾತ್ರ ನೆನಪು ಈರಗಿಪ್ಪುನು ಕೈದೆಕ್ಕೊಂಡು ನೀರೇ ಗೊತ್ತುಜಿ ಸ್ವಾಮಿ ತಿರಸ್ಕಾರ ಇರ ನೀರು ಮಂತೊಂದುಲ್ಲರು ಸರಿ ಈರೆ ಕಷ್ಟ ನಾಂಡ ಇರಡೊಂಜಿ ಪಾತ್ರೆ ಯಾನಕೇನು ಅತ್ತ ತುತ್ತರ ಸೀರನು ಸೆರಗೊಟ್ಟದು ಬೇಳೊಂದಿಲ್ಲ ಸ್ವಾಮಿ ಎನ್ನ ಈ ಕೆಕ್ಕಿಲ್ಲೇ ಈರ ಕೈಟದ ಕತ್ತಡದ ಕಟ್ಟೆ ಸ್ವಾಮಿ ಸಭೆಟ್ಟನ್ನು ಮರ್ಯಾದೆ ತಂದೆ ಏನನ್ನು ಕೀಳು ಮಟ್ಟೋಡು ಇತ್ತು ಒಂದಿಲ್ಲ ಈ ಬಂಜಿನಾಲು ಸಾವಿರ ಸರ್ತಿ ಮನ್ಪತ್ತ ಸತ್ಯ ಐಕ್ ಕಾರಣ ಕರ್ತಂದು ಯಾರು ಮನ್ಪತ್ತ ಈರೆ ನಿನ್ನಂಚಿನ ಪೊಣ್ಣಂಕ ಅಗತ್ಯ ಉಂಡದೆ ನಿನ್ನಂಚಿನ ಪೊಣ್ಣಂಕ ಅಗತ್ಯ ಉಂಡ ಈ ಬಂಜಿನಾಲ ಎಂಚಂದ ಎನಡಕೇನು ಎಂಚಿ ಏರೇರ್ನೊಟ್ಟಿಗೆ ಪುಡ ಕಾಟ ಸೂಳ ಪೊಣ್ಣಾಯನ ಜೀವನಡೆ ಕುಶೀಟ್ ಗೊಬ್ಬಿಯ ಎನ್ನ ಮಗನೇ ಹಾಳು ಮಂತ ಎನ್ನ ಮದಿಮಾಲ ಬಂಡೆ ಒಪ್ಪಂಜ ತರಣ ಕಟ್ಲು ಬಂದಾಗ ಈ ಬಂದಂಜಿನ ಯಾರಡು ಸ್ವರ್ಪುರ್ದಿ ಬಡತ ಬಣ್ಪತ್ತ ಕಲ್ಪವೇ ನಿಕ್ಕೆ ಕಲ್ಪವೇ ಯಾರ ಪೊಣ್ಣಾದಿಪ್ಯ ಪೊಣ್ಣಾರಿನ ಜೀವನ ಹಾಳು ಮಂತದ ನಿಕ್ಕೆ ಸರಿಯಾದ ಪಾಠ ಬಂದಿದೆ ದಾರಿಕೆ
ಮೊದಲು ದಾರಿ ತಿರುತ್ತು, ದಾರಿ ತಿರುತ್ತು, ದಾರಿ ತಿರುತ್ತು. ಈ ಕಥೆ ಇಡೀಗೆ ಮುಚ್ಚುಳು ನೋಡ್ತಿ ಬಾಲೆ ಪುಟ್ಟಾಡು ಬಾಲ ಮಲ್ಲಾಡು ಏನೋ ಬಾಲೆ ಅಂದ್ರೆ ಅವನ ಸರಿಯಾದ ತಿಳಿಯೊಂದು ಆ ಬಾಲೆ ಹಿಡಿದು ನೀ ಕಾಪಿನ ಶಾಸ್ತ್ರಿ ಮಂತಿಗೆಲ್ಲ ನಾನು ದಾಸರಾಜ ಕೈರವೆತ್ತು ನೆಲೆ ಬಿಟ್ಟಿಗೋ ನೆಲೆ ಬದಿಗೋಡು ನಾದ ಮಿತ್ರ ಹೆಚ್ಚಿನ ನಡತದು ಬೋಣುಂದೇ ಕಂದ ಜಾಪುಜಿ ನಮ್ಮ ಈ ಬೊರ್ತುಗು ಮೌನನೇ ನಮ್ಮ ಜೀವನಗೂ ಎಡ್ಡೆ ನೀನು ನಮ್ಮನೆ ಗೊಬ್ಬುದಲ್ಲ ಗದೋಜ್ಜ ದಾದಂದಲ ಎಂಕ ಅರ್ಥ ಬುಜಿ ಎಂಕ್ಲ ಅಂದಾಜ ಅಂದಿಜ್ಜಿಯ ಕೆಲವು ಅರ್ಥ ಇನ್ನೇನು ಪನ್ಪುನ ಸ್ಥಿತಿ ಇಟ್ಟಿಜ್ಜಿಯ ಅರ್ಥ ನೀ ಕಾರಣ ಈ ಮಲ್ಲ ಅರ್ಥದಾರಿ ಆಗುಜನು ಅರ್ಥಧಾರಿ ಆತನ ಯಾ ನೀಡೆ ಬರೆಯರಿತ್ತಲ್ಲ ಅಂಚಂಡ ನಮ್ಮ ಫೇರ್ ವರ್ಕ ಹೋಯ್ ನಮ್ಮ ದಾನ ಬಡವಿರುತ್ತಲೇ ಅರಸರ ಜೋಕಲೆ ಏಂದೋ ಮಲ್ಲ ಶ್ರೀಮಂತಿಗೆ ಬೆಲೆಪುರಲಾಗಲಿ ಅಗಡ ಕಾಲವನ್ನು ಬರಬೇಕು ಸಾಧ್ಯ ಉಂಟೆ ನಮ್ಮ ಪೂರ ಕೆಲಸ ವ್ಯರ್ಥ ಆಡ ನಮ್ಮ ನನ್ನ ತಾಯಿ ಬದುಕುರೆ ನಮ್ಮ ಸೈಕ ಬೇರೆ ನಮ್ಮ ಸೈಕ ನಮ್ಮ ಬದುಕು ನಮ್ಮ ತಾಯಿ ನನ್ನ ಬದುಕು ನೀ ಅರಮನೆ ದಾದ ನಡುಪುನೊಂದು ಪನ್ಪುನವೇ ವಿಸ್ಮಯ ಒಂದು ತಾಯ ಇಂಚಾಪುನು ಏರೆಡ್ದ ಅವರ ಇಂಚಾಪುನು ದಾದನ ಒಂಜಿ ಷಡ್ಯಂತ್ರ ನಡತೊಂದುಂಡು ಒಂದು ಪನ್ಪುನ ಅರ್ಥ ನೆತ್ತ ಮೂಲ ಶೋಧನೆ ಮಲ್ಪೊಡೆ ಅಣ್ಣ ಅಂದಲಿಪ್ಪನಾಗ ಏರ್ಲ ಹೋಗೋಣ
ಆಂಡ ಹೃದಯದ ಬತ್ತನಂಚಿನ ಪಾತ್ರೆಡು ಅಣ್ಣ ಅಂದಲಿಪ್ಪನಗಾದ ಅದನ ಒಂಜಿ ರಕ್ತ ಸಂಬಂಧದ ಸೆಲೆ ವ್ಯಕ್ತಿಲೆ ಕಾಣಮ್ಮ ಎಂಚ ಅಣ್ಣೆ ಯಾನು ಈ ಎಂಚ ತಂಗಡಿ ಯಾನೆ ನಿನ್ನ ಮೋಕಿದ ತಂಗಡಿ ಅಪ್ಪಾಜಿರ ವಿಷಯ ಪೂರ ಪಂಡೊಂಡೆ ಬುಲಿಪ್ರಂಜಪುರ ನಮ್ಮ ಸೈಕಂದ ಪನ್ನಗ ಆರೆ ಪ್ರೀತಿನೆಲ್ಲ ತುಜಿ ಪಾತ್ರ ಪಡರಿ ಕೋರಿ ಅಣ್ಣ ಉಳ್ಳೇರು ಪಂಡೇರಿ ಐಕೋಸ್ಕರ ತೊಯ್ಪೆರಡು ಬಿಡಲೆ ತಂದು ಬತ್ತೇರಿ ಇನ್ನು ಮೋಕಿದ ಪ್ರೀತಿದ ಈ ಅಣ್ಣ ಉಲ್ಲ ನಿಂಗೆ ಗೊತ್ತು ಜನಣ್ಣ ಒಂಜಿ ಪೊಣ್ಣಾಗಿ ಪ್ರಪಂಚಡು ಪಲೆನ ಮೆಗ್ಗೆ ಊರಿ ಇತ್ತೆಂದ ಅಣ್ಣ ಅಲ್ಲ ಕಷ್ಟನ ಕೇಂದ್ರ ಖಂಡಿತವಾಗಲ ಸಹಾಯ ಮಂತ್ವೇರಿಗೆ ಇನ್ನ ಜೀವನ ನಿಂಗೆ ಏರ್ಲಿ ಜರಿ ಅನ್ನ ಸೈಪೆಂದ ಪನ್ನಗ ಅಮ್ಮೇರು ಪನ್ನಂಜರ ಪಾತೇರ ಇನ್ನು ದುಂಬರಿ ಪುಟ್ನೆ ಉಳ್ಳೆ ನಿನ್ನ ಅಣ್ಣೆ ಉರಿ ಉಲ್ಲೇ ಪಂಡದೆ ಐಕೋಸ್ಕರ ಮೋಕಿನ ಬಲಿತಂದು ಬತ್ತಿನ ಕಾಲ ಪತ್ತೊಂಡೆ ಅಣ್ಣ ಇನ್ನು ಜೀವನ ಹಾಳು ಮಂತ್ರರ ಮಹಾರಾಜರ ಮಗೆ ಐಕೋಸ್ಕರ ಕೊಂಚ ಉಪಕಾರ ಮನ್ಪಡು ಈ ಪ್ರಪಂಚಡು ಕಣ್ಣು ತೋಜನಲ್ಲಿ ಏತೋ ಜನ ಇಪ್ಪೆರಣ್ಣ ಅಣ್ಣ ಕರುಳ ಸಂಬಂಧ ಪನ್ಮ ವಾಕರಣ ಬುಡ್ದು ಪ್ಯಾರೆಜ್ಜಿಗೆ ಕಣ್ಣು ತೋಜನಾಗ್ಲೇ ಕೂಡ ಅಗ್ಲು ಮೋಕಿಡ ಪ್ರೀತಿಡು ಅನ್ಯೋನ್ಯತೆ ಬದುಕಿನ ಸಾಧ್ಯ ಆಪುಣಿಗೆ ಐಕ ಕರುಳ ಸಂಬಂಧ ಪನ್ಪುರಣ್ಣ ಎನ್ನ ನಿನ್ನಲ್ಲ ಕರುಳ ಸಂಬಂಧ ಪನ್ಮ ಎಂಚಿನ ನಿಕ್ಕು ಗೊತ್ತುಂಡು ಎನ್ನ ಮಾನ ಪೋತುಂಡು ಎನ್ನ ಮಾನ ಬರಿಪಾಡು ಎನ್ನ ನೀಯೇ ರಕ್ಷಣೆ ಮಾಡ್ಕೊಡ್ತೀನಿ ನೀಯೇ ಕಾಪುಲನ ಕಾಪುಲ ಲಕ್ಕಲ ಭಾರಿ ಒಂದು ಸಂತೋಷ ನಲ್ದಿದೆ ಇತ್ತ ರಟ್ಟು ಮಾಡಿ ಇತ್ತಿನ ಒಂಜಿಗಳಿಗೆ ಮಲ್ಪಡಾಗ ಇತ್ತರ ಸಂತೋಷವನ್ನು ಕಣ್ಣು ನೀರು ಬರೋದು ಸಂತೋಷದ ಕಣ್ಣೀರು ತೆಗೆದರಪ್ಪ ನಿಕ್ಕಿನ ಆಲಯತ್ತಿನ ಸಂಬಂಧ ಹೆಂಚಿನ ಬಂಡಿದೆ ನಾನು ಪಣರಾತ್ರಿ ತುಂಬ ಇದೆ ಪಾಲಿನ ಇನ್ನೊಂದು ಮರಕಲೆ ಕೇಳಿ ಬುಲೆಂಚನೆ ಪೊಣ್ಣು ಮತ್ತು ಅರಮನೆ ನೆಚ್ಚಿನ ಏನಂತೋದು ಅಣ್ಣ ಅಣ್ಣ ಬಂಡ್ಬಿಡ ವಾ ಸಂಬಂಧ ಅವಳು ಸಂಬಂಧ ಉಂಟಪ್ಪ ನಿಕ್ಕಿನ ಗೊತ್ತಾದ್ರೆ ಒಂದು ವಿಷಯ ನಡೆದುಕೊಂಡು ದಾದ ಬರ್ತೇನೆ ಆಳ ವಿಷಯ ಅಂತ ಹುಡುಕ ಈ ಏರ್ಪಾಡದಲ್ಲಿ ಗೊತ್ತಿಲ್ಲಪ್ಪ ಗೊತ್ತುಜ್ಜಿ ಅರಸಲು ತಾಂಕ ನಮಗೆ ಸುಬಲ ಮಹಾರಾಜರು ತಾಂಗದಿನೇ ಮಾಡೋದು ಗೊತ್ತುಂಟು ಅನ್ಕೊಡುದಂಡು ಕೊಡ್ತೀನಿ ಖಂಡಿತ ಇಪ್ಪು ಓಲು ದಿಕ್ಕದಿತ್ತೆ ಯಾರು ನೀವು ವರ್ಷ ದುಂಬು ನರ್ಮದೆಯ ನೀರು ಬರ್ತಾರೆ ಮೊಳಗ ರಾತ್ರಿ ಒಂದು ತೊಟ್ಟಿಲು ಬರೋದು ಆ ತೊಟ್ಟಿಲು ನಿಂತ್ಕೊಂಡು ಅದು ನಟ್ಟು ಜೋಗುಳು ಆಡು ಒಂದು ಅಮರ ಜೋಗುಳು ಗೊತ್ತಾಡು ಆಳು ಬಾಲಿನ ಕೊಂಡೋಗಿ ಎದುರ್ತಬಹುದು ಆ ಸುಬಲ ಮಹಾರಾಜರು ಕೊನೆಯ ಆ ಸುಬಲ ಮಹಾರಾಜರು ಪುರೋಹಿತರ ಎತ್ತಿನ ಈ ಬಾಲ್ಯ ತೂಜನ ರಾಜ ರಕ್ಷಣೆ ತೋಜೊಂದುಂಡು ಈ ಬಾಳೆ ಕೆಲವು ಸಮಯ ಕಷ್ಟಡುಪ್ಪುಡು ಐದಕ್ಕೆ ಖಂಡಿತ ಸುಖಾಪುರ ಮಾಡಿದ್ವಿ ಆ ಬಾಳೆಗೆ ಶುಭ್ರಾಂಗಿ ಪಡ ಹೆಸರು ಕುದರ್ದೀರಪ್ಪ ಶುಭ್ರಾಂಗನೇ ನಿನ್ನನ್ನು ಕೊಡ ಬರ್ತೀನಿ ಯಾನೇ ಮಗ ಒಂದು ಪ್ರಶ್ನೆ ಒಂದು ಬಾಲೆ ತೊಟ್ಟಿಡುತ್ತೆ ಮಕ್ಕಳು ಬಾಲೆ ನಾನು ನೋಡಿ ಅಂದೆ ಜೋಕುಲಿದ್ದಿ ರಾತ್ರಿ ಪಗಲ ಕಣ್ಣೀರಿಗೆ ತೊಂದಿದ್ದೀರ ಈ ಬಾಲ್ಯನ ದೂಳಗ ಓಲಿಲ್ಲದ ಇದು ದಾಂತಿನ ಸಂತೋಷ ಹಣ್ಣು ಆ ಬಾಲ್ಯನ ದಾರಿಗೆ ಕುದರ್ದಿದ್ದು ಈ ತೋರ್ಸೆ ನನಗಾಗಿದೆ ಮಗ ಈ ದಾರಿಗೆ ಬೆಟ್ಟ ಏನ ನಿನ್ನ ತಂಗಡಿ ಮಗ Ma
ಶಿವ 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 ಲಕ್ಕೊನು ಮಗ ಅಣ್ಣ ಅಂದಲೆ ಪುನಗ ಎನ್ನ ಉಡಲು ದಿಂಜಿದ ಬತ್ತನಪ್ಪೆ ಒಂಜಿ ಅಪ್ಪೆನ ಕರ್ಲು ಪುಡಾದ ಭೂಮಿದ ಬಲ್ಪುನ ತುಯಿನಕ್ಲು ನಮ್ಮ ನಿಜ ಒಂಜಿ ಅರಮನೆದ ಜಾಳು ಗೊಪ್ಪುದು ಬುಲೆ ಹೊಡಿತನ ನಾನು ತಟೊಂದು ಜಾಲಡಿಡಿ ಅನ್ನು ಬಲಿತ್ತೊಂದು ಓಡಿತ್ತಂದು ಸತ್ಯ ಅಣ್ಣ. ದೇವರ ಬರೆಯಿನ ಬರವು ದಾದನೋ ನಮ್ಮ ಎಂಚನೋ ಮದು ಕೊಡ ಇನ್ನ ಸ್ಥಿತಿ ಬರ್ತನೆ ಯಾನೋಲೋ ಬುಲೆಯೇ ಇಯೋಲೋ ಬುಲೆಯೇ ಅಂದ್ರೆ ನಿನ್ನ ಜೀವನದ ವಿಚಾರನು ಕೇಂದ್ರದಾನಗ ಎನ್ನ ತಿಗಲೆ ಪೊತ್ತೊಂದುಂಡು ಮಗ ಒವ್ವೇ ಒಂಜಿ ಪಲೆ ಅನ್ನಂದಾಂಡಲ ತಂಗಡಿನ ಮಾನನು ಒರಿಪ್ಪುಣವಲು ತಂಗಡಿನ ಎಡ್ಡೆ ಹಾಳುಗು ಏಪಲ ಬೆನೊಡುಗೆ ಅಂಡ ಎನ್ನ ತಂಗಡಿನ ಜೀವನ ಹಾಳಾರ ಯಾನೇ ಕಾರಣ ಅದು ಪೋಯೇನೆ ಅಂದ ಮನಸ್ಸದಲ್ಲ ಇದು ಕೊದಿಯೊಂದಿಪ್ಪುನಂಚಿನ ವಿಚಾರ ಒಂಜುಂಡು ಅವೆಡ್ದಾವರನೇ ನಿನ್ನ ಈ ಸ್ಥಿತಿ ಇಂಚಾಂಡು ಅರಮನೆಗೆ ಬತ್ತರು ನಿಕ್ಲೆಗೆ ನ್ಯಾಯ ತಿಕ್ಕಜಿ ಅರಮನೆಗೆ ನ್ಯಾಯ ತಿಕ್ಕಜಿಯಿಂದ ಆಲೋಚನೆ ಮಲ್ಪಡೆ ಈ ದಾರಿಗೆ ಏರೊಂದು ಗೊತ್ತಿಚ್ಚನ್ನಿರ್ದವರ ನ್ಯಾಯ ತಿಕ್ಕಜಿ ಗೊತ್ತಾಂಡ ನ್ಯಾಯ ಖಂಡಿತವಾದ ತಿಕ್ಕುಂದಿ ಇಂಕ ಭರವಸೆ ಉಂಟು ಎನ್ನೊಟ್ಟು ಅರಮನೆಗೆ ಬೆಲೆ ಭಾರಿ ಸಂತೋಷ ಅಣ್ಣ ಮಗ ಈಗ ಹೊರತು ನಿನ್ನ ತಂಗಡಿ ನಾನು ತಾಂಚೆ ಮಗ ಅದು ನಿನ್ನ ಕೈ ಕೊಡಿಯೋ ನನ್ನ ಎನ್ನ ಹೊಳೆಗಾರಿಕೆ ಮುಗಿಲು ಮಗ ನಿಕ್ಕಲು ಅಣ್ಣನ ತಂಗಡಿ ಸಂತೋಷ ದೇವರೇ ನಿಗಲು ಕಾಪಾಡಲ್ಲ ಯಾನ್ ಜಾಗಪ್ಪ ಬರ್ಬೇಡಿ ಆವಡಜ್ಜರೆ ಪ್ರಾಯದ ಪುರ್ತು ನನ್ನಲ ಈ ದೇಹನು ದಂಡಿಸವನೋ ಸರಿಯತ್ತು ವಿಶ್ರಾಂತಿ ಬಯಕೊಂಚಿನ ಪ್ರಾಯ ಆಂಡಲ ಯಾನ ಆಸ್ತೋನ ಬತ್ತಿದಿಂದ ಅಂಡ ನಿಕ್ಕಲು ತಗೆ ತಂಗಡಿ ಬಂದ್ಬಿಡ ಅವಳೊಂದು ತೀರ್ಮಾನ ಕೊರಿಯರ ಬೋಡ ಈರು ಬರೋಡ್ರಿ ಹಿರಿಯಕಲು ಬೋಡೇ ಬೋಡು ಹೌದು ಹೊರ ಯಾವನೋ ತಪ್ಪು ಹೋಗ್ಬೇಕು ಯಾವ್ದು ಆಡ್ಕೊಂಡು ಯಾವ್ದು ಆಡ್ಕೊಂಡು ಯಾವ್ದು ಆಡ್ಕೊಂಡು ಪೋಯ್ ಪೋಯ್ ಬಲೆ ಬಲೆ ಯಾನು ನಿನ್ನ ಸಾಧಿನೆ ತಗೊಂಡಿದ್ದೀನಿ ಯಾಲವೇ ಏಪ ತೂಪೆ ನಿನ್ನನ್ನು ಏಪ ಬಾತಿರುವೆ ಎಂದು ಕಾತೋ ಈ ಚಂದ್ರಂಜನ ಆ ಸ್ಥಾನ ಏಪಲ ಶೂನ್ಯನೇ ಅಂದಂದು ಅಂದು ನಿನ್ನೊಂದು ವಿಚಾರನ ಪನ್ಕು ಅಂದು ಬರ್ತೀನಿ ವಿಚಾರ ಬನ್ನಿಯರ್ನ ಬನ್ನಿ ಬನ್ನಿ ಕೆಳಗೆ ಮಹಾವಿದ್ಯ
ಕಲ್ಲಣದೆತ್ತದ ದಕ್ಕಣೆ ನಾಡ ಆ ನೀರು ಅಲೆಂಚುಂಡು ಅಂದು ಅವಕ್ಕೆ ತರಂಗ ಅಂದ ಬಂತೇನು ಪ್ರಶಾಂತವಾದಿತ್ತು ನಾವು ಚಲನೆಗೆ ಪ್ರಾರಂಭ ಆಪು ಪ್ರಶಾಂತವಾದಿತ್ತು ನಮ್ಮ ಅರಮನೆತ್ತ ಉಲಾಯ್ಡು ಇಂಚಿನಂಜಿ ತರಂಗ ಲೆಕ್ಕ ಇಂಚ ಆಲೋಚನೆ ಮಲ್ತಂಡ ಆಯ್ತ ಮೂಲ ಶೋಧನೆ ಮಲ್ತದ ಯಾನ್ ಬತ್ತನಿ ನಿನ್ನಂಜಿ ವಿಚಾರಕ್ಕೇನುಗ ವಿಚಾರಕ್ಕೇನು ಕೇನೆ ಕೇನೆ ಅಲೆನ ಗುರ್ತಂಡ ಈ ಅರಮನೆಗೆ ಏತ್ ಜನ ಬರ್ಪೇರು ಪೋಪೇರು ಬತ್ತನಾಗಲೇನು ಪೋಯಿನಾಗಲೇ ಪುರ ನಂಕ ಗುರ್ತದೀವು ನಿರಾಪಣ ಬಲ್ಲಾಗೆ ಆತೆ ಅರಸು ಆಯ್ನ ಹಿಡಿದ ಪಕ್ಕ ಮಾತೆರ್ನಲ ಪರಿಚಯನ ದೀವಂಡ್ರೆ ಆಪುಜಿ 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 ಆಂಡ ಕೆಲವೊಂಜಿ ವ್ಯಕ್ತಿಲೇನು ಮರಪ್ಪೇರ ಆಪುಜಿ ಅವು ನೆನಪುಂಡ ನಿಕ್ ಉಪ್ಪು ಉಪ್ಪು ದಾಯ ಪಂಡ ಆನೆ ಒಂಜಿ ಬರ್ತಡು ಅವಮಾನ ತಣದಿಂದ ಮಲ್ಪನ ವಿಷಯನು ಕೇಂಡದು ಅಂದು ನಿನ್ನ ಅವಮಾನನ ಪರಿಹಾರ ಮಲ್ಪೆರ ಬೋಡಾದು ಅಡೆಬೋದು ಒಯ್ತೊಂದು ಬರ್ತದೆ ನಿನ್ನಂತ ಪುರಡು ದೀತನೆ ಯಾನಿ ಅವನಿಕ್ಕ ನೆನಪುಂಡತ್ತ ಅವೇಡ್ದ ಅವರ ಆಲೆನ ಪರವಾದ ಯಾನು ನ್ಯಾಯಕ್ಕೆ ನೆರಬರ್ಪುನಿ ಈ ಆಲೋಚನೆ ಮಲ್ಪು ಅಕ್ಕಲ್ನ ಮೆಕ್ಕಲ್ನ ವಿಚಾರ ಬಿಡು ಬಿಡ್ಕ ಇತ್ತ ನಿನ್ನ ತಂಗಡಿ ಎಂಕ ತಂಗಡಿ ಇಜ್ಜಿಯ ಉಂಡೊಂದು ಕಲ್ಪನೆ ಮಲ್ತು ಕಲ್ಪನೆ ನಿನ್ನ ತಂಗಡಿಗೆ ಇಜ್ಜಿ ಉಂಡೊಂದು ಕಲ್ಪನೆ ಮಲ್ತನು ನಿನ್ನ ತಂಗಡಿ ನನರು ಹೇಳ್ದವರ ಬಂಜಿನಾಲಾಯಲೆಂದು ಲೆಕ್ಕಪಾಡು ಆ ಬರ್ತುಡು ಆಲ ಬತ್ತದು ನ್ಯಾಯ ಕೇಂಡ ಈ ವಾನ್ಯಾಯನು ಕೊರುವ ಎನ್ನ ತಂಗಡಿಗೆ ವಾಲಾಂಡಲ ಅನ್ಯಾಯ ಏರಲ ಮಂತೆರ್ನಂಡ ದುಡ್ವೇನ ಅಪ್ಪಗನೆ ಜುಟ್ಟುಡು ಬರ್ಬಿಡಿ ಒಯ್ದೊಂದು ಬರ್ಬಿಡಿ ಕೆಪ್ತ ಗಂಡಿಗೆ ನಾಲು ತಟ್ಟುಡಿ ಮದ್ಮೆ ಆಲನ್ನು ಅನ್ಬಿಡಿ ದಾಯ ಪನ್ಪ ಯಾನ ಅಮ್ಮಗೆ ಪುಟ್ನಾಯೇ ಆ ವಿಷಯನು ಬಿಡ್ಕ ಇತ್ತ ಯಾನ್ ಹೆಂಗ್ ಕೊಡ್ತಿತ್ತು ಅಂಗಡಿ ಉಳ್ಳಲ್ಲ ಲೆಕ್ಕಪಾಡು ಉಳ್ಳಲ್ಲ ಲೆಕ್ಕಪಾಡು ಎನ್ನ ತಂಗಡಿ ನನರು ಹೇಳ್ದವರ ಹಾಳಾಯಲು ಬಂಜಿನಾಲಾಯಲು ಆಲೆನು ಬಂಜಿ ಹಾಳು ಮಲ್ತನ ಒತ್ತೊನುಜಿ ಪಂಡಿತ ಯಾನಲ್ಲೇ ತಂದು ಬರ್ತದೆ ನಿನ್ನ ಎದುರು ಅಂತಾಂಡ ಈ ದಾನ ಶಿಕ್ಷೆಯನ್ನು ಕೊರುವ ನಿನ್ನ ತಂಗಡಿಗೆ ಅನ್ಯಾಯ ಆನಂದಾಂಡ ಯಾನು ಬಿಡ್ವೇನ ಯಾನಿಜ್ಜೇನ ದಾನೆ ಮಲ್ಪ ಯಾನಿಜ್ಜೇನ ಆ ಲಂಚಾನೆ ಎತ್ತ ಬರ್ತದೆ ಕೆಪ್ತ ಗಂಡಿಗೆ ತಟ್ಟದು ನಿನ್ನ ತಂಗಡಿಗೆ ಮತ್ಮೆ ಯಾನು ದಾಯ ಮಲ್ಪುವ ಅಮ್ಮಗೆ ಪುಟ್ನಾಯಿ ಇತ್ತ ನ್ಯಾಯವಾದ ಪಂಡೊಂದುಲ್ಲ ಈ ದಾರಿಕೆ ಎನ್ನ ಸ್ವಂತ ತಂಗಡಿ ಆಲೆ ನಿನರ್ದವರ ಬಂಜಿನಾಲಾತಾಲ ಮದಿಮೆ ಅಂದಿಯ ಮರಳು ದೈ ಮರಳ ದೈ ಅದು ಇದೆ ಮರ್ಲ ನನಗೆ ತೋಜ್ವೇನೆ ಸಾದಿ ದಿಕ್ಕಿನಾಗ ದಾದಾಳ ಪಂಡೇರು ಪಂಡದ ಆಗ್ಲೆಲ್ಲ ಎತ್ತ ಬರ್ತದೆ ಎನ್ನ ತಂಗಡಿ ಇಂಚಾತನ ಪಣ್ಣದಲ್ಲಿ ಯಾರು ಪಡಿನಾಗಲೇ ಪೂರಿ ಯಾನು ಜನನ ಏರೇರೋ ಪಂಡ ಬಂಜಿ ಪತ್ರಗಳೇ ಪೂರ ಮಧ್ಯಮ ಯಾನು ಜನನ ಆಪುಜ ಆಪುಜಿ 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 ಖಂಡಿತ ಆಪುಜ ಆಪುಜಿ ಖಂಡಿತ ಆಪುಜ ನ್ಯಾಯನು ಕರ್ಪಣ ಮನಸ್ಸು ನಿಕ್ಕಿಚ್ಚಿಂದಾಂಡ ಎನ್ನ ತಂಗಡಿಗ ಅವಮಾನನ ಸರಿ ಮಲ್ಪಡುಂದಾಂಡ ಫಲಯಾದ ಏನು ಮಲ್ಪನ ಬೇಲದಾದ ಗೊತ್ತುಂಡ ನಿನ್ನ ಕೈ ಕೈಕೆ ಗಡ್ಪುನಿ ನೆತ್ತೆರ್ವರು ಹೆಚ್ಚಿನ ಕತ್ತಿ ಕುಸಾಲ ಅಪನೆಚ್ಚ ಕತ್ತಿ ದೂರ ಅವತ್ತು ಆಪುಜಿ ಆಪುಜಿ ಆಪುಜಿನ ಅಲ್ತೆ ನೂಕುವೆ ನಿಕ್ಕದಾನೆ ಈತೆ ಬೆಚ್ಚಾಪಡಿ ಎನ್ನ ತಂಗಡಿಗ ನ್ಯಾಯ ಇದ್ದ ಮದ್ಮೆ ಅತ್ತ ಏಪ ಒಂಜಿ ಆಜಿ 7 ತಿಂಗಳು ಕರೀದು ನಿನ್ನ ತಂಗಡಿನ ಮದ್ಮೆ ಯಾನಾಪೆ ಯಾನು ಬಯಕೆದ ಮದ್ಮೆಗೆ ಎನ್ನತ್ತು ಅಲ್ಲಿಗೆ ದಾರದ ಮದ್ಮೆ ಅವರು ನಾನು 5 ತಿಂಗಳು ಬಾಯಕ್ಕೆಲ್ಲ ಮಕ್ಕಳು ಬೇಕು ಅಂದ ಚಾಪುಡ ಸರಿ ಮದ್ಮೆ ಅತ್ತ ಒಟ್ಟಾರೆ ಅಪ್ಪಗ ಆಪಣಕ್ಕೆ ಹೆಚ್ಚಿ ಅವಕ್ಕೊಂತ ವ್ಯವಸ್ಥೆ ಬರಬಹುದು ಇದೇ ನಿನ್ನ ತಂಗಡಿ ನಿನ್ನ ತಂಗಡಿ ನಾನು ಬುಡಿಯರಾಪುಣ ನಿನ್ನ ತಂಗಡಿ ನಾನು ಬುಡಿಯರಾಪುಣ ಆಪುಜಿ ಮದ್ಮೆ ಹಾಕ ಆಂಡ ಅಗಲು ಅವಳು
ಬಾರಿ ಬಚ್ಚಿದಾರು ನಾನು ಅಕ್ಲೆಗೊಂತೆ ವಿಶ್ರಾಂತಿ ಬೋಡು ನಿಕ್ಕಳಂತೆ ಬಚ್ಚಿದ್ದೀನಿ ನಿಕ್ಕಳ ಮನಸ್ಸಿಗೆ ನೆಮ್ಮದಿ ಬೋಡು ಪೋ ನಿಕ್ಕಳ ಮಾತೆಲ್ಲ ಹೋದು ಒಂಚೂರು ವಿಶ್ರಾಂತಿ ಮಾಡಿ ಈಗ ಅವರು ವಿಶ್ರಾಂತಿಗೆ ಹಾಕ್ತೀವಿ ಎಲ್ಲ ಕೆರಿಯರ ಪ್ರಯತ್ನ ಮತ್ತೊಂದಿಲ್ಲ ಏನನ್ನು ಬಂದ ನೋಡಿದ ಬಿಡುಗಡೆ ಮಲ್ತದೆ ಇನ್ನ ನಾನು ಅಕ್ಲೇನು ಬಿಡುಗಡೆ ಮಲ್ಕೊಡು ಪರಿಚಯನು ಕೇಳು ಭಾರಿ ದುಃಖ ಆಡು ನಿಖಲ ಸ್ಥಿತಿನು ತೂದು ನಿಖಲಗಿತ್ತೆ ಆಶ್ರಯ ಬೋಡತೆ ಆಶ್ರಯ ಬೋಡಾದ ಎನ್ನ ಕೈತಲ್ ನಿಖಲ ಬತ್ತನಕ್ಲುಲ್ಲ ಸರಿ ನಿಖಲಗ ಕೊರಪುನ ಆಶ್ರಯ ಇಜ್ಜಿ ಆಶ್ರಯ ಯೋಜನೆ ಆಶ್ರಯ ಇಜ್ಜಿ ಯೋಜನೆ ಯೋಜನೆ ಉಂಡು ಯೋಚನೆಲ ಉಂಡು ಕಷ್ಟನೇ ಇಜ್ಜಿ ಅಂಡದ ಪನಯ ಇಜ್ಜಿಯಿಂದ ಅಂದ್ ಈತ ಬಂಗಡಿತನಕ್ಲ ಯಾನ ಆಶ್ರಯ ಕೊಡ್ತಿಂದ ಇಹುದಿಲ್ಲಂತೆ ಆವಡ್ ನಿಖಲ ಕಷ್ಟಕ್ಕೂ ಸ್ಪಂದಿಸಾವು ನನ್ನ ಚಿತ್ರ ಎನ್ನ ಕರ್ತವ್ಯ ನಿಖಲೆ ಆಶ್ರಯ ಮಾತ್ರ ಅತ್ ಪೊರ್ತು ತಿನ್ನಸ್ ಪೊರ್ತು ಒಣಸ್ ಈ ರೀತಿ ಉಂಟು ಬಾರಿ ಬಣ್ಣದ ಕೇಳಿನ ಪ್ರಶ್ನೆ ಇಜ್ಜಿ ಏತ್ತಲಾವುನೊಲಿ ಆರಿಗೆ ಇಂಚಿನ ಬೋಡು ಬಣ್ಣದ ಕೇಳಿನ ಪ್ರಶ್ನೆ ಇಜ್ಜಿ ಎಂಚಿನ ಇಲ್ಲ ಗೆತ್ತನೊಲಿ ಇಲ್ಲ ಅಂಚಿನ ಬಂಜಾರ ತಿನ್ನಲಿ ಅಂದೆ ಅವಳೈತೆ ಬಂಜಿನ ಅಂದೆ ಬೋಳಿಕೆಂಜಿನ ಗೊತ್ತು ಚಿಂದು ದಾದ ಅಂದೆ ಪಾಪ ಅದೇ ದಾನೆ ಮಲ್ಪುಲ್ಲ ಪ್ರಪಂಚದ ಅಂಚಿನಲ್ಲ ಇಪ್ಪ ತಾನೆಂಚಿನ ಕೊಂಡನ ಮನಸ್ಸು ಕೊಂಡಾಗ ಮಾತ್ರ ಅರ್ಥ ಆಗ್ತದೆ ಅಂಚ ಬನ್ಯಾನ ಭಾರಿ ಒಂಜಿ ಪಾಪದ ಕೊಂಡು ಅವಡು ನಿಕ್ಲೆ ಅಗ್ಗೆರ ಗೊತ್ತು ಆರೆಗೂ ಬಾಯಿಗೆ ಬೇರೆ ಬಂಡ ಅಗ್ಗೆರ ಗೊತ್ತು ಮೂಗು ಬೇರೆ ಬಂಡ ಅಗ್ಗೆರ ಗೊತ್ತು ಎಂಕೊಂದು ದಾದನ್ನು ಗೊತ್ತು ಚಿನ್ನಲ್ಲ ಬುಲಿ ಕೊಡ್ಚಿ ಆರ ಮನಸ್ಸು ದುಂಬೆ ಬೇಜಾರುಂಡು ದುಂಬೆ ಬೇನೆ ಉಂಡು ನಿಕ್ಲು ನನ್ನಾತ ಪಾತಿರದು ಮತ್ ಬೊಕ್ಕಲ ತರೆಗ್ ಬೇನೆ ಕೊರಡ್ಚಿ ನಿಕ್ಲೆ ಬೋಡ ಆಶ್ರಯ ವ್ಯವಸ್ಥೆಯನ್ನು ಯಾನ ಮಲ್ತು ಕೊರ್ತಾರೆ ನಿಕ್ಲು ಒಯ್ಕಲ ಬೋಡಿನ ಅಗತ್ಯ ಇಜ್ಜಿ ಉಲೈ ಪೋಲೆ ಉಲೈ ನಿಕ್ಲಿಗೆ ಎಂಚಾವು ಮಿತ್ತಾವ ತೀರ್ತ ಮಿತ್ರದಲ್ಲಿ ಎಡ್ಡೆ ಗಾಳಿ ಬರ್ಕೊಂಡು ಅಪ್ಪಾಜಿ ಮಿತ್ತು ಬರ್ತಾರೆ ತಿರ್ತೆ ಅವು ಎಂಕ್ರ ತಿರ್ತೇವ ಬರ್ತಾನೆ ಆ ಪೂಜಾ
ಆವಡಿ ನಿಕ್ಲೆ ಮಿತ್ತು ಬೋಡಂಡ ಮಿತ್ತು ತಿರ್ತು ಬೋಡಂಡ ತಿರ್ತು ನಡೂಟು ಒಂಜಿ ಕೋಣೆ ಉಂಡು ನಡುಟು ಬೋಡಂಡ ನಡುಟು ಸ್ವಲ್ಪದ ವ್ಯವಸ್ಥೆ ಮಾಡ್ತಾರೆ ಬೋಡಾನಗ ಬತ್ತಿಯನ್ನು ಪಾತಿರುವೆ ಅರ್ಧಕ್ಕೆ ಶುಕ್ರ
ಆಶ್ರಮಕ್ಕೆ ಏನೊಂದು ಬತ್ತಿನ ಚಿತ್ತಕ್ಕಳು ಇರುವೆ ತುಂಡ ಪಾಪದ ಕಲ್ಲೆಕ್ಕ ತೋಜುವೆ ಅಂಡ ಬೊಕ್ಕು ಇರುತ್ತುಂಡ ಸರಿ ఆయన ఏరాండ్ర పాపద ఏంటి పనివేదా ఆయన తుత్తుల ತುತ್ತೈದು ತೂನಗನೆ ಅರ್ಥ ಆಪಡು ಏನೋ ಒಂದು ಅರಸಕ್ಕೂ ಬರೆಯಪಟ್ಟಿದೆ ಖಂಡಿತವಾದ ఆయన ತುನಗ ಎನ್ನ ಮನಸ್ಸಿನ ಅವೇತೋ ಭಾವನೆಗಳು ಉರ್ಕ ಬಂದುಂಟು ದಾದರ ಎಂಕಳ ಆಯ್ಗಳ ಒಂದು ಸಂಬಂಧ ಭವಿಷ್ಯತ್ತು ನಡಪನ ಅಂತಿತ್ತದ ಒದಗಡೋ ಪಲ್ಪು ನಾವು ಎನ್ನ ಮನಸ್ಸು ಪನೊಂದುಂಟು ಅಂದೆ ಯಾನೆ ಎಂದು ಒಂದು ವೇಳೆ ఆయనే ಯಾನ ಮದುವೆ ಆಯಂಡೆ ಇಂಚ ఆయన ಆ ಮೋನೆ ఆయన ಆ ಬೆಲಿಕೆ ఆయన ಆ ಮುಕ್ತ ಪಾತ್ಯರ ಒಂದು ಪೂರ ಏನ ಮನಸ್ಸು ಆಕರ್ಷಣೆ ಆಗುಂದುಂಟು ಸರಿ ಈ ವಿಚಾರ ಯಾನಾದೇ ಪನ್ಪುನ ಅತ ಆಡಬಹುದು ನೀನು ತಿರುಪಾವುದ ಹೊಣ್ಣು ಮಗಳಿಯಾನು ಆಣ ಚಿತ್ರ ಆಣ ಚಿತ್ರ ಆಡಬಹುದು ಯಾನ ತಿರುಪಾಯಿಂದ ಅಂಡ பொண்ணு மகளாயன சித்திரம் என்ன யோக்கியத்தை நாவுடைய ಧರ್ಮ நடத்தது போக்குனாலும் சரி அப்ப ನನಗೆ ಒಂದು ತಾದಿ ಬೋಡತ್ತ ಏನಡ ಪನ್ಪಾವನು ಈ ವಿಚಾರನು ಬೇರೆ ಏರಲತ್ತು ಎನ್ನ ಮಾಮಣ್ಣೆ ಉಳ್ಳಿರು ಆ ಮಾಮಣ್ಣನ ಪೂರ ವಿಚಾರನ ಪನ್ಪಗೆ ಹೋಗಿದ್ದು ಕಂಜಿ ಎಮ್ಮೆ ಜೋಕಲ್ಲ ನೀವು ತಿಪ್ಪೊಡು ಮಾಮಣ್ಣ ಈ ಭಂಗಿರ ದುಂಬೆ ಯಾನೆ ಕೇಂದ್ರ ಒಂಜಿ ವಾಕ್ಯ ದಾದಿ ಮಾಮಣ್ಣ ಒಂಜಿ ಪೊಸತನ ತೋಜುಂಡು ದಾದಿ ಪೊಸತನ ತೋಜುಂಡು ನಿನ್ನಡ ದಾದ ಹುಮ್ಮಸ್ಸಿಂಚ ಒಂಜಿ ಉಮೇದಿ ಜಿಂಜಿ ದಿನ ಗೊತ್ತೇ ಹಾಕುಜಿ ಮಗ ಏಪಲ ಪಾತಿರುವ ಏಪಲ ವ್ಯವಹಾರ ಮಲ್ಪುವ ಅಂದ್ರೆ ಇನಿಯಂಚ ಇನಿ ಪೊಸತನ ಹೊಸ ಜವ್ವನ ಅಂದೆ ಮಾಮಣ್ಣ ಈ ಪೊಸತನ ಉರ್ಕರಣ ಮೂಲ ಕಾರಣ ಇದೆ ಯಾನ ದಾಯ ಪಲ್ಲೆ ನಾಯಪ್ಪ ಎಲ್ಲಿಡೆ ಎಂಕ್ಲೇನು ಬುದ್ಧಿ ಕೊರದು ಎಂಕ್ಲ ತಪ್ಪು ನಡವಳಿಕೆಯನ್ನು ತಿದ್ದದು ಈತ ಮಲ್ಲ ಮಲ್ತದರು ಸಮ ಅತ್ತೆ ಓಲ್ಲ ತಾದಿ ತತ್ತದ ನಡತ್ನಾಲಿ ಆನತ್ತು ಧರ್ಮದ ನಡಿಟ್ಟು ಪೋತನಾಲು ಐಕ್ ಕಾರಣ ಏರು ಅಂಚಾದು ಹೌದನಾಪುರುಡು ಈ ರಾಜ್ಯ ಆಳ್ವಿಕೆ ಮಲ್ಪಡು ಅಂಡ ಐಕೊಂಜಿ ಧರ್ಮನಿಷ್ಠರು ಬೋರ್ಡು ಮಲ್ಪನ ತೆರೀದು ಎನ್ನ ಕೈಗೆ ಒಪ್ಪಿಸಾದು ಕೊಡ್ತಿನಾರಿ ಇದು ಇನಿ ಅಂಚನೆ ಚಾವಡಿ ಓಲಗ ಮಲ್ಪನ ಪೊರ್ತುಗು ಮೂಜಿ ಜನ ಬತ್ತೇರು ಮಾಮಣ್ಣ ಮೂಜಿ ಜನ ಅಂದು ನಮ್ಮ ಜನಾಪುರಕ್ಕ ರಾಜ ಚಾವಡಿಗೂ
ಬರಡು ಹಾ. ಏ ಮಹಾರಾಣಿನ ತುಯ್ಯರೆ ಏತೋ ಜನಕ್ಕೂ ಬರ್ಪೇರು ಹಾ. ಎಲ್ಲ ಆಶ್ರಯ ಪಡೆಪೇರು ನೀನಡದಲ್ಲ ಕೇನೊಂದು ಮನೊಂದು ಮತ ಪೋಪೇರು ಅಂತಪ್ಪ ಅವೇ ಉದ್ದೇಶದ ಇದು ಈ ರಾಜಚಾವಡಿಗೆ ಬರ್ತಿನ ಕಲ್ ಮೂರು ಜನ ನೇರೆ ತಿನೇರೇನೋ ದಲ ಸಹಾಯ ಧನ ಪಡೆಯರ್ನ ಸಹಾಯ ಧನ ಪಡೆಯರ ಅಂದತ್ತು ಅಂಡ್ ಅಕ್ಕಲು ಬರ್ತಿನ ಅಂಚಿನ ಉದ್ದೇಶ ಬೇತೇನೆ ಏತೇನಾ ಐಟ್ ಒರಿ ಪರಪ್ಪಿ ಬರೀ ಎನ್ನ ಲೆಕ್ಕ ಪ್ರಾಯದ ಪರಬ್ಬಿ ಅಂದ್ ಹಾ. ಬುಕ್ಕೊರಿ ಜವ್ವಣಿ ತೋರ್ತದು ಅದು ಪಣ್ಯ ಐಟ್ ಒರಿ ಜವ್ವಣಿ ಎಂದು ಬರೀ ಜವ್ವಣಿ ಬುಕ್ಕೊರಿ ಜವಾಂಡಿ ಕರ್ತಿ ಜವಾಂದಿ ಅಂದ್ ಮೂಜಿ ಜನ ಮೂಜಿ ಜನ ಬರ್ತೇನೆ ಬರಾಡು ಇರುವೆರೆಂತೂ ನಗ ಬಾರಿ ಪಾಪದ ಲೆಕ್ಕ ತೋಜುವೆರು ಏರನ್ ಇರುವೆರೇನು ಪರಪ್ಪಿ ಬಂಡತೆ ಅನ್ನು ಬುಧರ ಕೈವರೇ ಬಂಡದು ಕೈ ರವಿ ಕೈರವೇ ಬಂಡದು ಹಾ ಬುಕ್ಕೊರಿತಿನ ಪುದರ ದಾರಿಕೆ ಬಂಡದು ಹೆಣ್ಣು ಮಗಳನ್ನ பொண்ணு மகள்னா ಹಾ ஆனா ஜவ்வன புதರಿಗೆ ಗೊತ್ತುಂಡೆ ಓ ಶುಭ್ರಾಂಗಿ ಪಂಡಿತ ಶುಭ್ರಾಂಗ ಹಬ್ಬ ಆ ಪುದರಿಗೆ ಬಾರಿ ಅರ್ಥ ಮಗ ಅರ್ಥ ಉಂಟು ಶುಭ್ರಾಂಗ ಹಾ. ಪರಿಶುದ್ಧವಾಯಿನ ಮೇಯಿತ್ತಿನ ಏನೈತ ಅರ್ಥ ಹಾ. ಶುಭ್ರಾಂಗ ಹಾ ದಾರಿಕೆ ದಾರಿಕೆ ಕೈರವಿ ಕೈರವಿ ಮೂಜಿ ಜನ ಬರ್ತೇವೆ ಮೂರು ಜನ ಬತ್ತಿರು ಬರಡು ಈಗ ಸಮಸ್ಯೆ ದಾದ ಅಂತ ಕೇಳಿದೆ ನಾನು ಹಾ ಈ ಚೇತಿ ದೇಶದ ಅರಸೆ ಶಿಥಿಲೆ ಮಲ್ಪುನ ಆಯನ ಚಿತ್ರ ಆಡಳಿತ ಸರಿದ ಅಂತೆ ಹಾ. ಆಯನ ಆಡಳಿತಗೂ ರೋಸಿದು ಬೋದು ಹಾ. ಅಕ್ಲು ನಮ್ಮ ರಾಜಚಾವಡಿಗೆ ಆಶ್ರಯಕ್ಕೆ ಏನಾರ ಬರ್ತೀವಿ ಚೈದ್ಯ ದೇಶದ ಅರಸು ಅರಸು ಶಿಥಿಲೆಂದ ಶಿಥಿಲೆ. ಅದಕ್ಕೂ ಹಾ. ಅವಳು ಆಯನ ಆಡಳಿತ ದಬ್ಬಾಳಿಕೆ ತಡೆಯರ ತಡೆಯರ ತೀರಂದೆ ನಮ್ಮ ರಾಜಚಾವಡಿಗೆ ಬರ್ತದೆ ಎರಡು ಆಶ್ರಯದ ಕೇಳಿರಿ ಅಂತೆ ವಂಡನು ಆಶ್ರಯ ಕೊರಡಾಯಿನ ಚಿತ್ತ ಧರ್ಮ ಎನ್ನವತ್ತೆ ಖಂಡಿತ ಮತ್ತೆ ಚಿತ್ತ ಮೂಜಿ ಜನಕ್ಕುಲ ಬೋಡಿತನ ಚಿತ್ರ ವ್ಯವಸ್ಥೆ ಮಲ್ತದೆ ಅಕ್ಲಿಗೆ ಬಾಜಿರ ದಾದನ ಕೊರದು ಹಾ. ಮೂಜಿ ಜನಕ್ಕಳಿಗ ನಮ್ಮ ಚಾವಡಿ ನಮ್ಮ ಅರಮನೆ ಅಕ್ಲಿಗೆ ಆಶ್ರಯದ ಕೊರಿಯನು ವ್ಯವಸ್ಥೆ ಮಲ್ದಾನ ವ್ಯವಸ್ಥೆ ಮಲ್ತೆ ದೀನ ಉಮೇದು ಹಾ? ಈ ಬಾರಿ ಹೊಸತನ ಉಮೇದು ತೂಪನಾಗ ಎಂಕ್ ದಾದನೋ ನಾಂಡು ಹಾ. ಎಲ್ಲ ಬಂಗಾರದ ಗಟ್ಟಿ ದೀಕೊಂಡು ಮಗ ಬಾರಿ ಆಯ್ತಾ? ಈ ಸಂತೋಷವು ಕಾರಣ ಬೇತನೆ ಉಂಟು ಒಂಜಿ ಕಡಿಟ್ಟು ಯಾನೊಂಜಿ ಅಕ್ಲಿ ಆಶ್ರಯ ಕೊರಿಯ ಪಲ್ಪುನ ಚಿತ್ತ ಸಂತೋಷ ಸಂತೋಷ ಒಕ್ಕೊಂಜಿ ಕಡಿಟ್ಟು ಹಾ ಯಾನ ಜವ್ವನೆ ಪಂಡದ್ದ ಅವಂತು ಒಂದು ಒತ್ತುದು ಒಂಡ ಅಂದಂದು ಶುಭ್ರಾಂಗ ಪಂಡದ್ದು ಅಲ್ಲೊಂದು ಜವ್ವನೇನು ಒಂಡ ಎಂತ ಪೊರ್ಲು ಗೊತ್ತುಂಡಿ ಅಲ್ಲ ಅಲ್ಲ ಮಾತೆಲ್ಲ ಸತ್ಯ ನಂಬಡ ಅವು ಪೊರ್ಲುಂದು ತೋಜಿನ ತಪ್ಪ ಬಿಡವ್ಡು. ಪಟಾಲ ಅತ್ತು ಮಲ್ಲಜ್ಜಿ ಹಾ. ಇಕ್ಕಲ ಸಂಬಂಧ ಸಂಬಂಧ ತಣ್ಣಿ ಪಾತಿರು ಆಯ್ ಪೊರ್ಲು ఆయన మూడెను చూడు ఆహా ఆయన ಹಣೆ ಹತ್ತವು ಬಂಗಾರದ ಮಣೆ ಅಂದ ಅಂತಪ್ಪ ఆయన ಅಪ್ಪೆಮ್ಮೆ ಮಸ್ತ್ ಪುಣ್ಯ ಮಲ್ತಿ ನಡೆದ ಹತ್ರ ಹಾ. ಅಂಚಿನ ಪೊರ್ಲುದ ಮಗನು ಬಡುತ್ತೇವೆ పొర్లుద మగన రూಪ మాత్ర పొర్లత్తు ఆయన నడవడిಕೆ ఆయన పాತೆర ಹಾ. ಇಂದು ಪೂರ ತುನಗ ಅರ್ಥ ಆಪುಡು ಓಹೋ. ಆಯ ಒಂಜಿ ಅರಸುಕುವರೇ ಪಣದು ಅಯ್ಯನ ಅಂದು ಆದಿಪ್ಪು ಪಣದು ಏನೋ ಒಂಜಿ ಸಂಶಯ ಆತಿ ಅದಕ್ಕೆಲ್ಲ ಸಾಧ್ಯತೆ ಉಂಟು ಏರೇರು ವಾಪರ್ತುಡು ಒಲ್ಪ ಎಂಚಿನ ಪೇರು ಪನಿಯರೆ ನಮ್ಮ ಸಮರ್ಥೆ ರತ್ತ ಮಗ ಸಮರ್ಥಿರತ್ತು ಅರಸ ಮಗೆಲ ಅದಪ್ಪು ಹಂಗ ಈ ಬಂಡತ್ತ ಅಂದು. ಎನ್ನ ಬಂಗಾರದ ಹಣೆ ಎತ್ತ ಅವು ಮಣೆ ಅಂದು ಆ ನಿನ್ನ ಮನೆ ಇಟ್ಟು ಎಂಚಿನ ಬರೀತು ಅತ್ತು ಎಂಕ್ ఆయన ತೂನಗ ದಾದನಾ ಒಂಜಿ ಆಕರ್ಷಣೆ ಇಂಕ ಇಂಚಿನ ಆಕರ್ಷಣೆ ಬೇತೆ ಆಣುಲೆನ್ ತೂನಗ ಆತ್ತನವೇ ಇಜ್ಜಿ ಮಾಮಣ್ಣ ಇನಿ ದಾದನ ಇಲ್ಲ ಪನ್ಕಲ್ಲಾಂಡ್ ಬೊಕ್ಕಡಾಲತ್ತು ಒಂಜಿ ವಿಚಾರ ನಿರಡ ಪಂಡದ ಬುಡ್ಕ ಅಂದ್ ಪಂಡತಿ ಅಂತ ಪಂಡ ಪರಿಶುದ್ಧವಾಯಿನ ಮನಸ್ಸಿತ್ತಿನ ಮಗಳು ಈ. ಆ ಬಾಲೆ ಆ ಆ ಶುದ್ಧ ಮನಸ್ಸಿನ ಬೊಕ್ಕರನ್ನು ಎದುರುಡು ಪ್ರಕಟಪಡಿಸಣ ಮಾತ್ರ ಐಕ್ ದೇವೆರ್ಲ ಮೆಚ್ಚಿಪೇರು ಹಿರಿಯಾಕಲಿನ ಶುಭಾಶಿವರಾದ ಒಪ್ಪುಂಡು ಆ ನಿನ್ನ ಮನಸ್ಸಿಡುವ ಭಾವನೆ ಮುಂಡ ಹಾ. ಐನು ಕೊಳಕು ಮಲ್ಪಂದೆ ಏನಡ ಪಂಡತ ನೆಟ್ ಮಸ್ತ್ ಸಂತೋಷ ಅಭಿಮಾನ ಪಡೆ ಮಗ ಅಂದೆ ಎನ್ನ ತಂಗಡಿನ ಮಗಳು ಈ ಆಣಲ ಆ ಎನ್ನ ಕುಟುಂಬದ ಅಂದು ಬಗ್ಗೆ ತೆರಿದುಂಡತ್ತ ಅಂದು ಐದಾತ್ರ ಎನ್ನ ಕುಟುಂಬಡು ಇಂಚಿನನೇ ಜೋಕ್ಲು ಶುದ್ಧ ಹೃದಯದಕ್ಕಲೇ ಪುಟ್ಟಡು ಪನ್ಪುನ ಭಾವನೆ ಜಿಂಜಿದ ಉರ್ಕಾರ್ದು ಬರ್ಕೊಂಡು ಆ ಅದೇ ಯೋಚನೆ ಮಲ್ಪಿಡಿ ಎಂಚಿನ ನಾಕ್ಲೇನು ಪಂಡತ್ತ ಈ ಅನ್ನ ಅಕ್ಲೇನು ವಿಚಾರಣೆ ಮಲ್ಪಡು ಅಂತೆ ಈ ಆಶ್ರಯ ಕೊಡ್ತ ಆಶ್ರಯ ಕೊಡ್ತೆ ಅರಮನೆಗೆ ಉಲ್ಲೇರು ಉಲ್ಲೇರು ಯಾನವರ ತೂಲಿ ಅಂdan ಹೊರ ತೂಡಿರು ಅಂಕಳ ಪಾತೆರುಡು ಯಾನಂತ ಇತ್ತಲೆತ್ತು ನಿತ್ತೆ ಬರ್ಪೇರಕ್ಲಿ ಒಲ್ಲ ಕಲೆ ಇತ್ತು ವರೆಗೆ ಮಾಮಣ್ಣ ಪಾತೆರುಡು ಅಲೆ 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 ಪ್ರಿಯರ ಶುಭ್ರ ಶುಭ್ರಾಂಗಿ ಬಂಡಯ್ಯ ಗೆಡ್ಡೆವಾಡ
ಪಕ್ಕದ ರಾಜ್ಯ ಜನ ಒಳ್ಳೆರು ಹಿಂದಿನ ಮಾಮಣ್ಣ ತಾಯಲ್ಲಿ ಪುಡಿಯರಿಂದ ಗೊತ್ತಾಯಿ ವಿಶ್ರಾಂತಿ ಅಕ್ಲೂರು ಶುಭ್ರಾಂಗಿ ಆಗ ಏನಂತೂ ನಗ ದಾದನ ಒಂಜಿ ಮನೋಭಾವನೆಯನ್ನು ಬದಲ ಒಂದುಂಟು ಅವು ದಾದ ಎಂಬ ಪನಿಯರ ಅರ್ಥ ಆಪುಜಿ ಗೊತ್ತಾಪುಜಿ ಹೇಳಲಾಗದ ವಿಚಾರ ಕಣ್ಣು ತೆರಿಗಿಲ್ಲ ಕರ್ಲು ತೆರಿಕುನ ವಿಚಾರ ಅಂಚನ ದುಕ್ಕು ಅಂಚ ನಿನ್ನನ್ನು ತೂನಗ ನಿನ್ನ ಸತ್ಯ ವಿಷಯನು ದಾಯಬಂಡ ಅವ್ರ ಬತ್ತಿನಾರು ಪರ್ರಬೇ ಕಡು ಬಡತನ ಟುಲ್ಲೆರು ಎಂದು ಪಂಡರು ಎನ್ನ ಮರ್ಮಾಡು ತಗೊಂಡ ಆ ಬಡವನ ಜೋಕುಲೆನೋ ಆ ಬಡವನ ಜೋಕುలను ಇಂಚು ಅಂದ ಆ ಬಡವನ ಜೋಕುలను ಇಂಚೆ ಸಾಧ್ಯ ಈ ತುತ್ತೈತನ ಉಪ್ಪ ಆರೇನು ತೂಂಡ ಯಾವ ಇರು ಇದಕ್ಕೆ ಅಂದಾಜು ಹಾಪುಡು ಇದಕ್ಕೆಲ್ಲ ದಾಲ ಸಂಬಂಧನೇ ಇಚ್ಚಿ ಬಂಡು ಅಪ್ಪಗ ದಾಲ ಸಂಬಂಧ ಇದ್ದಂದ ಇತ್ತಂಡ ನಿಕ್ಕಲ್ನ ಬಗ್ಗೆ ಕೊಂತ ತೆರಿಯೋಡು ಆತದು ತೆರಿಯೋಡು ಒಂದು ತೋಜುನು ಅಕ್ಲೇನು ಒಂಜಿ ಚೂರು ಇಂಚಿಲೆಕ್ಕೋ ನಮಗ ಅರಸು ದುಮ್ಮುದ ಅರಸಲ್ಲ ನಮಸ್ಕಾರ ನಮಸ್ಕಾರ ಪ್ರಯಾತ ನೆಣ್ಣಲ್ಕನೆ ಎಂತಿನ ಅವರುತ್ತದೆ ಜೋಕುಲ ವಿಷಯಕ್ಕೆ ಅಂದ ಜೋಕುಲ ವಿಷಯಕ್ಕೆ 20 ವರ್ಷ ದುಮ್ಮದ ಕಥೆಯನ್ನು ಸುಡಾವಣೆ ನೆನಪು ಒಂದು ದಿನ 20 ವರ್ಷ ದುಮ್ಮು ಒಂದು ದಿನ ನರ್ಮದೆಗೆ ಮೀನು ಬರ್ತಾರೆ ಒಳಗ ರಾತ್ರಿ ಒಂದು ತೊಟ್ಟಿಲ್ ಮಗ ಒಂದು ನೀರ್ದ ಮೇಲೆ ನೀರು ಆ ತೊಟ್ಟಿಲ್ ನಿಂತ್ಕೊಳ್ತಿ ಸೀದಾ ಇಲ್ಲಡೆ ಮಗಂಬ ಆಳ ರಾತ್ರಿ ನಿದ್ರೆ ಬರ್ತಿದ್ದಿ ಈ ತೊಟ್ಟಿಲ್ ಒಲ್ತು ಬರ್ತಿದ್ದೆ ನೇರ ಜೋಕುಳು ನೇರ ಬುಟ್ಟಿನ ತನ್ನತೆ ಬೈದಿನ ಯೋಚನೆ ಮಲ್ತೋದು ಕೂಡ ಫುಲ್ ಯಾಡು ಬುಕ್ ಅಡೇಗೆ ಬತ್ತೆ ಅದೇ ಬತ್ತೂರಾಗ ಆ ನರ್ಮದೆಗ ಗರಿಕೆ ಮಾಡಿದ ಅಂಚೀಚಿ ಮಾಡಿದ್ರೆ ಬೇರೆ ಮಾಡಿದ್ರೆ ಪೂರ ಅಸ್ತವ್ಯಸ್ತ ಆಗ್ಬೋದು ಬೇರೆ ದೇರದ ಉಲೈ ಒಂದು ರಾಜಕುಮಾರನ ಕೊಲೆ ಆತನು ಆ ದೇರದ ಬಿದಾರ್ದು ಒಬ್ಬ ಒಂದು ಮಲ್ಲ ಒಂದು ಜವನನ ಕೊಲೆ ಆತನು ರಟ್ಟು ಪುನಕ್ಕು ಏರು ದಾದ ಗೊತ್ತಾಗ ರಾಜ ಇಲ್ಲಡೆ ಪೋಯ ಆಂಡು ಬಾಳೆ ಕೊಡ್ಬೋದು ಸುಬರ ಮಾಡಿ ಕೊಟ್ಟಿಗೆ ಕೊಂಡು ಬಾಳೆ ಯಾರೇ ತಾಗಿದೆ ಆ ನರ್ಮದೆ ತಿಕ್ಕ ಜೋಕುಲೇ ಮೊಕ್ಕಳು ಓಲ್ತು ದಾದ ಸಂಗತಿ ಬಂದು ಗೊತ್ತು ತೊಟ್ಟಿಳಿತ್ತನೆ ಇರುವೆರು ಜೋಕುಲು ಅಲ್ಲೊಂದು ಆಣೊಂಜಿ ಪೊಣ್ಣೊಂಜಿ ಅಲ್ಲೊಂದು ನಿನ್ನ ಕುದರು ಕೈರವೆ ಗಂಡು ಇರವೆ ಈ ಜೋಕುಲು ಹೌದಲ್ಲ ಅವನು ತೊಟ್ಟಿಳು ದಿಕ್ಕಿನ ಜೋಕುಲು ಅಲ್ಲೊಂದು ಮಗ ಪುಣ್ಯಾತ್ಮೆ ಪೈ ಬೊಕ್ಕಲ ಬೊಕ್ಕಲ ತೂಪಲತ್ತ ಜೋಕುಲಿಂದ ಪುಣ್ಯಾತ್ಮೆ ಇಯ್ಯ ಪುಣ್ಯಾತ್ಮೆ ಯಾನು ಎಂಕೆ ಪನ್ಯರ ಏರೆಂದು ಗೊತ್ತಾಪುಜಿ ವಾ ಜನ್ಮದ ಪುಣ್ಯದ ಫಲನ ಗೊತ್ತುಚ್ಚಿ ಈ ಜೋಗು ನಿನ್ನ ಕೈಕು ತಿಕ್ಕಿರತ್ತ ಇದೊಂದು ರಕ್ಷಣೆ ಮಲ್ತೊಂದು ಬರ್ತತ್ತ ಜನ್ಮಾಂತರಡುಲ ನಿಕ್ಕ ಯಾರ ಅಣ್ಣಿನೋ ಬೆಗ್ಗಿನೋ ಅದು ಪುಟ್ಟಡು ಎಂಚ ದೇವರಿಡ ನಟ್ಬೇಕ ಇರವ ದೇವರಿಡ ನಟ್ವೆ ಈ ಜೋಕುಲು ಏರೆಂದು ನಿಕ್ಕ ಅರ್ಥ ಇಜ ಎನ್ನ ಗುಡೆದಿ ಬಂಜಿನಾಲಿನ ಆಲ್ನ ಅಪ್ಪೆ ಇಲ್ಲಡೆಗೆ ಪೆದ್ದಿಯರೆ ಬಂಡದು ಕಡಪುಡ್ದಿತ್ತೆ ಲೆತೊಂದು ಬರಿಯರೆ ಎನ್ನ ಭಾವನೆಯನ್ನು ಕಡಪುಡ್ದಿತ್ತೆ ತಂಗಡಿ ಗಂಡ ಅಂದು ಅವಳಿತ್ತಿನ ಕೊಲೆ ಪುನಃ ಅಂತ ಬಂಡತ್ತೈ ಅವಳು ಆತಿನ ಕೊಲೆ ಗುರಿ ಜವಣಿ ಗಟ್ಟಿ ಮುಟ್ಟಿದ ಬಂಡಾಕಲ ರಕ್ಷಣೆಗಿತ್ತನೆ ಬರೀ ಎನ್ನ ಭಾವೇನೆ ಅಕಲ್ನ ಕೊಲೆ ಆದಿತ್ತು ಅವಳು ಈ ವಿಚಾರ ನಾನು ಕೇಳದೆ ತೆರಿತೆ ಜೋಕುಲ ಬಗ್ಗೆ ಇನಿ ಮುಟ್ಟಲ ಗೊತ್ತುಜ್ಜಿ ಆ ಜೋಕುಲು ತೊಟ್ಟಿಲ್ಡು ಗೊಲ್ಲಗು ಹೋದು ನಿನ್ನ ಕೈಗೆ ಸಿಕ್ಕಿಡು ನಂಗೆ ಅರ್ಥ ಆಗಿತ್ತೆ ಈ ಜೋಕುಲು ಜೋಕುಲು ಆಯುಷ್ಯ ಅವರ ಮಗ ನಿಕ್ಲಿ ಎನ್ನ ಜೀವನ ನಿಕ್ಲಿ ತೂಪ ಎಂದು ಕನಟ್ಟುಲ ಎನ್ನಿದ್ದು ದೇವರ ಕೊರ್ನ ಸೌಭಾಗ್ಯ ಮಗ ಜನ್ಮ ಜನ್ಮಾಂತರಲ್ಲ ಈ ಸಂತೋಷ ನಾನು ಪಡೆಯೊಂದೇ ಇಪ್ಪೆ ಎಡ್ಡೆ ಆಂಡ್ರಿ ಬದುಕುದುಲ್ಲರತ್ತ ಅವು ಮಲ್ಲೆ ಅವು ದೇವರ ಕೊರ್ನ ಕೊಡುಗೆ ಮಗ ಮಾಮಣ್ಣ ನಿಕ್ಕಲ ಅಕಲೆಗ್ಲಪ್ಪನ ಸಂಬಂಧದಾದ ಗೊತ್ತಾ ದಾದೆ ಮಾಮಣ್ಣ ಶುಭ್ರಾಂಗಿ ಪಂಡೆಯನ್ನ ಸ್ವಂತ ಮಗೆ ಅರಿಕೆಲ ಎನ್ನ ಮಗಳು ಮಗಳು ಎನ್ನ ಜೋಕುಲು ಮಗ ಎಲ್ಲ ಜೋಕುಲು ಇತ್ತ ಭಾವಿ ನಿಜ
ನಿಕ್ಲು ಏನೆಂದು ತಿಳಿಯಂತೆ ನಿರ್ಗತಿಗೆ ಪಡೆದು ಯಾನು ಯೋಚನೆ ಮಾಡುತ್ತದೆ ನಿಗಳ ಪಾತ್ರೆ ಎನ್ನ ಪಾತ್ರೆ ದಾದಾಂಡಲ ನಿಗಳ ಮನಸ್ಸು ಬೇರೆ ಆಗಿರ್ತದೆ ನನ್ನ ಕ್ಷಮೆ ಖಚಿತ ಇಚ್ಚಿ ಮನೆಯ ರಾವಂದನ ಒವ್ವ ಪಾತ್ರಲ್ಲ ಅರಸುಲ ಮೇರೆ ಇನ್ನೊಂದು ಗೊತ್ತಾಯ್ತು ತೀರದಾದ ಸಂಬಂಧ ಎನ್ನ ತಂಗಡಿನ ಮಗಳು ನಾಗಶ್ರೀಯಿಂದ ಪುದರು ಈ ಮಹಾರಾಣಿ ಏರ್ಲ ಜೋಕುಲ್ ಗಾಂಧಿನದಾದ್ರ ಈಗ ತಂಗಡಿ ಮಗಳಿಗೆ ಕೊಡ್ತಾರೆ ಇತ್ತದಾದ ಅನ್ಪಿನಾರ ಮಾಮಣ್ಣ ಎಂದೂ ಇತ್ತೆ ಇರದ ಮಗೆ ಏನೊಂದು ಗೊತ್ತಾಡಿರೆ ಈಗ ಮನಸ್ಸು ಏತು ಉದಾರ ಮನಸ್ಸು ಆಗ ತೆರೆಯೊಂದು ಈಗ ನನಗೆ ಮಗನ ಏರ ದತ್ತಿಗೆ ಸಾಂಕದ ಈ ರಾಜ್ಯದ ಆಡಳಿತ ಕೊಡ್ತು ಅಟ ಅಂಚ ಮಂತ್ ಜರಿ ಎಂಕ ಕೊಟ್ಟು ಕೊರಿಯರು ಇನಿ ಮುಟ್ಟ ಯಾರು ಆಡಳಿತ ಮಾಡ್ತಾರೆ ಯಾವ ಇನಿಕ್ ಯಾವ ನನ್ನ ಮಿತ್ತುಗೆ ಅಂಚ ಈ ನಮಗೆ ಏನಂದು ಗೊತ್ತಾಡತ್ತೆ ಒಂದು ಪೂರ ರಾಜ್ಯ ನೀನ ಮಗ ಕಳಿಸಿದ ಅವ್ರು ಒಪ್ಪಿಡಕ್ಕ ಅದಕ್ಕೆ ಇಲ್ಲಿ ದಾಯ ಅಧಿಕಾರ ಶಾಶ್ವತನ ಬಲ್ಲೆ ಅಧಿಕಾರ ಹೊಡಿತನ ಏಪಲ ಸುಟ್ಟು ನಿದ್ರೆ ಮಲ್ಪೆರ ಅವಳ ಕೊಂಡಾಡ್ದವರ ಇಂಕ ಬೇರೆ ಬರ್ಪುಣ ಅಧಿಕಾರ ಹೊಡ್ಚಿ ಅಧಿಕಾರ ಆಂಡನೆ ಇಪ್ಪಡಿ ಯಾ ನಿಂತೋನು ಮೂರು ಹೊನ್ನಡ್ದು ದಿಕ್ಕುನ ಕೊಡುಗೆ ಆಣಗ ಬದಿ ಬದಿತ್ತ ರೂಪೊಡು ಬರ್ಪುಣತ್ತ ಒಡ್ಚೀನು ಅನ್ಕುನಿ ಸ್ತ್ರೀವಿತ್ತಂ ಅಧಮಾಧಮಂ ವಿಷಯ ಅಂದು ಆಯ್ನಾಟ್ ಬೇಗ ಮುಗಿಪುಗ ಇತ್ತ ಸ್ತ್ರೀವಿತ್ತ ಅಧಮಾಧಮನಂದು ಆಳಿನ ಆ ಅಧಿಕಾರಗಳು ಎಪ್ಪನ್ನು ಬರ್ಚಿ ಆಗ ಎಂಚಿನ ಸಂಪತ್ತುಂಡ ಪೂರ ನಿಕ್ಕಬೇಕು ಎಂಚ ಆಳಿನ ಮದುವೆ ಅಂದಂಡ ಓಡಿದ ಎಂಚಿನ ಸಂಪತ್ತು ಪೂರ ಕಂಡ ನಾಚಿಕೆ ಮದುವೆ ರೋಗಿ ಬಯಸಿದ್ದು ಹಾಲು ವೈದ್ಯ ಕೊಟ್ಟದ್ದು ಹಾಲು ನನ್ನ ಮನಸ್ಸೆಲ್ಲ ಒಂಜಾಡ ನಾನು ಅಂಜನೆ ಯಾವತ್ತ ಸಂತೋಷ ಅಣ್ಣನ ಒಂದು ವಿಷಯ ಎಲ್ಲ ಮಗಳನ್ನ ತಾಗಿನ ಮಗಳನ್ನ ಏರಿಂತ ಮಲ್ತೇನ ಅಂಚಿನ ಮದುವೆ ಮಲ್ಪಲ್ಲ ಈಗ ಮದುವೆ ಖಂಡಿತ ಸಾಧ್ಯ ಆಗ ಮದ್ವೆ ಮಲ್ತನೆ ಬೊಕ್ಕನೆ ನಮ್ಮ ಮದ್ವೆ ಆ ಹುಡುಗ ನಮ್ಮ ಆಗಲ್ಲ ಮದುವೆ ಮನುಷ್ಯ ಎಂಚ ಪುಟ್ಟಿ ಎಂಚ ಬದುಕಿ ಎಂಚ ಸಹಿತ ಪನ್ಪಿ ನಾವು ಮುಖ್ಯ ಆಪುಜಿಗೆ ಬದುಕಿನಾತ ದಿನ ಎಂಚ ಬದುಕೇ ಪನ್ಪಿ ನಾವು ಮುಖ್ಯ ಆಪುಂಡು ಅಂಚನೆ ಅವೇ ಸಾಧನದ ತಾದಿನ ಪತ್ತದ ಪಿದಡಿದಾಯೇ ಆನು ಇಂಚ ಎನ್ನ ತಾ ಸಾಧನದ ಹಾದಡಿ ಆನೆ ಹೋಗೋದಿಪ್ಪನಗ ಒಂದ ರೀತಿನ ಬೇಜಾರು ಅವು ದಾದನ್ನ ಪಂಡ ಎನ್ನ ಒಟ್ಟು ಗೊಬ್ಬನ ಚೆತ್ತಿನ ಎನ್ನ ಒಡನಾಡಿಲು ಏನೋ ಏನಕ್ಕೋ ಏನಂತೂ ದೂರ ದೂರ ಆಗುಂದುಲ್ಲೇರು ದಾಯಗ ಪಂಡ ಅಗಲು ಪನ್ಪುಜೇರು ಆಂಡ
ಎನ್ನ ಮನಸ್ಸಿನ ಕಾಡೊಂದಿಪ್ಪು ನೆಂಚಿದ ಪ್ರಶ್ನೆ ಒಂಜಿ ಅವು ದಾದೆ ಗೊತ್ತುಂಡೆ ಎನ್ನ ಅಮ್ಮೇರಿ ಏರು ಎನ್ನ ಅಮ್ಮೇರಿ ಅವಿನ ಯಾನ್ ಏನಂದಕ್ಕೆ ಏನೊಂಡ ಹಿಂಕು ಗೊತ್ತಾವಂದು ಐ ಕಾತ್ರ ಅಮ್ಮ ನನಗೆ ಹೋಗ್ಬೇಕು ಭಾಗ್ಯತ್ತಿನ ಯೋಗ ಇಪ್ಪುಜಿಗೆ ಎನ್ನ ಪಾಲ ಯೋಗದಾರದ ಗೊತ್ತುಂಡ ಏರನೇನು ಮನಸಾರ ಧ್ಯಾನಿಸೊಂದಿತ್ತೇನೆ ಭಗವಂತನೇ ಅನುದಿನ ಅವನದ ಪೂಜೆ ಮಂತೊಂದಿತ್ತೆ ಅದಕ್ಕೋಸ್ಕರ ಎನ್ನಾಗ್ಲೂ ಪಡೆದು ಏರಿತ್ತರೆ ಮಾತೆಲ್ಲ ತಿಕ್ಕೇರಿ ಆಂಡ ಒಂಜಿ ಮಗಕ್ಕೆ ಜನ್ಮ ಕೊರಿಯೆ ಮಗನ್ ತೂರಗ ಮನಸ್ಸಿಗೆ ಮಸ್ತ್ ಸಂತೋಷ ಆವೊಂದುಂಡು ಆಂಡ ಒಂಜಿ ವಿಷಯ ಓ ನಡಪಡಿತ್ತು ನಾವು ನನ್ನ ನಡತ್ತಜಿ ಸರಿ ಕಾಲ ಬಂದಾಗ ಅವು ಪುರ ಆವು ಆಂಡ ಒಂಜಿ ವಿಚಾರ ಮನಸ್ಸಲ್ಲಿ ಎನ್ನಿನೇ ಹಂಚಿನೇನು ಅಪ್ಪಾಜಿಯೇರು ನಿಂಗೆ ಗೊತ್ತು ಜಡೆ ಕೈರವನ ಬಾಲಾದ ಏನು ಬೆಲೆ ಆಂಡ ಒಂಜಿ ಪಾತೆರ ಆನಿದ ಪೊರ್ತುಗು ಎನ್ನ ಅಮ್ಮೆರ್ಲ ಎಂಕ ತಿಕ್ಕೇರಿ ಅಣ್ಣೆಲ್ಲ ಎಂಕ ತಿಕ್ಕೇರಿ ನನ್ನಡದ ಮಿತ್ತಿ ಎಂಕ ದಾಲ ಬೊಡ್ಚಿ ಸರಿ ಮನಸ್ಸಿಡು ದನ್ನ ಸಂತೋಷ ಮಿತ್ತ ಸಂತೋಷ ದಾಲಾವಡು ಮಗನ ವಿದ್ಯೆ ಕಲ್ಪರದ ಕರ್ಕೊಡಲ್ಲಿ ಯಾನು ಬರ್ಕ ಪೊರ್ತಾಂಡು ಅದಕ್ಕೋಸ್ಕರ ಆ ನಿರೀಕ್ಷೆ ಮಗ ಗುರುಮಠರ ಬೋರ್ಡನ ವಿದ್ಯೆಯನ್ನು ಕಲ್ತಿನ ಗುರುಟ ಪ್ರಶ್ನೆಕೇನ ಬಿಡುದು ಅಪ್ಪಳ ಎರಡದಾದ ಪ್ರಶ್ನೆಕೇನು ಮಗ ಆಡ ಎಂಕ ಬೋರ್ಡಿನ ಪ್ರಶ್ನೆ ಗುರುಕುಲ ಪಂಡ್ರೆ ಸಾಧ್ಯ ಇದ್ದಮ್ಮ ಇರೆಡನೇ ಬೋರ್ಡ್ ಎಂಕೈ ಕುತ್ತಾರ ಸರಿ ಈ ಪ್ರಪಂಚದ ಒವ್ವೇ ಜೋಕ್ಲಿಪ್ಪಡೆ ಸುರತ ಗುರಿ ಏರಿಕೆಂಡು ಅಪ್ಪೆಗೆ ಅಪ್ಪೆಡ ಸರಿಯಾದ ಪ್ರಶ್ನೆ ಕೇಳಿದು ಅಪ್ಪನ ಮುಖಾಂತರ ಉತ್ತರ ತೆರೆಯೊಂದು ಪ್ರಪಂಚ ನಡಪಡ ಜೋಕಲ ಕರ್ತವ್ಯ ಎನ್ನ ಮಗೆ ಈ ಬಾಲೆ ದಾದ ಮಗ ಪ್ರಶ್ನೆ ಅಪ್ಪೆ ಪಂಡ ದೇವರನ್ನ ಎಂದೊಂದೇನು ಅವ ಸತ್ಯನ ಅಂದು ಅಪ್ಪ ಪಂಡ ದೇವರ ಜೋಕ್ಲಿಗೆ ಅಂದಮ್ಮ ಎನ್ನ ಪ್ರಶ್ನೆ ದಾದ ಗೊತ್ತುಂಡೆ ದಾದ ಮಗ ಕೇನು ಮಗ ಆತಲ ಬಂಗನ ಬಂಗ ಅತ್ತಮ್ಮ ಈರೆಗೆ ಉತ್ತರ ಪನೋಡಿಂಕು ಮಗ ಸುಲಭ ಇತ್ತರ ಬೇಗ ಉತ್ತರ ಕೊರ್ಪೆ ಕಷ್ಟ ಇತ್ರ ಪೊರ್ತಾದ ಕೊರ್ಪೆ ಅವಂದ ಇಜ್ಜಮ್ಮ ಎಂಕಾಕಿ ಇನ್ನೇ ಉತ್ತರ ಬೋಡಮ್ಮ ಅಪ್ಪಡ ಸುಲಭದ ಪ್ರಶ್ನೆ ಅದಿ ದಾದ ಪನ ಮಗ ಅಮ್ಮ ಎನ್ನ ಪಪ್ಪ ಏರಮ್ಮ ದಾದ ಎನ್ನ ಅಮ್ಮೇರಿ ಏರು ಮಗ ಮಗ ಒಂದು ವಿಚಾರ ಪನ್ನಡ ಏಲೋ ಈ ಬತ್ತದು ಇನ್ನು ನೀ ಅಮ್ಮ ಅಂತ ಪನ್ನಗ ಇನ್ನ ಮನಸ್ಸು ಜಿಂಜಿದ್ದು ಬರೊಂದಿತ್ತು ಮಗ ದಾಯ ಗೊತ್ತುಂಡ ಪೊಣ್ಣ ಇಲ್ಲ ಮನಸ್ಸು ಏಪಲ ಬೇಜಾರು ಡಿಪ್ಪಣಿಗೆ ಆ ಬೇಜಾರು ಪೋವಡು ನನ್ನ ಜೋಕ್ಲನ್ನು ಪಡೆವಡಿಗೆ ಜೋಕ್ಲನ್ನು ಪಡೆನಾಯ್ತು ಹೊರತು ಅಮ್ಮ ಅಂದ ಎತ್ತಿ ಪೆಟ್ಟಿಗೆ ಆ ಅಪ್ಪಗೆ ಅಪ್ಪರ ಸಂತೋಷ ಆದಿತ್ತು ಮಗ ಮಗ ಈ ಕೇನು ಪ್ರಶ್ನೆದನ್ನ ಸರಿ ಅಮ್ಮೇರಿ ಏರಿಂದ ಕೇನೋದಿಲ್ಲ ಅಂದಮ್ಮ ಮಗ ಈ ಪ್ರಶ್ನೆಯಾದ ಉರಿಯರ ಬಲಿ ಉತ್ತರ ತಿಕ್ಕೊಡು ನಾಂಡ ಆಕೆ ಸರಿಯಾದ ಕಾಲ ಒಂಜಿ ಬರಡು ಆ ಕಾಲ ಬತ್ತಿಟ್ಟು ನಿನ್ನ ಅಮ್ಮೇರಿ ಏರಿಂದ ಯಾನ ಪನ್ಪೆ ಆನಟ ಕೇಂದ್ರ ಬಲ್ಲಿ ಮಗ ಕೇಂದ್ರ ಬಲ್ಲಿ ಮಗ ಅಮ್ಮ ದಮ್ಮಯ್ಯಮ್ಮ ಎಂಕ ಪಪ್ಪ ಏರು ಪನ್ಲೆ ತಾಯಿಗಂದು ಬೋಡತ್ತ ತಾಯಿ ಈ ಕೇನಂಚ ಅಮ್ಮ ಓ ಕೆಳಗೆರ ಜೊತೆಗೆ
ಮಗ ಈಗ ಮನಸ್ಸು ಬೋಡ ಪರಿಹಾರ ಸೇರಿ ಬೋಡ ಎಂಚಿನ ಯಾರು ಬರ್ಮೆ ಪ್ರಶ್ನೆಗೆ ಉತ್ತರ ಬರ್ನ ಮುಟ್ಟ ಎಂಕು ಓಲ ಕೊಡ್ಚಿ ಕಾಲ ಬನ್ನಗ ಪರ್ಪೆತ್ತ ಮಗ ಇಚ್ಚ ಮೆನ್ಸರಿ ನೀ ಪನ್ನೋದು ಈ ತಾಯಿಚ್ಚ ಹಠ ಮರ್ಪೋ ಯಾನ್ ಎಲ್ಲ ಸ್ನೇಹಿತರನ್ನೊಟ್ಟು ಗೊಪ್ಪನಗ ಅದರೆಂಕು ದಾದ ಪನ್ಪೇರು ಗೊತ್ತುಂಡೆ ದಾದ ಮಗ ಈ ಹಾದರ ಪಿಂಡ ಬಂದ ಎಂಕು ಹಿಂದೆ ಸಾವಿರಮ್ಮ ಯಾರಗ ನೀನು ಎಂಚವ ಅನ್ಕೋಪ್ಪ ಅವಡು ಪಲ್ಲಮ್ಮ ದಮ್ಮಯ್ಯಮ್ಮ ಕಾಲ ಬಂದಾಗ ಪನ್ಪೆ ಪನ್ನದ ಕಾಲ ಬಂದಾಗ ಪನ್ಪೆ ಮಗ ಎಂಕಿನ್ಯ ಪನ್ನೋಡು ಎಂಕಿನ್ಯ ಪನ್ನೋಡು ಮಗ ಪನ್ಪುಜಾರೆ ಮಗ ಪನ್ಪುಜಾರೆ ಈ ದಾನ ಕತ್ತಿ ಬತ್ತಂದು ಕಡಪೇರ ಪೋವ ಮಗ ನೀನನ್ನು ಪಡೆಗೂಡು ನಾಡ ಅವೇತು ಭಂಗ ಬತ್ತಿನ ಎಂಕೆ ಗೊತ್ತು ನಿನ್ನನ್ನು ಸಾಕೂಡು ನಾಡ ಎನ್ ಮಸ್ತ್ ಕಷ್ಟ ಬತ್ತೆ ಮಗ ಬಾಲೆ ವಾಕರಣಗ ಯಾನ ಸೈಯೋಡು ಪನ್ನಗ ಯಾನು ಬದುಕೊಡು ಮಮ್ಮ ಆಶಡಿ ಈತ ದಿನ ಯಾನ ಬದುಕಿ ಮಾತಾಡ್ನ ಎದುರು ಈನ ಬದುಕೊಡು ಮಗ ಅಣ್ಣ ಒಂಜಿ ನಡ ಕೈ ಮುಗಿದಕ್ಕೇನು ಅಮ್ಮೇರಿ ಏರನ್ನು ಕೇಂದ್ರ ಬಲ್ಲಿ ಕಾಲ ಬನ್ನಗ ನಿನ್ನ ಅಮ್ಮೇರಿ ಏರಂದ್ರೆ ಅವಸ್ಥೆ ತುಲಾಗೆ ಪನ್ನಕ್ಕೆ ಏನೊಂದು ಎಂಜಿನಾಗೆ ಯಾಕೆ ಎಂಜಿನ ಬೋಡು ಆಗ ಅಮ್ಮೇರೆ ಬೋಡಿಗೆ ಅಮ್ಮೇರೆ ಬೋಡು ಎಂಜಿನ ಅಂಗಡಿ ಹಿಡಿದು ಮತ್ತೊಂದವ್ರು ಪುಣ್ಣ ಅಮ್ಮೇರೇನು ಮಾವಣ್ಣ ಲಗೆ ಲಗ್ ಕಣ್ಣೋಜಿ ಅತ ನಿನ್ನ ಮರ್ಮ ಒಂಜಿ ಗಳಿಗೆ ತತ್ತಿನ ಯಾವು ನಿನ್ನ ಮರ್ಮ ಇದು ಜೋರಲ್ಲ ನಂಗೆ ಗೊತ್ತು ಜಡೀತ್ರೆ ಅವು ಎನ್ನ ಮರ್ಮ ಎತ್ತ ಅಂಚ ಜೋರಿಪು ಅಂದಂದು ಮಗ ಮಾಮಣ್ಣ ಏಪಲ ಅಪ್ಪೆಮ್ಮನ ಮನಸ್ಸಿಗೆ ಬೇಜಾರಾಪುನ ಒವ್ವೇ ವಿಷಯ ಇತ್ತಂಡಲ್ಲ ನಂಗೆ ಮನಸ್ಸು ಹಠ ಇತ್ತಲ್ಲ ಅವನ್ ಕೇನಿಯರ ಬಲ್ಲಿ ಮಗ ದಾಯಿ ಅಪ್ಪೆಮ್ಮಗ ಬೇಜಾರ ಬಲ್ಲಿ ಅಮ್ಮನ ಮನಸ್ಸು ಏತು ಬೇಜಾರಿಪ್ಪು ಸಮಯ ಸಂದರ್ಭ ಬನ್ನ ಪನ್ಪೆಂದ ಪಂತಾಲೆ ಈತ ಸಮಯ ಕಾತಾಗೆ ನನವಂತೆ ಸಮಯ ನಿಕ್ಕ ಕಾಪೆರಾಪುಜ ಸತ್ಯ ಈ ಈತ ಕಲ್ತನ ಯಾವನ್ ಇತ ನಿನ್ನ ಮಂಡಳಿತ ಬಾರಿ ಕಲ್ತದೆ ಅನ್ನುಂಡ ಇಜ್ಜಿ ಮಾಮಣ್ಣ ಯಾರು ನನ್ನಕ್ಕಿಂತ ಬಾಲೆ ಬಾಲೆಂದು ಗೊತ್ತಾಗ್ಬಿಡು ಇಡ ಎತ್ತನೇ ಪೂರ ಬಿಚ್ಚೊಂದುಂಡು ಮಾಮಣ್ಣ ದಾದೆ ಮಾಮಣ್ಣ ಕಲ್ಪಡು ಇಕ್ಕ ಬೋಡಿತ್ತನೇನು ಪೂರ ಕಲ್ಪವೆ ಬಿರು ಪಗರಿ ಕಡ್ತಲೆದ ವಿದ್ಯೆಯನ್ನು ಪೂರ ಕಲ್ತದೆ ನಿನ್ನನ್ನು ಬಿರ್ಸೆ ಮಲ್ತದೆ ಎನ್ನಲೆ ಕೊನೆ ಈಲ ಪಂಡದೆ ಅನ್ನು ತೋಜ ಅದು ಕೊರ ಅವ ಬಲ ಕಲ್ಪ ವಿಚಾರ ತೆರೆದು ಬೀಸಿರು ನೆತ್ತಿಗೆ ಆರಡು ಅಪ್ಪಗನೆ ಓಡ ಬರೆದು ಕಡಪುಡಿಯೇ ನಿನ್ನ ಅಂಕಿ ತೋಡಿದ್ರಂಚಿನ ಸುಬ್ರಾಂಗಣಗಳನ್ನು ವೈದ್ಯ ಎನ್ನ ಕಾಲ ಮೊದಲು ಒಪ್ಪಿಸಲು ತತ್ತನ ನಾನು
ಅವನ ಪರಿಣಾಮನ ಎದುರಿಸಾವಡ ಒಂದು ಅವಕ್ಕೆ ಆಡಳಿತ ದಿಟ್ಟಾದ ಉತ್ತರ ಬರ್ತದೆ. ಬುಡಿಯರ ಆಪುಜಿಂದ ಏನು ಬಿಡ್ಬಿಡ ಎನ್ನ ಸೇನದ ತಂದು ಅವನ ಬುದ್ಧಿಗೆ ತುಟಿ ಬೀರಿನ ಕೋಲು ಉಪ್ಪಿನ ಬಲ್ಲಿಗೆ ಅಂದದೆ ಅರಸತ್ತಿಗೆ ತಿಕ್ಕಣ ಬರ್ಬಿನ ಕಾರಗಾತ್ರ பொன்னர்த்தி தாதராமன் பரிந்து நிதித்தந்தாண்டு ಅವು ನಿನ್ನ ಬಾಲ್ದ ಕನತ ಗಂಟಾದ ಹೋಯಿದ್ರು ದಾದನ ಪಂಡಿತ ದಾದಾಂಡು ಶುಭ್ರಾಂಗ್ಯ ತಪ್ಪಿದಷ್ಟೇ ಕೈರವೆ ಎನ್ನ ಸೆರೆತಿತ್ರಾಯೇ ದಾರಿಗೆ ಎಂಕ ಮಾಡೈನಾಳು ಅಂತ ಮುಗಿನ ಮೂಚರನ್ನ ಬುರ್ದು ಕೊರದು ಬಂದಂದಾಡು ಅಹಂಕಾರದ ಉತ್ತರನ ನಿನ್ನ ತಲೆ ತಲೆ ಶ್ರೀ ಆಂಡ ಆಣಾದು ಹುಟ್ಟುದು ಅಧರ್ಮದ ಸಾಧಿದು ನಡತೊಂದು ಹೋದು ಇತರ ಜೊತೆ ಅವ್ಯವಹಾರವನ್ನು ಮಂತೊಂದು ಈ ಅಧರ್ಮಿಷ್ಠೆಯಾದ ಬುಳೆಯ ನಿನ್ನ ಅಧರ್ಮವನ್ನು ತಿದ್ದುಪಾಡೊಂದೆ ಬೈದು ನಾಳೆ ಯಾನು ಬುರ್ದು ಕೊಡ್ತೇನೆ ದಾದ ಮಲ್ಪೆದು ಯಾನ ತುಪ್ಪೆ ನಾನು ಮಲ್ಪಡ ಬೇಲೆನ ಕೊಂಡು ಪ್ರಶ್ನೆ ಸೇರ ಬತ್ತಲ್ಲಾಡು ನನ್ನ ಸ್ಥಿತಿ ದಾದ ಮಲ್ಪಡ ಯಾರು
ಬಾನು ನಿಜ ಏರು ಏರು ಎಲ್ಲಿಯ ಬಾಳೆ ಯಾನು ಎಲ್ಲಿಯ ಬಾಳೆ ಯಾನು ಶೈತ್ಯಲ್ಯ ಬಾಳೆ ಹಾ ನಿನ್ನ ಪುದರ್ದಂತ ಏನು ಕೇಳಿ ಜಮ್ಮ ಹಾ ಈ ಏರು ಬರ್ಬಿಡತ್ತ ಪ್ರಶ್ನೆ ಎಂಕ ಮೋಳಿದ್ದ ಅಗತ್ಯ ಉಂಟು ಯಾರು ರಣತ್ತ ಕಲಟು ಇದಿರಾಳಿ ಏರು ಪನ್ಪಿನ ಮುಖ್ಯ ಆಗುದಿ ಬಾಲ. ಎಂಚ ಹೋರಾಡಿಯ ಪನ್ಪಿನ ನಮ್ಮ ಹಾ ಒನ್ಪುನೇನು ಅಂತೇನೆ ಅಲ್ಲೇ ಇಂದು ಲಡೈದ ಪ್ರಾಯತ್ ಹಾ ಈ ಪ್ರಾಯಡಿ ಈ ದಾದ ಮನ್ಪೋಡ್ ಗೊತ್ತುಂಡ ದಾದೆ ಒಂಜಿ ಕೈಟ್ ಎಲ್ಲ ಒಂಜಿ ಕುಟ್ಟಿ ಹಾ ಬುಕ್ತು ಒಂಜಿ ಕೈಟ್ ಒಂಜಿ ಈ ತೂತದ ದೊಣ್ಣಿ ಹಾ ಒಂಜಿ 10 ಜೋಕ್ಲನ್ನು ಜೊತೆಗೆ ಸೇರೋದು ಓಹೋ ಒಂಜಿ ಮಲ್ಲ ಕೊಟ್ಟಿ ಕಂಡೋನು ಸೇರ್ದು ಹಾ. ಅವಳು ಹಾ. ಕುಟ್ಟಿ ದೊಣ್ಣೆ ಗೊಬ್ಬರು ಅವು ಬರ್ಚ ಚೆಂಡು ಹಾ ಚೆಂಡಾಟ ಜೋಕ್ಲಿಗಿಂದೇ ಇತ್ತಿನ ಅವು ಗೊಬ್ಬುನ ಜೋಕುಲೆಗೆ ಯಾನು ಗೊಬ್ಬುನ ಬಾಳ 4 ಜನ ಜೋಕುಲ ಜೊತೆ ಚೆಂಡು ಗೊಬ್ಬರೇನೆ ಹಾ ಬರ್ಚ ಹಾ ಕುಂಟೆ ಬಿಲ್ಲೆ ಉಂಡು ಹಾ. ತಪ್ಪಂಗಾಯಿ ಗೊಬ್ಬುಂಡು ಹಾ. ಇಂಚಿನ ಪೂರ ಗೊಬ್ಬುಂಡು ಗೊಬ್ಬೊಂದು ಹೊರ್ತು ದೆಪ್ಪಡೇನಂತಾರೆ ಈ ಸಮಯ ಹಾ. ಈ ಪ್ರಾಯ ಹಾ. ಒಂಜಿ ಕೆನ್ನೆಡೆ ಬೇರೆ ಒಂಜಿ ಕೆನ್ನೆಡೆ ಕೆಂಪು ನನ್ನಲ ಮಾಜಿದಜಿ ಹಾ. ಆಂಡ ಈ ಎಲ್ಲ ಪ್ರಾಯಡೆ ಶಿಥಿಲನ ಎದುರ ಬರ್ತದೆ ದಾದಮ್ಮ ಇಂದಾನೆ ಕೊಪ್ಪುದ ಕಾರಣ ಇಂದಾನೆ ಪೊಟ್ಟಿ ಬಾಳೆ ಹಾ ಆಂಡ ಒಂಜಿ ಹಾ ಸಮಾಧಾನ ಆಪುನಿ ಹಾ ನೀನು ತೂನಾಗ ಒಂಜಿ ರೀತಿಯ ಸಮಾಧಾನ ಉಂಡು ದೇಗು ನಿನ್ನ ಮೋನೆನೊರ ಸರಿಯಾದವರ ತೂಂಡು ನಾಂಡ ಆ ಮೋನದ ಒಂಜಿ ದಿಟ್ಟದಾನ ಉಂತಿನ ಬರುಳು ನರಪುನ ನಡಕ್ಕೆ ಹಾ ಎನ್ನ ಜವನಾತಿಕೆನೋರ ಎಂಕ ನೆನಪು ಮಲ್ಪುನೆ ಪಾನ ಆಂಡ ಎಂಟೆప్పుడు ಬಂದೊಂದಲೆ ನಡೈ ಬರ್ತಿ ಈ ಬದುಕೋಡು ಬದುಕಿನ ನನಲೊಂಜಾತ್ ನಾಳೆ ಎಡ್ಡೆ ಬೇಲೆ ಮಾಡ್ಬೋಡು ಅವೇಕ ಬಾರದು ಹೋಗಿ ಬಂದು ಹೆಚ್ಚಿನ ಬೆಲೆ ಮತ್ತದಿಲ್ಲ ಮಗ ದಾದಮ್ಮ ಈ ಏನಕ್ಕೆ ಕೇರ ಬಿದಾಡ್ದಿಲ್ಲ ಮಗ ಚಿತ್ತಿಲ ಮಗ ಹಾ ಆಡಿ ಕೇಂಡತೆ ಅಮ್ಮಿರಿಯರು ಪಲ್ಲೆಮ್ಮ ಪಂಡಿದೆ ಅಂದಮ್ಮ ಕಾಲ ಬನ್ನಗ ಪನ್ಪೆನೆ ಅರ ಬಂತೆ ಹಾ. ಈತ ಕೆರಿಯರ ಬಿದಾಡ್ದಾರತ್ತ ಹಾ. ಅವು ಏನು ಗೊತ್ತುಂಟ ಏನಮ್ಮ? ಆರ ನಿನ್ನ ಅಮ್ಮಿರ ಮಗ ಅಮ್ಮ ಅಮೇರ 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 ಅಮ್ಮ ಗುಟ್ಟು ದಿವಸ ಮೇರೆ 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 ಬಂಡದ ಕಾರು ಕಟ್ಟ ಬರುಂದುಳ್ಳಿ ವಿಷಯ ಎಂಚಿನ ಅರ್ಥ ಆಯ್ತು ಆನಿ ಎನ್ನ ತಂಗಡಿನಿ ಅಲ್ಲಿ ತಂದು ಬರ್ತದೆ ನಿನ್ನಡದವರ ಬಂಜಿನಾಲಾತಲ ನಾನು ವಿಷಯನ ಪಂಡಿಜನ ಅಂದೆ? ಆ ಎನ್ನ ತಂಗಡಿ ದಾರಿಕೆ ಬೆದ್ದು ನಂಚಿನ ಮಗೆ ಶಿಥಿಲನ ಮಗೆ ಶೈತಿಲ್ಲಿ ಎಲ್ಲ ಮಗೆ ಎಲ್ಲ ಮಗೆ ಮಗ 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 ಸ್ವಾಮಿ ಸ್ವಾಮಿ ಯಾನೇರು ನಿತ್ತೀರ ಗುರ್ತದೆ ಕಿಂಡ ಮಾಮಿ ಮಾಮಿ ಏರು ನೆನಪುಡಿದೆ ಈರಗ ಮಾಮಿನ ನಾನು ಎನ್ನಿನತೆ ಮಾಮಿ ಅತ್ತಂದು ಸ್ವಾಮಿ ಸ್ವಾಮಿ ಸ್ವೀಕಾರ ಮಂತ್ಲೆ ನಾನು ಆಂಡಲೆ ನಾನು ಆಪುಜೋ ಹೌದೇ ಹೇಗಂಡ ಒವ್ವೇ ಕಾರಣ ಹಾ. ಕಾರ್ಯಗಳ ಕಾರಣಗಳ ಕಾರಣೀಕರ್ತಿಮ್ಮಿ ಉಳ್ಳೇತ ಆಂಡ ಇರ ಒಂಜಿ ವಿಷಯ ಮಗನ್ ಲೆತ್ತರತ ಮಗ ಮಗ ಅನಿತಲೆ ಪ್ರತಿಜ್ಞೆ ಮಂತಿನಿ ಯಾನು ಮಗನ ಇತ್ತೆತ್ತು ಹಾ ಎಕಡೆಲ್ಲ ಪೋಡಿದ ಆಲೋಚನೆ ಮಲ್ತದಿತ್ತೆ ಹಾ ಪೊರ್ತದೆ ಕೊಡದೇಕ ಅದ ಸರಿ ಆಪುಜತ್ತ ಲಡೈದ ಕಲ್ಲತ್ತ ಇತ್ತ ಗೊತ್ತಾಡತೆ ಹನುಮಾನ್ ಒಂಜಿ ಇಲ್ಲಿಯ ಬತ್ತದಿತ್ತೇನೆ ಸರಿ ಆವಡೆ ಆನೆ ಒಂಜಿ ಕಾಳುಗಳಿಗಿಡದ ಅನ್ನೋ ಒಂಜಿ ಮೇಲೆ ನಡೆತದ ಪೋಂಡು ಇನಿಕಾನಗ ಬುದ್ಧಿ ತಿದ್ದುದು ದಾರಿಕೆ ನೀ ಸ್ವೀಕಾರ ಮಲ್ಪಂದಾಂಡ ಆ ಮಗನ ಒಟ್ಟಿಗೂ ಸುಖತ ಸಂಸಾರನ ಮಲ್ಪೊಡು ನಿನ್ನ ಕೇಳಿ ಅಂದ ಓ ಮಿತ್ರ ಓ ದಾದನ ವಿಷಯಗಳಿಗೆ ನಿನ್ನವಳ ಎನ್ನವಳ ಮಿತ್ರತ್ವದ ಒಂಜಿ ಅಡೆತಡೆ ಬತ್ತದಿತ್ತೇನೆ ನನಾಂಡಲ ಈ ರೀತಿಯಾದ ನಮಗಿರುವಲ್ಲ ಒಂಜಿ ಆಪಂದಾಂಡ ಎಂಕುರ್ತಿ ಬಣ್ಣು ತಿಕ್ಕ ಬಾಳನಾಂಡ ಯಾನ್ ದಯ ಬಿಡೋಡು ಆವಡು ಎನ್ನ ಆತ್ಮೀಯ ಮಿತ್ರ ಈ ಆದಿತ್ತ ಇತ್ತು ಎನ್ನ ಭಾವೇ ಆದ ಹೋಯ್ತಿಡ್ರಿಯ ಭಾವ ಬಾವ ಎಂಕ್ಲೊಂಜಿ ಮತ್ನ ಅವಡೊಂದು ಆಸೆ ಆವೊಂದುಂಡು ಅಣ್ಣ ಈಗ ಯೋಚನೆ ಮಲ್ಪದಾಯ ದುಂಬೆ ತೂದೀದತ್ತ ಎಂಜಿನೇನು ಅರೆ ಮರ ಸಾತ್ರೆ ಪುಣ್ಣನ ಮಿತ್ತು ಹೊಣ್ಣು ಇತ್ತೆ ಅಪಗಂಬಿಯಲ್ಲ ನಾನು ಗುರ್ತಿಂಚೆ ಆ ನೀರು ಎರಡಕ್ಕೆ ಎನ್ನತ್ತೆ ಅಂದು
ಚೂರು ವ್ಯತ್ಯಾಸ ಎಂಚಿನುಂಡು? ಒಣ್ಣೆ ಆರನ ಬಯಕನು ನಾಗಶಿನಿ ಅನ್ಬೇಕ್ರತ್ ನಾಗಶಿಯೇ ಏನನ್ಬೇಕ ಅಂದ ನೆಟ್ಟೊಂಜಿ ವ್ಯತ್ಯಾಸ ಎಂಚಿನ ಗೊತ್ತುಂಟು ಎಂಚಿನೋ ನಮ್ಮ ರಡ್ಡು ಜಾತಲ್ಲ ಪುಣ್ಣಂತೆ ಗಟ್ಟಿ ನಮ್ಮಂತೆ ಕುಳ್ಳಿರ ಅದು ಆವಡು ಅಣ್ಣ ಸುಧಾರಿತ ತೊಂದರೆ ಇದ್ದೀವಿ. ಆಳು ಮಂಡ್ರೆ ನಡೆದು ಬುಕ್ಕ ಬುಕ್ಕ ಬೇತೆ ಮಾತಾರೆ ಹಿರಿಯ ಕೊಡು ವೈಭವದ ಮದಿಮೆ ನಡಪಾಡು ಪಂಪನಾಡಿಗೆ ಸಂಪೂರ್ಣ ಈ ಕಥೆಕ್ಕೆ ಮಂಗಳ ಬನ್ನಿರಪ್ಪನಿಗೆ ಸಾಧು ಜನ